ಮಿತ್ತ ಬಾನದ ಪಗೆಲ ಎರಮನೆತ್ತ ಬಾಕಿಲು ಒಂದಾದು ನೆಸರು ದೇವೇರು ಬೊಲ್ಪು ಜೀಟಿಗೆ ಬೀಜಾವೊಂದು ಪುನಃ ಕನ್ಯ ತಿಂಗೊಲ್ದ ಸುರೂತ್ತ ದಿನೈನಿ ಇನಿತ ಐತಾರದ ದಿನೊಟ್ಟು ತುಳುನಾಡ ಜಾಲಡು ವೆಬಿನಾರ್ದ ನೂದನೆ ಸರಣಿದ ಉಚ್ಚಯ ನಡಪುಂಚಿ ಈ ಪೊರ್ತುಡು ಪರಡಿ ಬಲೆತ ಕೊಂಡಿ ಒತ್ತುದು ಸೇರ್ದಿಂಚಿ ಮಾತ ಮಾನಾದಿಗೆದ ಬಂಧುಲೆಗ್ ಪುಣ್ಯ ಪಾಡೊಂದುಲ್ಲೆ ಬಂಧುಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲಿನ ಸೇರಿಗೆಡು ಇನಿ ಸರಣಿ ಉಪನ್ಯಾಸದ ನೂದನೇ ಯಗ್ಗೆ ಗೇನದ ಗೆಜ್ಜೆ ನೂದನೇ ಪಜ್ಜೆ ಅಂದು ಮುಟ್ಟ ರಡ್ಡು ವರ್ಷದಿಂಚಿ ಸುರುವಾಯಿನ ಈ ವೆಬಿನಾರ್ದ ಉಪನ್ಯಾಸ ಒಂಜೇ ಒಂಜಿ ಎಸಲು ತಪ್ಪಂದೆ ಮಾರಿ ಸೀಕ್ ಕೊರೋನಗು ಕುಸ್ಕಂದೆ ಪೊತ್ತುಗು ಅಲ್ಕಂದೆ ಪ್ರತಿ ಶನಿವಾರ ಮೂಡುದು ಬೈದುಂಡು ಪನರೆ ಎಂಕಲೆಗುಂಜಿ ಪೆರ್ಮೆ ಕೋಂಗಿ ಕೊಲಿಕೆ ದಾಂತಿನ ತೆಲಿನೀರ ಮನಸದ ಅವೇತು ತುಳುನಾಡದ ಗೇನದ ಕದಿಕೆ ದಿಂಚಿನ ಮಾನಾದಿಗೆದ ಮಂದಿಲು ಅವೇತು ಇಚಾರಲೆನು ತುಳುನಾಡದ ಪೊಲಬುನು ಪಾತೆರಡು ಪಟ್ಟೊಂದೇರು ಇನಿ ಕನಗ ಈ ಲೆನ್ಸ್ ನೂದನೇ ಯಗ್ಗೆದ ಸಂಬುರುಮೊಡು ಉಂಡು ಎಂಕಲೆಗೆ ಈ ವಿಚಾರ ಪನರೆ ಬಾರಿ ಖುಷಿ ಒಂಜೇ ಒಂಜಿ ಯಗ್ಗೆಲ ತಪ್ಪಾವಂದೆ ಪ್ರತಿ ಶನಿವಾರ ಮೂಡುದು ಬೈದಿನ ಸರಣಿ ಉಪನ್ಯಾಸದ ಆರಭಾರಗೆ ತೊದಿನ ಡಾಕ್ಟರ್ ಮಾಧವ ಎಂಕೆ ಬೊಕ್ಕ ಅರೆನೊಟ್ಟು ಬೆಂದಿನ ಉಪನ್ಯಾಸ ವರ್ಗ ತಾಂತ್ರಿಕ ವರ್ಗಗೊಂಜಿ ಈ ಪೊತ್ತುಡು ಗಮ್ಮತೆದ ತಾಟಿ ಕೊರಡು ಬಂಧುಲೆ ಇನಿತ ನೂದನೇ ಯಗ್ಗೆ ಗೇನದ ಗೆಜ್ಜೆ ನೂದನೇ ಪಜ್ಜೆ ಲೆಸುದು ಬತ್ತು ಸೇರೊಂದೇರು ಪರಮ ಪೂಜ್ಯ ರಾಜರ್ಷಿ ಪದ್ಮವಿಭೂಷಣ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರು ಧರ್ಮಾಧಿಕಾರಿಲು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಲೇಸದ ದುರ್ಕಾರ್ಮ ವಹಿಸೊಂದಿನಾರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಾನ್ಯ ಕುಲಪತಿಲಾಯನ ಶ್ರೀ PS ಎಡಪಡಿತಾಯರು ಇನಿತ್ತ ಇಸೇಸ ಉಪನ್ಯಾಸ ಕೊರ್ರೆ ಉಪ್ಪುನ ಡಾಕ್ಟರ್ BA ವಿವೇಕ ರೈಕುಲು ತುಳು ಕನ್ನಡ ವಿದ್ವಾಂಸರು ಬೊಕ್ಕ ವಿಶ್ರಾಂತ ಕುಲಪತಿಲು ಮಲ್ಲ ಬಿನ್ನೆರಾದು ಶ್ರೀ ದಯಾನಂದ ಜಿ ಕತ್ತಲ್ ಸಾರ್ ಗುರ್ಕಾರ್ಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಒಟ್ಟುಗುಲ್ಲೆರು ಡಾಕ್ಟರ್ ಕಿಶೋರ್ ಕುಮಾರ್ ಸಿಕೆ ಕುಲ ಸಚಿವರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಡಾಕ್ಟರ್ ಮಾಧವ ಎಂಕೆ ಸಂಯೋಜಕರು ತುಳು ಸ್ನಾತಕೋತ್ತರ ವಿಭಾಗ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಬಯ್ಯದ ಕಾಲೇಜದ ಪ್ರಾಂಶುಪಾಲರು ಅಂಚೇನೆ ಅವೇತೋ ಮಾಮಲ್ಲ ಮಾನಾದಿಗೆದ ಮಂದಿಲು ಈ ಲೇಸುಗು ಸೇರೊಂದೇರು ಕಾವಂದೆರೆನ ಪಾದುಗು ಪುಡ್ಯ ಪಾಡೊಂದು ಲೇಸುನು ಸುರು ಮಲ್ಪರೆ ಅನುಕೇನೊಂದುಲ್ಲ ದೇವೆರೆನ ಸುಗಿಪು ದೊಟ್ಟುಗು ನಮ್ಮ ಇನಿತ ನೂದನೇ ಯಗ್ಗೆನು ಸುರು ಮಲ್ತೊಂದುಲ್ಲ ಸುಗಿಪು ಮಲ್ತೊಂದುಲ್ಲೆರು ಶ್ರೀ ಸುರೇಶ್ ರಾವ್ ಅತ್ತೂರು ರಡ್ಡನೆ ತುಳು ಎಮ್ಮೆದ ಕಲ್ಪಾರ್ತಿ ದೇವ ಗಣಪತಿ ಅಭಯಮೂರುತಿ ನಿನ್ನ ಅರ್ತಿ ಈ ಜಿಂಡಪಚಿತಿ ದೇವ ಗಣಪತಿ ಅಭಯಮೂರುತಿ ನಿನ್ನ ಅರ್ತಿ ಈ ಜಿಂಡಪಚಿತಿ ಸುಗುಪಿವ ನಿನನು ಅರ್ತಿ ಪಿರ್ತಿಡು ಕಾಪುಲೆಂಕ್ಲೆನು ಮೋಕೆ ದುಡಲಿಡು ದೇವ ಗಣಪತಿ ಅಭಯಮೂರುತಿ ನಿನ್ನ ಅರ್ತಿ ಈ ಜಿಂಡಪಚಿತಿ ಎಲ್ಯ ಕಣ್ಣುಗೆ ತಟ್ಪೆಕೆ ಬೀಗೆ ಉದ್ದ ಮೂಂಕುಗೆ ತುಂಡು ಕೂಲಿಗೆ ಎಲ್ಯ ಸರ್ಲೊಗು ಮಲ್ಲ ಬಂಜಿಗೆ ಆಂಡ ಸವಾರಿ ಎಲಿತ ಮಿತ್ತೆಗೆ ದೇವ ಗಣಪತಿ ಅಭಯಮೂರುತಿ ನಿನ್ನ ಅರ್ತಿ ಈ ಜಿಂಡಪಚಿತಿ ತುಳುವೆರೆಂಕುಲು ನೀಂದೆರೆ ಬೈದ ಗೇನ ಕಡಲಿನು ಕಡೆಯರ ಜೈದ ವಿಘ್ನ ಸಾರೊಲು ದುಂಬಿ ತುಂಡಲ ಪತುದಿ ಕಾರ್ಯನು ಕೋಡಿಯ ತಾಲ ದೇವ ಗಣಪತಿ ಅಭಯಮೂರುತಿ ನಿನ್ನ ಅರ್ತಿ ಈ ಜಿಂಡಪಚಿತಿ ವೇದ ವ್ಯಾಸಗ್ ಭಾರತ ಬರೆಯ ತೆಲ್ತಿ ಚಂದ್ರಗ್ ಶಾಪನು ಕೊರಿಯ ಸುರಪತಿ ಬಿಡಲೋ ಕರುಣೆ ದಿಂಜಾಲ ಹರಿಪಾದ ತೂಯರೆ ಸಾಧಿತೋ ಜಾಲ ದೇವ ಗಣಪತಿ ಅಭಯಮೂರುತಿ ನಿನ್ನ ಅರ್ತಿ ಈ ಜಿಂಡಪಚಿತಿ ದೇವ ಗಣಪತಿ ಅಭಯಮೂರುತಿ
ದೇವ ಗಣಪತಿ ಅಭಯಮೂರುತಿ. ಲೇಸಿದ ವಿಡ್ಡೂರೇನು ಕಳೆದು ಕೊರ್ಲ ಬಂದು ಬಾಮಕುಮಾರನು ಸುಗಿತೊನ್ಯ ಸುರೇಶಣ್ಣ ಇರಗಸಳ ಮೇಲು ಬತ್ತಿ ಬಿನ್ನೆರೇನು ಇತ್ತಿ ಇಷ್ಟರೇನು ಬೆಲ್ಲ ನೀರು ಕೊರೆದು ಬಾಯಿ ಪಾತೆರದ ಸಬಿಟ್ಟು ಎದ್ಕೊನೊಂದು ಪ್ರಾಸ್ತಾವಿಕ ಪಾತೆರ ಪನೊಂದುಲೆರು ಡಾಕ್ಟರ್ ಮಾಧವ ಎಂಕೆ ಸಂಯೋಜಕರು ಧರ್ಮಸ್ಥಳ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗ ಸರ್ ಬಿನ್ನೆರೇನು ಎದುಕೊನ್ನ ಪೊರ್ತು ಇರೆನವು ಇತ್ತೆ. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಪರಮ ಪೂಜ್ಯ ಪದ್ಮ ವಿಭೂಷಣ ರಾಜರ್ಷಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆರ್ನ ಪಾದಾರವಿಂದಗೂ ಅಡ್ಡಬೂರೊಂದು ಎಂಕಲ್ನ ಗೌರವಾನ್ವಿತ ಕುಲಪತಿಲಾಯಿನ ಪ್ರೊಫೆಸರ್ PS ಎಡಪಡಿತಾರೆ. ಗುರುಕುಲಾಯಿನ ವಿವೇಕ್ ರೈಕುಲೆ ಅಕಾಡೆಮಿದ ಅಧ್ಯಕ್ಷರೇ, ಎಂಕಲ್ನ ಮೋಕೆದ ಕುಲ ಸಚಿವರೇ, ಕರಾವಳಿಡ್ ಒಂಜಿ ಪಾತೆರೊಂಡು ಕಾವಂದಿರು ಮುಟ್ಟಿನವು ಪುರ ಬಂಗಾರ ಬಂದು ಅವರು ಮುಟ್ಟಿದೆಲ್ಲ ಚಿನ್ನ ಪನ್ಪೆರು ಅಂಚ ಆರ್ನ ಒಂಜಿ ಆಶೀರ್ವಾದಡು ಕರ್ನಾಟಕ ಸರ್ಕಾರದ ವತಿ ಹಿಡ್ದು ಸಾರತ್ತೋರ್ಮನುತ್ತ ಸೊನ್ಪತ್ತ ರಡ್ಡನೆ ಇಸ್ವಿಡ್ ಮಂಗಳೂರು ವಿಶ್ವವಿದ್ಯಾಲಯಡು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಆರಂಭ ಅಂಡ್ ಆಯ್ತ ಸುರೂತ ನಿರ್ದೇಶಕರು ಡಾಕ್ಟರ್ BA ವಿವೇಕ್ ರೈಕುಲು ನಮ್ಮೊಟ್ಟುಗುಲ್ಲೇರು. ಪ್ರಾರಂಭದ ಚಟುವಟಿಕೆದ ಬಗ್ಗೆ ಯಾರು ಪಣಿಯಾರಲ್ಲ, ಯಾರು ಅರ್ನ ಸಮಯನೇ ದೆತ್ತೊನೊಂಜಿ ಆನಿರ್ದು ಇನಿ ಮುಟ್ಟ ಮಂಗಳೂರು ವಿಶ್ವವಿದ್ಯಾಲಯಡು ತುಳುತ್ತ ಒಂಜಿ ಚಟುವಟಿಕೆ ನಿರಂತರವಾದ ಬತ್ತದನ್ನು ಐಕ್ ತಿಲಕ ಪ್ರಾಯ ಪನ್ಪಿಲೆಕ್ಕ ನಮ್ಮ ಗೌರವಾನ್ವಿತ ತೌಳವ ಕುಲಪತಿಲು ಪ್ರೊಫೆಸರ್ PS ಎಡಪಡಿತಾಯರು ಆರ್ ಏಪ ಅಧಿಕಾರ ಸ್ವೀಕರಿಸಾಯರ ಆನಿರ್ದು ಬೊಕ್ಕ ಕೂಡ ಆತ್ ತುಳುತ್ತ ಚಟುವಟಿಕೆ ಬಾರಿ ಹೆಚ್ಚೆಚ್ಚ ಆಂಡ್ ಎಂಕಲ ನಿರಂತರವಾಗಿ ನೆಂಚಿತ್ನ ಚಟುವಟಿಕೆನ ವಿಶ್ವವಿದ್ಯಾಲಯ ಹಿಡ್ದು ವಿಶ್ವವಿದ್ಯಾಲಯದ ಆಡಳಿತ ಕುಲ ಸಚಿವರನ ಬೆಂಬಲ ಪೂರಕಲ್ನ ಒಂಜಿ ಮಾರ್ಗದರ್ಶನಡು ಮಲ್ತೋನ್ ಪೋಂದಿತ್ತ. ನಮ್ಮ ಮೂಜಿ ಜಿಲ್ಲೆದ ಮೂಲೆ ಮೂಲೆಡ್ ತುಲಿಪು ಕಾರ್ಯಕ್ರಮ, ರಾಷ್ಟ್ರೀಯ ವಿಚಾರ ಸಂಕಿರಣ, ಬೇತೆ ಬೇತೆ ಗೊಬ್ಬುಲು ಸ್ಪರ್ಧೆಲು ಐತೊಟ್ಟುಗು ತುಳು ಸಾಂಸ್ಕೃತಿಕ ಚಟುವಟಿಕೆಯನ್ನು ಮಲ್ತೊಂದು ಪೋನಾಗ ಎಂಕ್ಲೆಗೆ ಒಂಜಿ ಮಲ್ಲ ಅಡಚಣೆ ಬತ್ನವುದಾದ ಪಂಡ ಕೊರೋನಾ ಪನ್ಪಿನಂಚಿತ್ನ ಒಂಜಿ ಮಹಾಮಾರಿ ಇಂಚಿನ ಸಂದರ್ಭಡು ತಾನೆ ಮಲ್ಪುನು ಬಂದು ಗೊತ್ತಿಜ್ಜನ್ನಪಗ ಎಂಕ್ಲೆಗೆ ಒಂಜಿ ಸ್ವಾಮಿಯೇ ತಾಜಿ ತೊದೆಪೈ ಲೆಕ್ಕ ಐತ ಒಟ್ಟಿಗೆ ಎಂಕ್ಲಲ್ಪ ಎಮ್ಮೆ ತುಳುಲ ಆರಂಭ ಅಂಡ್ ಆ ಜೋಕ್ಲೆಗಳ ಒಂಜಾತ್ ಸಿಲೆಬಸ್ ರೆಡಿ ಆದಿತ್ತು ಆಂಡ ಬೋಡಿತ್ನ ಪಠ್ಯ ವಸ್ತುಲು ಬೋಡಿತ್ತು ಅಂಚಿನ ಸಂದರ್ಭಡು ಎಂಕಲ್ ಪೀಠ ನಾಡ್ದು ಬತ್ತನಂಚಿತ್ನ ಒಂಜಿ ವಿಧಾನ ಅವು ವೆಬಿನಾರ್ ಮಾಧ್ಯಮ ನೆತ್ತ ಮೂಲಕ ಎಂಕಲ್ ಕೊರೋನಾದ ಸಂದರ್ಭಡ್ಲ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಮಣಿಪಂದೆ ಕುಲ್ಲಂದೆ ಕೆಲಸ ಮಲ್ತಂದು ನೆಕ್ಸ್ಟ್ ಮಸ್ತ್ ಪ್ರಯೋಜನ ತುಳು ವಿದ್ಯಾರ್ಥಿಗಳಿಗೆ ಆತಂದು ಬಂದ ಎಂಕಲ್ ಒಂಜಿನೇ ವೆಬಿನಾರ್ ಇರ್ದು 25 ವೆಬಿನಾರ್ ಮುಟ್ಟ ಮಲ್ತ ಈ ಸಂದರ್ಭಡು ಏನು ಕಾರ್ಲದ ವಕೀಲರಾಯನ MK ಸೂರತ್ ಕುಮಾರ್ನ ಒಂಜಿ ಪುದಾರ್ನ ನೆನ್ಪು ಮಲ್ಪಡು ಆರು ಈ ಒಂಜಿ ಐಡಿಯೋನು ಎಂಕ್ಲೆಗ್ ಸುರೂಕು ಕೊರ್ತನಾರು ಕಾವಂದಿರು 25ನೇ ಕಾರ್ಯಕ್ರಮಗು ಬೊಳ್ಳಿ ಸಂಭ್ರಮಗು ಬತ್ತೇರು ಅಂಚನೆ ಉಂತಂದೆ 5ನೇ ಕಾರ್ಯಕ್ರಮ ಬಂಗಾರದ ಕುರಲಾಂಡ್ 75ನೇ ಕಾರ್ಯಕ್ರಮ ಅಮೃತದ ಐಸಿರ ಅಂಡ್ ಇನಿ ಗೇನದ ಗೆಜ್ಜೆ ನೂದನೆ ಪಜ್ಜೆ ಈ ಕಾರ್ಯಕ್ರಮಗೂ ಎಂಕಲ್ ಬತ್ತದು ಉಂತುದ ಇದನ್ನೇತ ಈ ಕಾರ್ಯಕ್ರಮಡು ದೇಶ ವಿದೇಶೋಡು ಅಮೆರಿಕ ಇರ್ದು ಇಂಗ್ಲೆಂಡ್ ಇರ್ದು ಇಟಲಿ ಇರ್ದು ದುಬೈ ಇರ್ದು ಕುವೈಟ್ ಇರ್ದು ಆಸ್ಟ್ರೇಲಿಯಾಡು ವಿದ್ವಾಂಸರು ಪಾಲು ಪಡೆತೇರು 100 ಜನ ವಿದ್ವಾಂಸರ್ನ ಪಾತೆರನು ಎಂಕಲ್ ಕೃತಿ ರೂಪಗು ಜಪ್ಪದ್ 4 ಬೂಕ್ಲೇನು ಮಲ್ಪನಂಚಿತ್ತ ಯೋಜನೆ ಮಲ್ತದಾವೆ ಈ ಪೀಠ ಹೊರತು ಒಂದು ನಮ್ಮ ಜೋಕ್ಲಿಗೆ ಒಂಜಿ ಪಠ್ಯ ಆಕರ ಗ್ರಂಥದ ಸ್ವರೂಪಡು ಉಂಡು ಪನ್ಪುನವು ಎಂಕಲ್ನ ಒಂಜಿ ಪುಣ್ಯ ಅಂದ್ ಎಂಕಲ್ ಪನೊಂದುಲ್ಲ ಇಂಚ ಸಾಗದು ಬತ್ತನ ವೆಬಿನಾರ್ ಅಡ್ ಎಂಕಲ್ ಸಮಾಜದ ಪೂರ ಜನಕ್ಲೇನ್ ತಲ್ಪೋಡು ಐಕೋಸ್ಕರ ಪ್ರತಿ ವಾರ 4 ಜನ ಅತಿಥಿಲೇನು ನಾಳೆ ಒಟ್ಟು ಸೇರ್ಸಾವನಿತ್ತ ಒರಿ ತುಳುತ ವಿದ್ವಾಂಸರಾಂಡ ಒಕ್ಕೊರಿ ಜನಪ್ರತಿನಿಧಿ ಒಕ್ಕೊರಿ ಶಿಕ್ಷಣ ಕ್ಷೇತ್ರದ ತಜ್ಞರು ಒಕ್ಕೊರಿ
ಪೂರ ಕ್ಷೇತ್ರದಕ್ಲೆ ಅವು ಆಟೋ ಡ್ರೈವರ್ ಇಪ್ಪು ಇಜಿಂದ ಬಾರಿ ಮಲ್ಲ ಜವಾನರ್ಧ ಪದದ ದಿವಾನ ಮುಟ್ಟ ಇಂಚಿನ ಪೂರ ವರ್ಗಗಳ ನಮ್ಮ ತುಳು ಪೀಠದ ಚಟುವಟಿಕೆ ಮುಟ್ಟೋಡು ಪನ್ಪುನ ಕಾರಣಗೋಸ್ಕರ ಪೂರ ಕ್ಲೀನ್ ಸೇರ್ಸದ್ ಚಟುವಟಿಕೆ ಮಲ್ತೊಂದು ಬತ್ತ ಇನಿ ಪೂಜ್ಯ ಕಾವಂದಿರ್ನ ಆಶೀರ್ವಾದೋಡು ನಮ್ಮ ಕುಲಪತಿಲ್ನ ಒಂಜಿ ನೇತೃತ್ವಡು ಎಂಕಲ್ 100 ವಾರ ಮುಟ್ಟುದ ಪನ್ಪುನವು ಆ ಸ್ವಾಮಿನ ಆಶೀರ್ವಾದ ತೆರೆಯೊಂದು ಇನಿ ಎಂಕ್ಲೆಗೆ ಭಾರಿ ಖುಷಿ ಪಂಡ ಕಾವಂದಿರ್ ಅರ್ನ ಸಮಯ ಏತ ಅಮೂಲ್ಯ ಆರು ಎಂಕ್ಲೆಗೆ ಇನಿ ಆಶೀರ್ವಚನ ಕೊರ್ರ ಬೈದ್ಯರ್ ಕಾವಂದಿರ್ನ ಬಗ್ಗೆ ಎಂಕ್ಲೆಕನ್ನ ಜನಸಾಮಾನ್ಯರು ದಾನ ಪನೋಲಿ ಎಂಕ್ಲ ಏಪಲ ಪನ್ಪನೊಂಡು ಪಾತ್ಯರ್ಂಡ ಅವು ಮುತ್ತುದ ಲೆಕ್ಕ ನಡೆ ಬೊಕ್ಕ ನುಡಿ ನೆಟ್ಟು ಭೇದ ಇಪ್ಪೆರೆ ಸಾಧ್ಯ ಇಜ್ಜಿ ಪನ್ಪನಂಚಿತ್ನ ವ್ಯಕ್ತಿ ಏರು ಪಂಡ ಅವು ಎಂಕಲ್ನ ಕಾವಂದಿರ್ ಅನ್ನ ಅಭಯ ನ್ಯಾಯ ವಿದ್ಯಾದಾನಗೂ ಪ್ರಸಿದ್ಧ ವಾಹಿನಿಯ ಶ್ರೀ ಧರ್ಮಸ್ಥಳದ ದೇವೇರು ಬೊಕ್ಕ ದೈವದ ಆನತಿದ ಲೆಕ್ಕ ಯಾನ್ ಇಪ್ಪುನು ಪನ್ಪುನಂಚಿತ್ನವು ಕಾವಂದಿರ್ನ ಒಂಜಿ ವಿನಯಗೂ ಇಪ್ಪುನಂಚಿತ್ನ ರೂಪಕ ನಿಜವಾದ ನಮಕ್ ಇಡೀ ಲೋಕದೋರ್ಮೆಡ್ ಗೊತ್ತುಂಡು ಕಾವಂದಿರ್ ಪಂಡ ಮಾತನಾಡುವ ಮಂಜುನಾಥ ಪಂಡ್ ನಿರಾಡಂಬರ ವ್ಯಕ್ತಿತ್ವದ ಹೆಗ್ಗಡೆರು ಅಪರೂಪದ ಒಂಜಿ ಒಳನೋಟನು ಹೊಂದಿರ್ಪುನಾರು ನಿಜದ ನೆಲೆಗಟ್ಟಿಡ್ ಒಂಜಿ ಆದರ್ಶದ ಬೀಜನು ಬಿತ್ತುನಾರು ಅಂಚನೆ ರೂಪಿಸಿನ ಪೂರ ಯೋಜನೆಯನ್ನು ಒಂಜಿ ವೃತ್ತದ ಲೆಕ್ಕ ಪಾಲಿಸವನಂಚಿತ್ನವರಿ ಪರಿವರಾಜಕರು ಇಂಚ ಕಾವಂದಿರ್ನ ಬಗ್ಗೆ ಪನ್ನೊಂದು ಕೊಂಡ ಏತಲ ಪನೊಲಿ ನಮ್ಮ ಧಾರ್ಮಿಕ ವ್ಯಕ್ತಿಯಾದ ಮಾತ್ರ ಪ್ರತಿಬಿಂಬತ್ತ ಆ ಒಂದೇ ಅಪಾರ ವಾಹಿನಿಯ ವೈವಿಧ್ಯಮಯವಾಹಿನಿಯ ಆಸಕ್ತಿ ಇರ್ದು ಸಂಸ್ಕೃತಿ ಸಾಹಿತ್ಯ ಶಿಕ್ಷಣ ಇಂಚ ನಿರ್ಮಾಂತ ಮೈ ಮನಸ್ಸಿಡ್ ದಿಂಜ ಒಂಚಿತ್ನ ಪೂರ್ಣ ಕುಂಭ ಕಾವಂದಿರ್ ರಡ್ಡ ಸಾರಥ ವರ್ಮನೆ ಇಸುವಿಡ್ ನಡತನಂಚಿನ ವಿಶ್ವ ತುಳು ಸಮ್ಮೇಳನ ಎಂಕಿಲು ಹೊರ ಇಲ್ಲದ ಕಬಾಟದ ಬಾಕಿಲ ದೆತ್ತಿಂದ ರಡ್ಡ ಸಾರಥ ವರ್ಮನೆ ಇಸುವಿಡ್ ಕಾವಂದಿರ್ ಕೊರ್ನಿ ಅಂಚಿತ್ನ ಶಾಲು ಎಂಕಲ್ನ ಎದುರುಗು ತೋಜಿದು ಬರ್ಕೊಂಡು ಆನಿ ಕೊರ್ತನ ಕಳಸ ಎಂಕಲಿಗೆ ಇತ್ತೆಲ ಆ ನೆನಪುನು ಆ ರತ್ನವರ್ಮ ಹೆಕ್ಕಡೆ ಕ್ರೀಡಾಂಗಣಗೂ ಕೊನಪುಂಡು ಎಂಕಲ್ ಒಂಜಿ ತಿಂಗಳು ಧರ್ಮಸ್ಥಳ ಇಪ್ಪುನಂಚಿತ್ನ ಭಾಗ್ಯನು ಕಾವಂದಿರ ಕೊರ್ದಿತ್ತೇರು ಅಪಗ ಇಡೀ ಎಂಕಲ್ ಇನಿ ಜೀವಮಾನೋಡು ಅವು ಆಯರ್ಲ ಇಜ್ಜಿ ಇನಿ ಮುಟ್ಟ ಆತನ್ಲ ಇಜ್ಜಿ ಅಂಚಿನಂಚಿನ ಪಲ್ಲ ಒಂಜಿ ಲೇಸ್ ಲಕ್ಷ ಲಕ್ಷ ಜನ ಉಜಿರೆರ್ದು ಪತದು ಗುರುವಾಯಿನ ಕೆರೆ ಮುಟ್ಟ ಪಿಜಿನ್ ಪೋಯರ ಜಾಗೆಜ್ಜಿ ಆತು ವಾಹನ ಅಂಚಿನ ಒಂಜಿ ಪಲ್ಲ ಕೆಲಸವನ್ನು ಕಾವೇಂದರ್ ಲೆಕ್ಕಂಚಿತ್ನ ಬರೀ ದೈವ ಸ್ವರೂಪಿ ಈ ಮಹಾತ್ಮೆಯರು ಮಾತ್ರ ಮಲ್ಪರ ಸಾಧ್ಯ ಪೂಜ್ಯರೆ ಈರಿನಿ ಈ ಕಾರ್ಯಕ್ರಮಗೂ ಆಶೀರ್ವಚನಕ್ಕೆ ಬೈದಾರೆ ಮಾತೆರ್ನ ಪರವಾದ ಇದಕ್ಕೆ ಭಕ್ತಿಪೂರ್ವಕವಾಯಿನ ಕುಲಪತಿನ ಪರವಾದ ವಿಶ್ವವಿದ್ಯಾಲಯನ ಪರವಾದ ಭಕ್ತಿಪೂರ್ವಕವಾಯಿನ ಸ್ವಾಗತನು ಬೈಕೊಂದುಲ್ಲೆ ಇನಿ ಎಂಕಲ್ನ ಕುಲಪತಿಲುಳ್ಳೇರು ಆರ್ನ ಕೆಲವು ದೂರದೃಷ್ಟಿ ಬೊಕ್ಕ ನಮ್ಮ ಸಂಸ್ಕೃತಿ ಪ್ರೀತಿ ಐದು ಬೊಕ್ಕ ತುಳುತ ಬಗ್ಗೆ ಅರ್ನ ವಿಶೇಷ ಒಲವು ಇನಿ ವಿಶ್ವವಿದ್ಯಾಲಯದ ಈತ್ ಮಾತ ಚಟುವಟಿಕೆನು ಮಲ್ಪ ಉಂಡು ಎಂಕಲ್ನ ಗೌರವಾನ್ವಿತ ಕುಲಪತಿಲೆಗೆ ಅವಳ ತೌಳವ ಕುಲಪತಿಲು ಪ್ರೊಫೆಸರ್ PS ಎಡಪಡಿತಾಯರಿಗೆ ಮಾಂತಿರ್ನ ಪರವಾದ ಯಾನು ಮೋಕೆದ ಸ್ವಾಗತನು ಬಯಕೊಂದಿಲ್ಲೆ ಬಹುಶಃ ನಮ್ಮ ಮಾತ ನನೊಂಜಿ ಭಾಗ್ಯದಾದ ಪಂಡ ಡಾಕ್ಟರ್ BA ವಿವೇಕ್ ರೈಕುಲು ಯಾನೆ ಇತ್ತೇನೆ ಪಂಡೆ ಗುರುಕುಲಾರು ಪಂಡ ಇನಿ ಕರಾವಳಿ ಕರ್ನಾಟಕಡು ಒವ್ವೆ ಒಂಜಿ ಸಾಹಿತ್ಯ ಕಾರ್ಯಕ್ರಮ ಇಪ್ಪು ಐಕು ವಿವೇಕ ರೈಕುಲು ಪತ್ತು ಪಾತೇರಿಯರಂಡ ಸಂಘಟಕರಿಗೆ ಓಲಿಜ್ಜನ್ನೊಂಜಿ ಸಂತೋಷ ಬರೀ ವ್ಯಕ್ತಿ ವೃತ್ತಿ ಜೀವನಡು ಆಯ್ತ ಸಾಧನೆದ ಉತ್ತುಂಗ ಮುಟ್ಟಿನಂಚಿತ್ನ ಕೆಲಸನು ವಿವೇಕ ರೈಕರು ಮೈಲ್ದೇರು ಆರು ಇನಿ ವಿಶೇಷ ಉಪನ್ಯಾಸನು ಕೊರ್ರವುಲ್ಲೇರು ಸರ್ ಇರೇನು ಯಾನು ಊಡಲ ದಿಂಜಿದು ಸ್ವಾಗತ ಮಲ್ತೊಂದುಲ್ಲೆ ಸರ್ ಅಂಚನೆ ನಮ್ಮ ಅಕಾಡೆಮಿದ ಅಧ್ಯಕ್ಷರಾಯನ ಶ್ರೀ ದಯಾನಂದ ಜಿ ಕತ್ತಲ್ ಸರ್ ಮೂಲುಲ್ಲೇರು ಬಾರಿ ಎಡ್ಡೆ ವಾಗ್ಮಿ ತುಳುತ ಬಗ್ಗೆ ವಿಶೇಷ ಒಂಜಿ ಜ್ಞಾನ ಬೊಕ್ಕ ಅಭಿಮಾನನು ಹೊಂದಿನಂಚಿತ್ತಾರೆ ದಯಾನಂದ ಜಿ ಕತ್ತಲ್ ಸರ್ರೆಗ್ ಮಾತೆರ್ನ ಪರವಾದ ಮೋಕೆದ ಸ್ವಾಗತನು ಬಯಸುಂದಿಲ್ಲೆ ಅಂಚನೆ ನಮ್ಮ ಈ ಲೇಸಿಡ್ ಪಾಲು ಪಡೆಯಿನ್ಯಾರು ಎಂಕಲ್ನ ಗೌರವಾನ್ವಿತ ಕುಲ ಸಚಿವರಾಯಿನ ಡಾಕ್ಟರ್ CK ಕಿಶೋರ್ ಕುಮಾರ್ ಮೇರೆ ಎಂಕಲ್ನ ಚಟುವಟಿಕೆಗೆ ಆರ್ನ ಏಪಲ ಒಂಜಿ ಆಡಳಿತಾತ್ಮಕವಾಯಿನಂಚಿತ್ನ ಬೆಂಬಲ ಉಂಡು ಸರ್ ಇರೇನು ಯಾನು ಮೋಕಿಡ್ ಎದುಕೊನೊಂದುಲ್ಲೆ ಅಂಚನೆ ನಮ್ಮ ಈ ಒಂಜಿ ಲೇಸಿಡ್ ನಮ್ಮ ವಿಶ್ವವಿದ್ಯಾಲಯದ ಸಿಂಡಿಕೇಟ್ ಸದಸ್ಯರಾಯಿನಂಚಿತ್ನ ಮೋಹನ್ ಪಡಿವಾಳ್ರುಲ್ಲೇರು ಸಲಹಾ ಮಂಡಳಿದ ಸದಸ್ಯರಾಯಿನ ಶ್ರೀಮತಿ ರಾಜಶ್ರೀ ಹೆಗಡೆ ಕಣಿಯೂರು ಗುತ್ತುಲ್ಲೇರು ಪ್ರವೀಣ್ ಕುಮಾರ್ ಕೊಡಿಯಾಲ್ ಬೈಲ್ರುಲ್ಲೇರು ಅಂಚನೆ ಪ್ರವೀಣ್ ಕುಮಾರ್ ಇಂದ್ರರುಲ್ಲೇರು ಮುಕ್ಲೇನ್ ಮಾಂತ ಮೋಕಿಡ್ ಸ್ವಾಗತಿಸ ಒಂದು ಈ ಕಾರ್ಯಕ್ರಮವನ್ನು ಯೂಟ್ಯೂಬ್ ದ ಮೂಲಕಲ್ಲ ಮಸ್ತ್ ಜನ ತಗೊಂದುಲ್ಲೇರು ನೆಟ್ 100 ಜನಕ್ಕೆ ಮಾತ್ರ ಅವಕಾಶ ಅಂಚಾದ
ವಸ್ತು ಜನ ಯೂಟ್ಯೂಬ್ ಉಡ್ಲ ತೂಂದಿಲೇರು ಈ ಎಂಕಲ್ನ ಕಾರ್ಯಕ್ರಮನು ತೂದು ಬೆಂಬಲಿಸದು ಎಟ್ಟೆ ಪಾತೆರ್ದು ಈ ಕಾರ್ಯಕ್ರಮನು ಈತನೆಟ ಒಯ್ತೊಂದು ಬತ್ತನಂಚಿತ್ತ ಮಾತ ತುಳು ಬಂಧುಲೆಗ್ ಬೊಕ್ಕ ತುಳು ಅಭಿಮಾನಿಲೆಗ್ ಶಿಕ್ಷಕರೆಗ್ ಸಾಹಿತ್ಯಲೆಗ್ ಪೂರಕ್ಲೆಗ್ ಉಡಲ್ ದಿಂಜಿನ ಸ್ವಾಗತನು ಬೈಕೊಂದು ಎನ್ನ ಸ್ವಾಗತದ ಪಾತೆರನು ಅಂತಬೆ ಪಾತೆರೆಗಳ ನಮಸ್ಕಾರ. ಇಂಕ್ಲೇನ ಮಾತ ಈ ಲೇಸುಗು ಎದುಕೊನ್ನ ಮಾಧವ ಸರ್ ಇರೆಗುಲ ಅಂಚಿನ ಎಂಕಲು ಈ ಲೇಸುಗು ಎದುಕೊನ್ನೊಂದುಲ್ಲ ಬಂಧುಲೆ ಇನಿತ ನೂತನೆ ಉಪನ್ಯಾಸ ಸರಣಿಗು ನಮ್ಮೊಟ್ಟುಗು ಬತ್ತದು ಸೇರೊಂದಿನಾರು ಪರಮ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಒಂದು ನಮ್ಮ ಭಾಗ್ಯ ಅರೆನ ಧರ್ಮ ಕ್ಷೇತ್ರದ ಸೇವೆದ ತುರ್ತದ ತೊಡುಲ ಇನಿ ನಮ್ಮೊಟ್ಟುಗು ಹೊರ್ತುಗು ಸರಿಯಾದು ಈ ಲೇಸದ ಕೊಂಡಿಡು ಸೇರೊಂದಿನ ಈ ಲೇಸದ ಪೆರ್ಮೆ ಅರೆನ ಬಗೆಟ್ಟು ಪನರೆ ಪೋಂಡ ಒಂಚಿ ಪಂಡ ನೂದು ಇಚಾರ ತತ್ತುದು ಪೋವು ಆಂಡಲ ಲೋಕೊರ್ಮೆ ಪುಗಾರ್ತೆ ಪಡೆಯಿನ ಧರ್ಮದ ಕಣ್ಣುಗು ತಿಕ್ಕುನ ಎಕ್ಕುನ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆರನ್ನ ಬಗೆಟ್ಟು ಎಲ್ಲಿಯ ಪೊಲಬು ನೆಂಪು ಮಲ್ಪೊಡಾಂಡ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿಯಾದ ಪುನಃ ಪೂಜ್ಯ ಕಾವಂದಿರು ಬಂಟ್ವಾಳ ಬೆಂಗಳೂರುಡು ಅರೆನ ಬರವು ಸರವು ಕಲ್ತದು ಅರೆನ 20ನೇ ವರ್ಷೊಡೆ ಧರ್ಮಸ್ಥಳ ಕ್ಷೇತ್ರದ 21ನೇ ಧರ್ಮಾಧಿಕಾರಿಯಾದ ಪಟ್ಟುಗು ಬೈದಿನಾರು ಧರ್ಮಸ್ಥಳಟ್ಟು ಬಾಹುಬಲಿ ಪ್ರತಿಷ್ಠಾಪನೆ ಮಲ್ತಿನಾರು ನಿತ್ಯ ಭಕ್ತರೆಗ್ ಅನ್ನದಾಸೋಹ ಮಲ್ಪುನ ಪರಮ ಪವಿತ್ರ ಕ್ಷೇತ್ರದ ಬುಲೆಚ್ಚಿಲಿಗ್ ಪ್ರೇರಕ ಶಕ್ತಿಯಾತಿನಾರು ಸಮಾಜ ಸೇವೆ ಆರೋಗ್ಯ ಸೇವೆ ಶಿಕ್ಷಣ ಸೇವೆಗ್ ಒತ್ತು ಕೊರಿನಾರು ಉತ್ತರ ಕರ್ನಾಟಕದ ಬರಗಾಲವು ದಕ್ಷಿಣ ಕನ್ನಡ ಗದಗ್ ಪ್ರವಾಹದ ಪರಿಹಾರ ಕೊರಿನಾರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪುದರ್ಡು ಗ್ರಾಮೀಣಾಭಿವೃದ್ಧಿ ಕಜ್ಜೋಲು ಮಲ್ಲ ಮಟ್ಟಿಲು ನಡತಲು ಸ್ವಸಹಾಯ ಸಂಘಟನೆದ ಮೂಲಕ ಅವೇತೋ ಹಳ್ಳಿದ ಜನಕುಲು ಬುಲೆಚ್ಚಿಲಿದ ಸಾಧಿ ಪತ್ತುದೇರು ಸಾಮೂಹಿಕ ವಿವಾಹ ಅತ್ತಾಂದೆ ಕೃಷಿ ಕ್ಷೇತ್ರಡು ಒಂಜಾತು ಕ್ರಾಂತಿ ಮಲ್ಪ ಅನುಕೊರ್ತಿನಾರು ಕ್ಷೇತ್ರದ ಪುದರ್ಡು ನಾಡೊರ್ಮೆ ಉಪ್ಪುನ ವೈದ್ಯಕೀಯ ಕಾನೂನು ತಾಂತ್ರಿಕ ಶಿಕ್ಷಣ ಕ್ಷೇತ್ರಲು ಆಸ್ಪತ್ರೆಲು ಪೂಜ್ಯ ಕಾವಂದೆರೆನ ಸೇವೆದ ಪ್ರತಿರೂಪಲು ರಾಷ್ಟ್ರಪತಿಲೆರ್ದು ರಾಜಶ್ರೀ ಬಿರುದು ಪಡೆತಿನಾರು ಗೌರವ ಡಾಕ್ಟರೇಟ್ ಕರ್ನಾಟಕ ರತ್ನ ಸರ್ ಎಂ ವಿಶ್ವೇಶ್ವರಯ್ಯ ಪ್ರಶಸ್ತಿ ಜಾಗತಿಕ ಹಸಿರು ಆಸ್ಕರ್ ವರ್ಷದ ಕನ್ನಡಿಗ ಇಂಚ ಪನರೆ ಪೋಂಡ ಅವೇತೋ ಮಾನಾದಿಗೆಲು ಪೂಜ್ಯರೆನ ಮಟ್ಟೆಲುದು ಬೈದಡು ಪದ್ಮವಿಭೂಷಣ ಪ್ರಶಸ್ತಿ ಪಡೆತಿನ ವೀರೇಂದ್ರ ಹೆಗ್ಗಡೆರು ಇಂಚಿಪ್ಪುಗು ರಾಜ್ಯಸಭೆತ ಸದಸ್ಯರಾದು ಮಾನಾದಿಗೆ ಪಡೆಯಿನಾರು ಪನರೆ ಪೋಂಡ ಏತಲಗುಂಡು ಕಾವಂದೆರೆನ ಪಾತಿರದ ಪುರ್ಪ ನಮಕ್ ಬೋಡು ಕಾವಂದೆರೆ ಇರೆನ ಶುಭಾಶೀರ್ವಾದದ ನುಡಿ ಸ್ಟೇಸೆಗು ಎಂಕಲು ಈ ಪೊರ್ತು ಇತ್ತೆ ಕಾತೊಂದುಲ್ಲ ಅಂಚನೆ ನಮ್ಮ ತುಳುನಾಡದ ಮಲ್ಲ ಸಾನ್ನಿಧ್ಯಲೇನು ಪೂರ ನೆನೆತೊಂದು ದೇವರನ ಸಾನ್ನಿಧ್ಯ ನೆನೆತೊಂದು ಬಾರಿ ಸಂತೋಷಡು ಈ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ವಿಶ್ವವಿದ್ಯಾಲಯದ ಅಧ್ಯಯನ ವಿಭಾಗದ ಈ ಕಾರ್ಯಕ್ರಮ ಭಾಗವಹಿಸ ಒಂದಲ್ಲೇ ನೆಟ್ಟಿದ್ದೆ ನಮ್ಮ ವಿಶ್ವವಿದ್ಯಾಲಯದ ಕುಲಪತಿ ಎಡಪಡ್ತಾರ್ಲೆ ವಿವೇಕರೈಕಲು ಬೊಕ್ಕ ಮಸ್ತ್ ನಮ್ಮಲ್ಲಿ ಗಣ್ಯರು ಪೂರ ನೆಟ್ಟುಳ್ಳಾರು ಮಾದರಿಗಳ ಗುರುತಿಸಾದು ಗೌರವಿಸಾದು ಇನಿ ಇಂಕ ಬಾರಿ ಪೆರ್ಮೆ ಬಂಡ ಯಾನೊಂಜಿ ತುಳುವೆ ಅದು ಕುಡ್ತದ ಮನ್ಪನ ಇಂಕ ಬಾರಿ ಪೆರ್ಮೆ ದಯನ್ ಬಂಡ ನಮ್ಮ ಇಡೀ ವಿಶ್ವಡು ಬೇತೆ ಬೇತೆ ಭಾಷೆಲುಲ್ಲ ಸಂಸ್ಕೃತಿಲುಲ್ಲ ಬೊಕ್ಕ ಸಂಸ್ಕಾರಲುಲ್ಲ ಅಂಜನೆ ಬೇತೆ ಬೇತೆ ಹಿನ್ನೆಲೆ ಪುರಂಚಿತ ಕಾರ್ಯಕ್ರಮಲುಲ್ಲ ಅಂದ್ರೆ ದಾನ ಎಂಕ್ ಗೊತ್ತಜಿ ಎಂಕಲ್ನ ತುಳು ಭಾಷೆ ತುಳುತ ಸಂಸ್ಕೃತಿ ತುಳುನಾಡದ ಆಚರಣೆಲು ಬೊಕ್ಕ ತುಳುನಾಡದ ಸಮಸ್ತ ವ್ಯವಹಾರಲು ಎಂಕ್ಲೆ ಬಾರಿ ಸಂತೋಷ ಕೊರದು ಇಂಕ ಹೆಮ್ಮೆ ಕೊರೊಂದುಂಡು ಮುಖ್ಯವಾದ ನಮ್ಮ ಗಮನಿಸೋಡ ಬಂಡ ನಮ್ಮ ಈ ತುಳುವ ನಾಡು ಸತ್ಯ ಧರ್ಮದ ನೆಲೆಟ್ಟು ನಮ್ಮ ಬದುಕೊಂದಿಲ್ಲ ಇನಿ ಈ ಸತ್ಯ ಧರ್ಮ ಅಂತ ಬಂದ್ಬಿಟ್ಟು ನಾವು ಎಂಕ್ಲೆ ಕಲ್ಪದ ಕೊರಡು ಜೀವನ ನಮ್ಮ ನೆತ್ತೆರಡೆ ಉಂಡು ನಮ್ಮ ಆಚರಣೆಲು ದೈವಾರಾಧನೆ ಭೂತಾರಾಧನೆ ಅಂಜನೆ ನಮ್ಮ ಕ್ಷೇತ್ರ ದೈವಾರಾಧನೆ ದೇವರಥ ಆರಾಧನೆಲು ಪೂರಲ ನಾವು ಕೊಂಚ ಸಂಸ್ಕಾರ ಕೊಡ್ತು ನೆಂಚಿನ ಸಂಸ್ಕಾರ ಕೊಡ್ತು ನೋಡಿ ಏಪಲ್ಲ ಸತ್ಯದ ಸಾಧ್ಯ ನಡಪಲೆ ಧರ್ಮದ ಸದ್ಯ ನಡಪಲೆ ಮಾತೆಲ್ಲ ಪ್ರೀತಿ ತುಲೆ
ಮಾತೆಲ್ಲ ಸಮಾನತೆ ಇರುತ್ತಲ್ಲ ಸಂದೇಶ ಕೊಡ್ತನು. ಇದು ತುಳುನಾಡದ ಭಾರಿ ಮಲ್ಲ ಸಂದೇಶ ಏನ ಬಣ್ಣ ನಮ್ಮ ಮಾತೆಲ್ಲ ಸಹಬಾಳ್ವೆ ಮಾಡ್ತಾರೆ, ಒಟ್ಟಿಗೆ ಇರ್ತದೆ ಬದುಕುನ ಈ ಸಂದರ್ಭ. ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಬಾಲೆ ಲೆಕ್ಕ ಬದುಕುನ ಭಾಷೆ ಉಂಟು, ಶಬ್ದ ಉಂಟು. ಅಂಚೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ನಡಪುನ ಸಂದರ್ಭ ಉಂಟು. ಮೂಲೊಂಜಿ ಒಂದು ಉಡುಪಿದ ಕೈದ ಒಂಜಿ ಕ್ಷೇತ್ರ ಉಂಡು, ಹಲವು ಮಕ್ಕಳ ತಾಯಿ ಕೆಲವು ಜೋಕ್ಲಿನ ಅಪ್ಪೆನ್ ಬಾರಿ ಪರಕು ಸಂತೋಷದ ಎಂಕೊಂಜಿ ಶಬ್ದವು ದಯದ್ ಮಂಡ ಒಂಜಪ್ಪೆ ಜೋಕ್ಲಿನ ಮನ್ ಒಂದು ಕೆಲವು ಅಪ್ಪ ಜೋಕ್ಲಿನ ಅಪ್ಪೆನ್ ಮನ್ಪುನಂಚಿತ ಬಾಚೆ ತುಳುವೇರು ನಮ್ಮ ಈ ಸತ್ಯವನ್ನು ನಡೆದೊಂದುಲ್ಲ. ಇನ್ನು ಓಲು ಕೊಂಡಲ ನಮ್ಮ ತುಳುವೇರು ಬಾರಿ ಯಶಸ್ಸಾವಂದುಲ್ಲೇರು. ವ್ಯಾಪಾರ ವ್ಯವಹಾರ ಪಕ್ಕ ವಾಣಿಜ್ಯ ಒವ್ವೇ ಕೆಲಸ ಇಪ್ಪಡು ಅಕ್ಲು ಬಾರಿ ಯಶಸ್ಸು ಬಂದುಲ್ಲೇರು. ನಮ್ಮ ಬೇತೆ ದೇಶಲೆಗ್ ಬಂಡ ವಾ ರಾಜ್ಯಗೂ ನಮ್ಮ ದೇಶದ ವಾ ರಾಜ್ಯಕ್ಕೂ ಬಂಡ ತುಳುವೇರಲೇರು. ಬೇತೆ ಬೇತೆ ದೇಶಲೇ ಬಂಡ ಅವಳು ಉಳ್ಳೇರು. ಅಕ್ಲು ಎಂಚ ಪೋತೇರು ಮನ್ಪ ನೆನಪನಾಗ ಆಶ್ಚರ್ಯ ಜನಕ್ಕೇನು ನಿಕ್ಲು ಎಂಚೆಡೆ ಬಾತಿ ಎತ್ತಿಯಾರು ನಿಕ್ಕೇನು ರೊಂಡೆ ಅಕ್ಲು ಆಕಾಶದ ಪೇರು ಎಂಚಂದ್ ಗೊಜ್ಜಿ ದೈವ ದೇವರ ಎಂಕ್ಲಿನ ಸತ್ಯ ಎಂಕ್ಲಿನ ಕೊರಂತ ಬತ್ತನು ಅನ್ಪೇರು ಬಂಡ ವಾ ಊರಿಗೆ ಬಂಡಲ ವಾ ಸಂಸ್ಕೃತಿಗೆ ಹೊಂದೊಂದು ಜನಕ್ಲ ನಮ್ಮ ಜನಕಲು ಎನ್ ಎತ್ತೋ ಸರ್ತಿ ತಮಿಳ್ನಾಡು ಪೋನಾಗ ತಮಿಳರ ಒಟ್ಟಿಗೆ ಒಳ್ಳೇರು. ಅವೇ ನಮ್ಮನೆ ಕುಂಟು ತುತ್ತೊಂದುಲ್ಲೇರು, ಅವೇ ನಮ್ಮನೆ ಅಂಗಿ ಪಡೊಂದುಲ್ಲೇರು, ಅವೇ ನಮ್ಮನೆ ಶಾಲು ಪಡೊಂದುಲ್ಲೇರು. ಪಾತ್ರ ತಮಿಳು ಪಾತೇರಿ ಅಕ್ಲು ತಮಿಳು ಹತ್ತೊಂದು ಏರ್ಲ ಬನಾಯರು, ತುಳು ತಾಕೊಂದು ಏರ್ಲ ಬನಾಯರು. ಅಂಚನೆ ಆಂಧ್ರಗ್ ಬಂಡ, ಮರಾಠ ಮತ್ತೆ ಬೊಂಬೈಗೆ ಬಂಡ ಮಸ್ತ್ ನಮ್ಮ ತುಳುವೇರು ಮಹಾರಾಷ್ಟ್ರಡುಲ್ಲೇರು, ಪೂನಾಡುಲ್ಲೇರು, ಬೊಂಬಾಯಿಡುಲ್ಲೇರು, ಬೇತೆ ಬೇತೆ ದೇಶದ ರಾಜ್ಯದ ಬೇತೆ ಬೇತೆ ಭಾಗಡುಲ್ಲೇರು. ಅಕ್ಲು ಕೊಂಡ ಏತು ಪೊರ್ಲವಳು ಆ ಜನಕ್ಲೆ ಒಟ್ಟಿಗೆ ಸೇರಿದ್ರು ನಡತೊಂದು ಬಂಡ ಆಶ್ಚರ್ಯ ಆಪುಂಡು. ಆಂಡ ಮುಕ್ಲು ಮಾತೆರ್ಲ ಒಂಜಿ ಕಾರು ಉರುಡುದಿ ಒಂದುಲ್ಲೇರು, ಒಂಜಿ ಕಾರು ತುಳುನಾಡು, ಒಂಜಿ ಕಾಲು ಕಸಬುದ ನಾಡು. ಓಲು ವೃತ್ತಿಗೆ ಪಂಡಲ ಅವನು ಪ್ರವೃತ್ತಿ ಮಾತ್ರ ಅವ್ರು ನಂಬೊಂದುಲ್ಲೇರು, ಅವ್ರು ಬದುಕುವೇರು. ಅಕ್ಲೆ ಒಟ್ಟಿಗೂ ಸಹಜೀವನ ಮಲ್ಪೇರು. ಅಣ್ಣ ಒಂಜಿ ಕಾರು ಮಾತ್ರ ಉರುಡುದಿ ಒಂದುಲ್ಲೇರು. ಏಪಲ ಊರುದ ದೈವ ದೇವರನ್ನ ಮರಪಂದನ ಅಕ್ಲು ಒಕ್ಕ ದೈವ ದೇವರಿನ ಗುಡಿ ಕಟ್ಟಿದ್ದು ಐಕ್ಲೆ ನಮ್ಮನ ವಾರ್ಷಿಕ ಮಲ್ಪನ ಜೇತನ ಇಂಜಿನ ಕೆಲಸ ಮಲ್ಪನ ಹಾಕ್ಲು ಒಕ್ಕ ನಮ್ಮ ತಂಬಿಲ ಬೊಕ್ಕ ಭೂತಾರ ಅದನ್ನ ಇಂಚಿತ ಮಾತ ಮಾಲ್ಪನ ಹಾಕ್ಲ ಮಜನ ಹಾಕ್ಲು ಅಂಚಾದ ಓಲು ಪಂಡಲ ಹಾಕ್ಲಿ ದೈವದ ರಕ್ಷಣೆ ಉಂಟು, ದೈವದ ಬೆಂಬಲ ಉಂಟು. ಅಂಚಾದ ಇನಿ ನಮ್ಮ ತುಳುವೇರನ್ನು ಅನ್ಪನ ಬಾರಿ ಹೆಮ್ಮೆದಾಯ ಮಂಡ ನಮ್ಮ ಬೇತೆ ಜನಕ್ಲು ಪೊನಗ ಅಕ್ಲೆ ಒಟ್ಟಿಗೆ ಇಪ್ಪಡ ಆಂಡ ನಮ್ಮ ತನ ನಮ್ಮ ಮರಪರವಲ್ಲಿ ನಮ್ಮ ವಿಷಯ ನಮ್ಮ ಮರತನರ ಬಲ್ಲಿ ಭಾರಿ ಮುಖ್ಯ. ಅಂಚಾದ ಇನಿ ಮಸ್ತ್ ಜನ ನಮ್ಮ ಜನಕ್ಕಳು ಬೇತೆ ಬೇತೆ ದೇಶಡು ಬೇತೆ ಬೇತೆ ರಾಜ್ಯಡು ಬೇತೆ ಬೇತೆ ವಿಷಯದ ಬಗ್ಗೆ ತಜ್ಞರಾಗ್ತದೆ. ಮಸ್ತ್ ಜನ ಸಾಹಿತ್ಯರು, ಮಸ್ತ್ ಜನ ರಾಜಕೀಯರು, ಮಸ್ತ್ ಜನ ಬೇತೆ ಬೇತೆ ವ್ಯವಹಾರಗಳು ಮಾತೆಲ್ಲ ಯಶಸ್ಸಾತನ ಇಂಚ ಅಂದ ಬಂಡ ಒಂಜಿ ನಮ್ಮ ನಂಬಿಕೆಗಳು, ನಮ್ಮ ನಡವಳಿಕೆಗಳು, ನಮ್ಮ ಸತ್ಯನ ಹೊರತೊಂದಿರ ಐತ ಒಟ್ಟಿಗೆ ಓಲು ಪಂಡ ಧರ್ಮ ಸತ್ಯ ನ್ಯಾಯನ ಮರಪನ ಹಾಕ್ಲತ್ತ ಅಂಚದ ಒಂಜಿ ಭಾರಿ ಮಲ್ಲ ಒಂಜಿ ಶಕ್ತಿ ನಮಕ್ ನಮ್ಮ ಐತೆ ಒಂಜಿ ಎನ್ನೋಡು ಎಂಜಿನ ಬಂಡ ನಮ್ಮ ತುಳು ಭಾಷೆದ ನೆಟ್ ಏತೋ ವಿಷಯಲು ಉಂಡು. ಐಟಿತ್ತೆ ನಮ್ಮನ ತುಳುತ ಪೀಠ ಮಾಲ್ತನ ಉದ್ದೇಶ ಇಜ್ಜಿನ ಬಂಡ ತುಳುತ ಸಂಶೋಧನೆ ಅವಡು, ತುಳು ಭಾಷೆನ ತೆರೆಯುವ ವಿಷಯ ಅವಡು, ತುಳುತ ಮಸ್ತ್ ವಿಷಯ ಅಧ್ಯಯನ ನಲ್ಲ ಬಾಕಿ ಉಂಡು. ತುಳು ಅಧ್ಯಯನಕ್ಕೆ ಬಾಕಿ ಒಂದೇ ಇತ್ತು, ಮಸ್ತ್ ವಿಷಯ ಬಾಕಿ ಉಂಡು. ಒಂಜಿ ಎರಡು ವಿಷಯ ಇತ್ತು, ಮಸ್ತ್ ವಿಷಯ ತುಳುತ ಅಧ್ಯಯನಕ್ಕೆ ಬಾಕಿ ಉಂಡು. ಅಂಚನೆ ಇತ್ತ ನಮ್ಮ ತುಳುಕು ಸುರುಡು ಪನ್ನೊಂದಿತ್ತೇರು ತುಳುಕು ಲಿಪಿಜ್ಜಿ ಅವರ ಸಾಹಿತ್ಯ ಇಜ್ಜಿನ ಧರ್ಮಸ್ಥಳ ಸಂಸ್ಕೃತಿ ಸಂಶೋಧನಾ ಪ್ರತಿಷ್ಠಾನಡು ಮಸ್ತ್ ಎಂಕ್ಲಿಡ ತುಳುತ ಸಾಹಿತ್ಯ ತಿಕ್ಕದು ತುಳುತ ಬರವಣಿಗೆ ಇಡಿಪುನ ಪಂಡ ಭಾಷೆ ತುಳು ಅವು ಕನ್ನಡ ಸಂಸ್ಕೃತ ತುಳು ಭಾಷೆದಲ ಮೂಲ ಲಿಪಿ ಇಪ್ಪುನ ಸಾಹಿತ್ಯ ಎಂಕ್ಲೆ ತಿಕ್ಕದು ಅಂಚಾದು ಏ ವಾಂಜಿ ನಮ್ಮ ಅಪವಾದ ಇತ್ತಂದ್ರೆ ತುಳು ಭಾಷೆಗೆ ಅಕ್ಷರ ಇಜ್ಜಿ ಲಿಪಿ ಇಜ್ಜಿ ಬೊಕ್ಕ ತುಳು ಸಾಹಿತ್ಯ ಇಜ್ಜಿಂದ ಮಲ್ಪನ ಒಂಜಿ ಅಪವಾದನ ದೂರ ಮಲ್ದ. ನಮ್ಮ ಸಂಸ್ಕೃತ ಸಂಶೋಧನಾ ಪ್ರತಿಷ್ಠಾನಡು ತುಳು ಭಾಷೆದ ಸಾಹಿತ್ಯ ಉಂಡು, ತುಳು ಭಾಷೆದ ತಾಳೆಗರಿ ಲಿಪಿ ಉಂಡು. ಅಂಚಾದ ಮಂದಾರ ರಾಮಾಯಣದ ಬತ್ತಿನ ಮಸ್ತ್ ರಾಮಾಯಣದ ಅಂಚದ ಮಸ್ತ್ ಕಥೆಗಳ ಮರುಂಡು. ಅಂಚಾದ ನಮ್ಮ ಈ ಸಂಶೋಧನೆ ಮಾಲ್ತದ್ದು ಐನು ವೃತ್ತ ಮಾಡ್ಬೇಕು. ಅಂಚನೆ ನಮ್ಮ ತುಳುನಾಡದ ಮಸ್ತ್ ವೈದ್ಯಕೀಯ ನಮ್ಮ ಜಾನಪದ ವೈದ್ಯ ಮಸ್ತ್ ಉಂಡು. ಜಾನಪದ ವೈದ್ಯ ನಮ್ಮ ಜಿಲ್ಲೆಡಿತನ ಬಹುಶಃ ಬೇತಿಜ್ಜಿ ಅಂಡ ಅವು ಪೂರ ನಾಶ ಆತನು. ಇತ್ತೆ ಆಯುರ್ವೇದ ಬಂಡಲ ಆಯುರ್ವೇದ ಜಾನಪದೀಯ ತುಳುನಾಡದ
ಜಾನಪದ ಮಸ್ತ್ ವಿಷಯಲುಂಡು. ಔಷಧಿ ಉಣಕ್ಲಿಪ್ಪುನ ನಮ್ಮ ವಸ್ತುಲುಂಡು. ಅಂಚನೆ ಒಂಜಿ ಕತೆ ಪನ್ಪೇತರಿ ಅನ್ ಕೇಂದ್ರ ಎಲ್ಲೆಡೆ ಗೊತ್ತು ತ್ಯಾಂಪಣ್ಣ ಬಂಡಾರ್ಲನ ಎಣ್ಣೆ ಬಾರಿ ಇತ್ತನೆ ಗಾಯ ಮಾತ ಮಾಜರ ತ್ಯಾಂಪಣ್ಣ ಬಂಡಾರ್ಲ ಎಣ್ಣೆ ಇತ್ತನೆ ಆರ ಕಾಡಿಗೆ ಪೈರಿಗೆ ಅವ್ರು ಇಂಚಿ ನನ್ನ ಪ್ರಾಣಿನ ಗುಂಡು ಪಾಡ್ತ ಮಾಸ ಕಟ್ಟೊಂದು ಬಂದಾಗ ಅವು ಕೂಡ್ದೈತೆನಿಗೆ ಐನ ತೂದಾರು ಓಹೋ ಇಂಚಿತ ಈ ದೈತ ಹಿರೇಕಿ ಇದು ಶಕ್ತಿ ಬಂದ ಸಂಶೋಧನೆ ಮಾಡ್ತದ್ದು ಎಣ್ಣೆ ಎಲ್ಲಿ ಪುನಗ ಮಸ್ತ್ ತ್ಯಾಂಪಣ್ಣ ಬಂಡಾರ್ಲ ಎಣ್ಣೆ ಕಣಲೆ ಅಂತ ಪನ್ಪೇತರಿ ಹಿರಿಯಾಕರು ಅಂಚಿತ ಏತೋ ಮರ್ದುಲು ಬೊಕ್ಕ ಸಸ್ಯಲು ಬೊಕ್ಕ ನಮ್ಮ ಗಡ್ಡೆಲು ಬೊಕ್ಕ ಹಿರೆ ಬೊಕ್ಕ ಬೇರು ವೃಕ್ಷದ ನಾನಾ ನಮದ ಸತ್ವಲಿನ ಮಾಡ್ಕೊಂಡು ಉಂಡು ಅಂಡ್ ಇನಿ ಪೂರ ಅವು ಆಧುನಿಕತೆ ಮರೆಮಾಚಿದ್ರೆ ಅಂಚದ್ದು ನಮ್ಮ ಸಂಸ್ಕೃತಿ ಈ ತುಳು ಪೀಠದ ವತಿರ್ದು ಸಂಶೋಧನೆ ಮಾಡ್ಕೊಂಡಾಗ ನಮ್ಮ ಪ್ರಾಚೀನವಾಯಿನಂಚಿತ್ನ ಈ ಔಷಧಿ ಸತ್ವ ಮರ್ದದ ಸತ್ವ ಇತ್ತಿನ ದೈಕ್ಲೇನ ನಾಡು ಗುರ್ತು ಪಾತೋಡು ಏತೋ ಇದು ಎರೆಕ್ಲುಂಡು ನಮ್ಮ ಕಾಡು ಏತೋ ವಿಶೇಷವಾದ ತರಕಾರಿ ಉಂಡು ಕಾಡು ಪೀರೆ ಬೊಕ್ಕ ಮಸ್ತ್ ತರಕಾರಿ ನೆಗ್ಲಿನ ವರ್ಷಕರ ಅಪರಂಜಿತ ಕಾರ್ಯಕ್ರಮಗಳು ಕಾಡದ ಮಸ್ತ್ ವಸೂಲಿ ಅಕ್ಲ ಪನ್ಪೇರು ಒಂದು ಕಾಡು ಊರು ನಡ್ನ ಬರ್ಪುಜಿ ಕಾಡಡೆ ಬುಳೆನ ತನ್ನಾತೆಗೆ ಬಿಳಿನ ಮಾತ್ರ ಬರ್ಪುಡು ಆಂಡ ಇನಿ ಅವು ಪೂರ ಕಾಡನಾಶ ಏನಿರ್ದವರ ನಮ್ಮ ಏತೋ ಹಳ್ಳಿದ ಕಾಡಪಿರೆ ಮುಂಚಿದ ಮಸ್ತ್ ವಿಷಯಗಳು ಮಾತ್ರ ನಾಶ ಆತಂದ್ರೆ ಅಂಡ್ ಐನ ಪೂರ ಒರಿಪಿನಂಚಿತ್ ಒಂಜಿ ಪ್ರಯತ್ನ ಮಾಡ್ಕೊಡು ನಮ್ಮ ಜಿಲ್ಲೆಡು ನಮ್ಮ ಪ್ರಾಚೀನವಾದ ತರಕಾರಿ ಬೊಕ್ಕ ಈ ಬೂರ್ಲು ಬೊಕ್ಕ ಹಿರೇಕುಲು ಬೇರ್ಲು ನೆನ ಮಾತ್ರ ಒರಿಪಿನ ಪ್ರಯತ್ನ ಮಾಡ್ಕೊಡು ಅಂಚನೆ ಈ ವಿಷಯಗಳನ್ನು ನಮ್ಮ ಅನೇಕ ಸಂಶೋಧನೆ ಮೂಲಕ ಮಾಡಿ ಕೃಷಿಟು ನಮ್ಮ ದ್ವಾರಿ ದುಂಬರುತ್ತ ಆ ಕೃಷಿಟು ನಮಕ್ ವಿಶೇಷವಾದ ಬಜೈ ನಮ್ಮ ಸಂಪತ್ತು ತಾರೈ ನಮ್ಮ ಸಂಪತ್ತು ಎಡ್ಡೆ ಮುಂಚಿ ಬೊಕ್ಕ ಬಾರು ಬಿದ್ದ ಪೂರ ನಮ್ಮ ಸಾನಿ ಪೂರ ಅವಲ ಬದಲಾವಣೆ ಅವೊಂದುಂಡು ಅಂಚಾದ ಒಂಜಿ ಹಂತೋಡು ಏತೆ ಬದಲಾವಣೆ ಆಧುನಿಕತೆ ಬತ್ತಲ್ಲ ನಮ್ಮ ಮೂಲ ಸತ್ವ ಮೂಲ ಸ್ವರೂಪನ ಬಿಡೊಂದು ಲೆಕ್ಕ ನಮ್ಮ ರಕ್ಷಣೆ ಮಾಡ್ತಂದು ಪೋಡು ಅನ್ಕೊಂಡು ಆಸೆ ಪಂಡದು ನಾನು ಏತ್ ಗುರ್ತು ಪಾತ್ರ ನಿಂಗೆ ಗೊತ್ತಿಜ್ಜಿ ಹನ್ನೆರಡವರ ಏನು ಹೆಚ್ಚು ಪಾತ್ರ ಹೋಗ್ಪುಜಿ ಮಲ್ಲ ಮಲ್ಲ ವಿದ್ವಾಂಸರು ವಿವೇಕರೈಕ ಅಂಚಿತ್ತ ಮಲ್ಲ ವಿದ್ವಾಂಸರಲ್ಲೇರು ಬೊಕ್ಕ ಮಾಸ್ತರ್ಲ ಹಾಕಲು ಬೇತೆ ಬೇತೆ ವಿಷಯ ತಯಾರಿ ಮಾಡ್ತಂದು ಬರ್ತಿಪ್ಪೇರಿನಿ ಮುಂಚೆ ಈತೆ ಪನ್ಪೆ ಎಡ್ಡೆ ಒಂಜಿ ಪ್ರಯತ್ನ ಒಂದು ನಡತೊಂದುಂಡು ಇದು ತುಳು ಪೀಠ ಸ್ಥಾಪನೆ 30 ವರ್ಷ ಆನಂದ್ ಎನ್ನ ಎದುರೇ ಸ್ಥಾಪನೆ ಆಯ್ಚಿನ ತುಳು ಪೀಠ ಒಂದು ಸುರುಟು ವಿಶ್ವವಿದ್ಯಾಲಯ ದೂರ ಪಾಡಿಯರು ಬಂದೊಂದು ಹೇಳ್ತೇನೆ ನಾನು ಇನಿ ಆ ಊರೇ ಬೆಳೆದು ಅಲ್ಪ ಏತ ಮೆಡಿಕಲ್ ಕಾಲೇಜಿಲಾದ ಇನಿ ವಿಶ್ವವಿದ್ಯಾಲಯದ ಜಾಗ ಅವು ಊರ್ ತಪ್ಪಿದೆ ಪೋತಿಜಿ ಊರಿನ ಉಳೈ ಲೆತ್ತೊಂದುಂಡು ಅಂಚಾದ ವಿಶ್ವವಿದ್ಯಾಲಯದ ಬಗ್ಗೆ ಮಸ್ತ್ ನಿರೀಕ್ಷೆ ಉಂಡು ನಮ್ಮ ಕುಲಪತಿಗಳು ಬೊಕ್ಕ ಈ ತುಳು ಪೀಠದಾಕಲು ಮಸ್ತ್ ಇಂಚಿತ್ನ ಆಯ್ಕೆ ಮಾಡ್ತೀನಿ ಸಂಶೋಧನೆ ವಿದ್ವಾಂಸರ ಕೊರಪನ ಮಸ್ತ್ ವಿಷಯದ ಮಾಹಿತಿ ದತ್ತೊಂದು ಆಯ್ತ ಬಗ್ಗೆ ಸಂಶೋಧನೆ ಮಾಡ್ಪಡು ಆಯ್ತ ವಿಷಯ ನಮ್ಮ ಇಡೀ ನಮ್ಮ ಕ್ಷೇತ್ರ ಸೇರೋದು ಉಂಡು ಅಂಡ್ ಐಕ್ಯ ಬೋಡನೆ ಪ್ರಯತ್ನ ಆವೊಂದುಂಡು ಅಂಡ್ ಐಕ್ಯ ಕೆಲವು ಅಡೆತಡೆಗಳು ಉಂಡು ಕಾನೂನು ಪ್ರಕಾರమైన ಅಡೆತಡೆ ಉಂಡು ಐನು ಮಾಲ್ಪುಗ ಅಂಡ ಒಂಜೇ ವಿಷಯದ ಬಗ್ಗೆ ನಮ್ಮ ಪಾತ್ರೊಂದು ಇಪ್ಪನ್ನದ್ದು ಎಣ್ಮೆನ ಪರಿಚಯ ಸೇರಿಚಿಂದ ಅಂಡ ನಮ್ಮ ದಾಯದನ ಒಂಜಿ ಮಲ್ಲ ಕಳೆಯೊಂದೊಂದು ಪನ್ಪನ ವಿಷಯದ ಬಗ್ಗೆ ಬರ್ಚಿ ಅವು ಬೋರ್ಡು ಐತ ಪ್ರಯತ್ನ ಮಾಲ್ಪುಗ ಯಾನ್ಲೈತ ಪ್ರಯತ್ನ ಮಾಲ್ಪ ಅಂಡ ಐತ ಒಟ್ಟಿಗೆ ಬೇದ ಅನೇಕ ಸತ್ವಲು ನಮಡ ಅಂಚದ ಐನುವಾತ ವರ್ತಮನ ಪ್ರಯತ್ನ ಮಾಲ್ಪುಗ ನಮ್ಮ ಆಚರಣೆಲು ನಮ್ಮ ಪರ್ಬುಲು ಇತ್ತೆ ನಮ್ಮ ಅನೇಕ ದೇವರ ಕೋಲುಲು ನಡವಳಿಕೆಗಳು ಪೂರ ಪೊರ್ಲುಡ ಅಪಿಲಕ ಮಾಲ್ತೋನ್ಗ ಊರು ಆ ಸಜ್ಜನಿಕೆ ನಮ್ಮ ಒರೇಡು ಪಾಶ್ಚಾತ್ಯ ಸಂಸ್ಕೃತಿ ಬೋರ್ಡು ಇಜ್ಜಿಂದ ಅನ್ಪುಜಿ ಅಂಡ ಐತ ಒಟ್ಟಿಗೆ ನಮ್ಮ ಮೂಲ ಸಂಸ್ಕೃತಿ ಒಳಿತು ನಾವು ಪ್ರಯತ್ನ ಮಾಲ್ಪುಗ ಅಂತ ಪಡೆದು ಭಾರಿ ಸಂತೋಷಡು ಇನ್ನಿತ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತದೆ ನನ್ನ ಮಿತ್ತಿಗೆ ವಿದ್ವಾಂಸರು ಪಾತೆರಡು ವಿದ್ವಾಂಸರನ್ನ ಮಸ್ತ್ ವಿಷಯ ಬರಡು ಬಂದು ಶ್ರೀ ಮಂಜುನಾಥ ಸ್ವಾಮಿ ಕೂಡ ಪ್ರಾರ್ಥನೆ ಮಾಡ್ತಾರೆ. ತುಳುನಾಡದ ಬುಲೆಚ್ಚಿಲಿದು ಒಟ್ಟಾದ ದುಂಬರಿಕ ಪರಪೋಕುಲು ಒರಿತೊನುಗ ವಿರಾಟದ ತುಳುನಾಡದ ಪೊರ್ಲು ಪೊಲಿಕೆಲು ಪಾತಿರದ ಒರುಟು ಎಂಕ್ಲೆಗು ಆಶೀರ್ವಾದ ಕೊರಿನ ಪೂಜ್ಯ ಕಾವಂದೆರೆಗು ಪುಡರ ಪುಡ್ಯ ಪಾಡೊಂದುಲ್ಲ ಬಂದುಲೆ ಇತ್ತೆ ನೂದನೆ ಎಗ್ಗೆ ಗೇನದ ಗೆಜ್ಜೆ ನೂದನೆ ಪಜ್ಯದ ನೂದನೆ ಉಪನ್ಯಾಸ ಕೆನ್ನುನ ಪೊರ್ತು ಇನಿತ ಉಪನ್ಯಾಸ ಕೊರ್ರೆ ಬೈದಿನಾರು ಮಾಮಲ್ಲ ವಿದ್ವಾಂಸರಾಯ್ನ ಡಾಕ್ಟರ್ ವಿವೇಕ ರೈಕುಲು ವಿಶ್ರಾಂತ ಕುಲಪತಿಲು ಮೆರೆನ
ಮಲ್ಲ ಪರಿಚಯನು ಎಲ್ಲಿಯ ಮಲ್ತು ನಿಕಲನೆ ಎದುರು ಪಟ್ಟೊಂದುಲ್ಲೆ. ಡಾಕ್ಟರ್ BA ವಿವೇಕ ರೈಕುಲು ಕನ್ನಡ ತುಳು ಸಂಶೋಧಕರು, ವಿಮರ್ಶಕರು, ಜನಪದ ವಿದ್ವಾಂಸರು, ಕನ್ನಡ ಪ್ರಾಧ್ಯಾಪಕರಾಯಿನ ವಿವೇಕ ರೈಕುಲು ಅಂದಾಜಿ 5 ವರ್ಷೋರ್ದಿಂಚಿ ಅಧ್ಯಯನ ಸಂಶೋಧನಾ ಕ್ಷೇತ್ರಲೇಡು ಬೆನೊಂದುಲ್ಲೇರು. ಶಿವರಾಮ ಕಾರಂತರೆನ ಪ್ರಭಾವಡು ಸಾಹಿತ್ಯ ಸಂಸ್ಕೃತಿದ ಬಗೆಟ್ ಬೇಲೆ ಮಲ್ಪರೆ ಶುರು ಮಲ್ದಿನಾರು. ಮೂಲತಃ ಅಗ್ರಾಳ ಪುಣಚದಾರು. ಪುಣಚ ಪುತ್ತೂರುಡು ಬರವು ಕಲ್ತಿನ ಮೇರು ಪುತ್ತೂರುದ ಸಂತ ಫಿಲೋಮಿನಾ ಕಾಲೇಜುಡು BSc ಪದವಿ ಪಡೆದು ಮೈಸೂರು ವಿಶ್ವವಿದ್ಯಾನಿಲಯಡು ಕನ್ನಡ ಸ್ನಾತಕೋತ್ತರ ಅಂಚೆನೆ ಡಾಕ್ಟರ್ ಹಾಮಾನಾಯಕೇರನ ಮಾರ್ಗದರ್ಶನಡು PhD ಪದವಿ ಪಡೆತಿನಾರು. ಬೇತೆ ಬೇತೆ ವಿಶ್ವವಿದ್ಯಾನಿಲಯಡು ರೀಡರ್ ಪ್ರಾಧ್ಯಾಪಕರಾದ ವಿಭಾಗದ ಮುಖ್ಯಸ್ಥರಾದಿತ್ತಿನ ರೈಕುಲು ಹಂಪಿ ಮೈಸೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿ ಆತಿನಾರು. ಜರ್ಮನ್ ವಿಶ್ವವಿದ್ಯಾನಿಲಯಡು ಸಂದರ್ಶಕ ಪ್ರಾಧ್ಯಾಪಕರಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸ್ಥಾಪಕ ಅಧ್ಯಕ್ಷರಾದ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ, ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ, ಜಾನಪದ ಬುಕ್ಕ ಯಕ್ಷಗಾನ ಅಕಾಡೆಮಿ ನಿತ್ತಮಾತ ಸದಸ್ಯರಾದ ಮಂಗಳೂರು ದರ್ಶನ ಸಂಪುಟದ ಪ್ರಧಾನ ಸಂಪಾದಕರಾದ ನನಲ ಅವೇತ ಕ್ಷೇತ್ರಡು ಪಾಲು ಪಡೆವೊಂದು ಬೆನೊಂದು ಕನ್ನಡ ಇಂಗ್ಲಿಷ್ ತುಳು ಕೃತಿಕ್ಲೆನ ಬರೆದು ಸಾಹಿತ್ಯ ಕ್ಷೇತ್ರದ ಮಾಮಲ್ಲ ವಿದ್ವಾಂಸರಾದ ಪುಗಾರ್ತೆ ಪಡೆಯಿನಾರು. ತುಳುಗಾದೆಲು, ತುಳು ಒಗಟುಲು, ತುಳು ಜನಪದ ಸಾಹಿತ್ಯ, ಗಿಳಿಸುವೆ, ಇರುಳ ಕಣ್ಣು ಇಂಚ ಪನರೆಪೋಂಡ ಸಾಲು ಸಾಲು ಕೃತಿಕಲು ಅರೆನ ಪುದರಡುಂಡು. ತುಳು ಸಾಹಿತ್ಯ ಚರಿತ್ರದಂಚಿನ ಅವೇತು ಮಾಮಲ್ಲ ನೀನೆ ವಿಲೆತ್ತ ಸಂಪಾದನೆ ಕೃತಿಕ್ಲೆನು ಕೊರ್ತಿನಾರು. ದೇಶ ಪರದೇಶೋಡು ಸುತ್ತುದು ಸಾಹಿತ್ಯದ ಬಗೆಟ್ಟು ಬೆಂತಿನಾರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಗೌರವ ಪ್ರಶಸ್ತಿ ಪನರೆಪೋಂಡ ಪೊರ್ತು ಕೈಕ ತಿಕ್ಕಂದು ನಮಕ್ ಮುಲ್ಪ ಅರೆನ ಪಾತೆರಕೇನುನ ಮುಖ್ಯ ಪನೊಂದು ಇನಿತ್ತ ನೂದನೆ ಸಂಬುರ್ಮಡು ಡಾಕ್ಟರ್ ವಿವೇಕ ರೈಕುಲು ಅರೆನ ಗೇನದ ಕದ್ದಿಕೇರ್ದು ಪಾತಿರದ ಫಲಬುನು ಕೊರಡು ಬಂದು ಗೌರವ ಪೂರ್ವಕವಾದ ಭಿನ್ನಾಯ್ತೊಂದುಲ್ಲೆ. ಸರ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ ಸರ್. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಪೀಠ ಯೂನಿವರ್ಸಿಟಿ ವಿಶ್ವವಿದ್ಯಾಲಯ ಎಮ್ಮೆದ ವಿಭಾಗ ಕಾರ್ಯಕ್ರಮಡು ಇನಿ ದಿವ್ಯ ಸಾನ್ನಿಧ್ಯ ಪಡೆಯನ ಜಿತ್ನ ನಮ್ಮ ದೇಶದ ಒಂಜಿ ಮಲ್ಲ ನಮ್ಗೆ ಮಾತ ಗೌರವಾನ್ವಿತರ ನಂಜನ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರೆಗೆ ಅನ್ನ ಸ್ವರೂಪೆನ್ನ ಗೌರವದ ಬಂಧನೆ ಮಾಡ್ತಾರೆ. ಇನಿಂಕ್ ಭಾರಿ ಸಂತೋಷ ಆಯ್ತಂಡ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಅಡಿಪ್ಪನೈಕ್ ಸುಮಾರು ಕಾರಣ ಉಂಡು. ತುಳು ಪೀಠದ ವಿಷಯ ಒಂಚೂರು ಪ್ರಸ್ತಾವ ಮಂತೆ ಯಾನ ಹಿಡಿದು ಸುರ್ಮಾನ್ ಪೋಯನು ಇನಿ ಕುಡ್ಲದ ಯೂನಿವರ್ಸಿಟಿದ ಕುಲಪತಿಲು ವರ್ಷ ಇಡೀ ಈ ನಮ್ಮ ಯೂನಿವರ್ಸಿಟಿ ಆನ ಹಿಡಿದಕ್ಕೆ ತೂನೇಟ್ ಸುರುತ ತುಳು ಒಂಜಿ ತುಳು ಕುಲಪತಿಲು ಪ್ರೊಫೆಸರ್ ಎಡಪಡಿತ್ತಾಯರು ಧರ್ಮಸ್ಥಳದ ಕಾಲೇಜಿದಾರ ಕಲ್ತು ಬತ್ತುನಾರು. ಬುಕ್ಕ ಇನಿ ಮೂಲು ಸುರುತ ಕರ್ನಾಟಕ ಸುಳುತ ಅಕಾಡೆಮಿದ ಸುರುತ ಗುರಿಕಾರ ಯಾನನ್ನ ಆತರ ಹೊರಮರೆ ಗುರಿಕಾರನ ದಯಾನಂದ ಕತ್ತಲ್ ಸಾರ ಮರು ಉಳ್ಳೇರು ಆರು ಒಂಜಿ ರೀತಿ ಈ ತುಳುತ ಮಾತಾ ರೀತಿ ಅದನ್ನ ಬುಳಚಿಲ್ನ ಮಂತೊಂದು ಬರ್ಪನ ವಿಶ್ವವಿದ್ಯಾಲಯದ ರಿಜಿಸ್ಟ್ರಾರ್ ಅನ್ನಂತನ ಡಾಕ್ಟರ್ ಕಿಶೋರ್ ಕುಮಾರ್ ಉಳ್ಳೇರು ಬುಕ್ಕ ಮಾತೆಯನ್ನ ತುಳು ಬಂಧನ ಉಳ್ಳೇರು. ತುಳು ಪೀಠಗು 30 ವರ್ಷ ಅಂಡು ಆಯ್ತಾ ಒಂಜೆಲ್ಯ ಒಂಜಿ ಪಲಬ್ಬು ಜ್ಞಾನ ಪನೋಡು ಕುಡ್ಡದ ಯೂನಿವರ್ಸಿಟಿ ಆನಗ 80ನೇ ಇಸವಿಡ ಆಂಡು ಯಾನ ಅಲ್ಪ ಕನ್ನಡ ವಿಭಾಗದ ಮುಖ್ಯಸ್ಥ ಆದಿದ್ದೆ ಮಾತೆರ್ಲ ಅಪ್ಪ ಯಾನ ಊರಿಗೆ ಅಲ್ಪ ತುಳು ಪಾತಿರ್ನಾಯಿ ಬುಕ್ಕ ಮಾತ ಕನ್ನಡದ ಕಲಿತಾನೆ ಮಾತೆರ್ಲಕ್ಕೆನ್ನೆ ಈರೊಂಜಿ ಅಲ್ಪ ಇತ್ತದ ಒಂಜಿ ತುಳು ಕೊಂಜಿ ಪಿಟ್ಟ ಆಪೋಜತ್ತ ದಾನ ಇಂಚ ಯಕ್ಷಗಾನದ ಕಲೆ ಒಂಜಿನ ಶೇಣಿಗ ಪಲಷ್ಟ ಬಣ್ಣೆ ರೀಗಳೇ ನೀವು ಇದ್ದು ಕೂಡ ಯಕ್ಷಗಾನಕ್ಕೆ ಏನು ಆಗುವುದಿಲ್ಲ ಅಲ್ಲ ನನ್ನ ಮಾತೆರ್ಲ ಏನನ್ನೇ ಪತೊಣ್ಣೆ ಅಪ್ಪಗ ಕಡೆಕ್ ಯಾನ ಮಾತಾ ವೀಸಿನ ಕಡೆಕ್ MI ಸವದತ್ತಿಯರು ವೀಸಿ ಅನಗ ಬಂಡೆ ಸರ್ ಇಲ್ಲಿ ಬಹಳ ಮಂದಿಯದ್ದು ಬಹಳ ಒಂದು ಅಕ್ಕೊತ್ತಾಯ ಇದೆ, ಅಸಮಾಧಾನ ಇದೆ. ತುಳುವಿನ ಬಗ್ಗೆ ಮಂಗಳೂರು ವಿಶ್ವವಿದ್ಯಾಲಯ ಏನು ಮಾಡ್ತಾ ಇಲ್ಲ, ಏನು ಮಾಡ್ಬೇಕು ಸರ್, ಒಂದು ತುಳು ಪೀಠ ಮಾಡ್ಬೇಕು. ಆಯ್ತು, ನೀವು ಪ್ರಸ್ತಾವನೆ ಬರೆದು ಕೊಡಿ ಉಂಡಿರಿ, ಬರೆದು ಬರೆದುಕೊಂಡ್ರೆ ಹಣ ಎಲ್ಲಿಂದ ತರುವುದು ಉಂಡಿರಿ. ಅದು ಗೊತ್ತಿದೆ, ಅದು ನಿಮ್ಮ ಕೆಲಸ, ನೀವು ಅದರ ಜವಾಬ್ದಾರಿ ವಹಿಸಿಕೊಳ್ಬೇಕು, ಹಣವು ತರಬೇಕು, ನೀವು ಗೌರವ ನಿಮ್ಗೆ ಗೌರವದಾನ ಅಲ್ಲ, ನೀವು ಗೌರವರೇ ಕೆಲಸ ಮಾಡಬೇಕು. ಸೀದ ಪಾತಂದು ಧರ್ಮಸ್ಥಳ ಹೋದಾನಾಗ ವೀರೇಂದ್ರ ಹೆಗ್ಡೆ ಸರ್ ಇಂಚ ಉಂಡು
ಅಪಗಂಚಾಂಡ ಒಂಜಿ ಪೀಠ ಅವಡ್ನ 5 ಲಕ್ಷ ಒಂಜಿ ನಿಧಿಯಿಂದ ಇತ್ತ ಅಪಜವು 5 ಲಕ್ಷ ಐತ ಬಡ್ಡಿಡ ಆಪನೆ ಆರು ಇತ್ತಲ ನೆನಪುಂಡು ಆರೆಗೆ ನೆನಪುಂಡ ಇದ್ಯೋ ವೀರೇಂದ್ರ ಹೆಗ್ಡೆರಿಗೆ ಯಾರು ಏತು ಅಪ್ಪುಂಡು ಯಾನಂಡೆ ಸರ್ 5 ಲಕ್ಷ ಯಾನ್ ಬುಕ್ಕ ಸರಕಾರಗ್ಲ ಪೋಪೆ ಒಂಜಿ ಅರೆವಾಸಿ ಇರು ಕೊರಿಯರ್ನ ನಡಪುಂಡು ನಂಬ ಯಾರು ಬುಕ್ಕ ಆರೆಗೆ ನೆನಪುಂಡು ಇದ್ದೆ ಗೊತ್ತಿದ್ದಿ ಹೆಗ್ಡೆರಿಗೆ ಲೆತ್ತದು 2 ಲಕ್ಷದ ಚೆಕ್ ನೆನ್ನ ಕಟ್ಟಿ ಕೊಡ್ತಾರೆ ಶುರು ಕೊಡ್ತಾರೆ ಇಂದು ಸಂಪತ್ತ 2ನೇ ಸವೀಡು ಇಂದು ತುಳುಪೀಠ ಬತ್ತನ ಕತೆ ನೆನ್ನ ಏನು ಯಾನೆ ಹೊರಡತ್ತೆ ಬುಕ್ ಎಲ್ಲ ಹೊರಟ ಉರಿತು ಜರಿನಿ ಎಲ್ಲ ಹೊಡೆಯರಿದ್ದೆ ಐರದಕ್ಕೂ ಯಾನಂಡೆ ಅಂಡ ಪೋದು 12 ಪಂಡೆ ಸರ್ ಹೆಗ್ಡೆ ಅವರು 2.5 ಲಕ್ಷ ಕೊಟ್ಟು ಉಳಿದೋದೇನು ಸರ್ಕಾರದಿಂದ ನೀ ಹೋಗಿ ಅಪ್ಪ ರಾಮಭಟ್ಟ ಹೆಗ್ಡೆ ಮುಖ್ಯಮಂತ್ರಿಲು ಪುಣ್ಯಗೂ ಡಾಕ್ಟರ್ ಜೀವರಾಜ್ ಆಳ್ವೇರು ಕನ್ನಡ ಸಂಸ್ಕೃತಿ ಸಚಿವರು ಸೀದಾರ್ನ ಇಲ್ಲಡೆ ಪೋಯೆ ಆರ ಎಂಕಲ ತುಳುಟೆ ಪಾತನ್ನೆ ಆರನ್ನ ಅಣ್ಣೆ ಇಲ್ಲ ತೆವೆ ಕಣ್ಣ ದಾನ ಬತ್ತನಂಡೆ ದಾಲಜ್ಜಣ್ಣ ಮರ್ಯಾದೆ ಒರಿಪೋಡು ತುಳುತ್ತವು ವೀರೇಂದ್ರ ಹೆಗ್ಡೆ 2 ಲಕ್ಷ ಕೊಡ್ತಾರೆ ಇತ್ತೆ ಕರ್ನಾಟಕ ಸರ್ಕಾರದ ನೀರು ಕೊರಡು ಈಗ ನಂಬರ್ ಇನಿ ಜೀವರಾಜ್ ನಮ್ಮ ನಟ್ಟಿದ್ದೀರಿ ಚೆಕ್ಕಟ್ಟಿನ್ಲೆತ್ತದು ಪೂರ್ವ ಬಂತದ್ದು ಎನ್ನ 2 ಗಂಟೆ ಅದು 2 ಲಕ್ಷ ಚೆಕ್ ಕೊಡ್ತೀರ ಇನಿ ಜೀವರಾಜ್ ಇದ್ದೀರಿ ಏನಿ ಹೊಂಪೇಂಡ ಇಂದು ವೀರೇಂದ್ರ ಹೆಗ್ಡೆ ಅಪಗದ 2 ಲಕ್ಷ 92ನೇ ಇಸವಿ ನಿಖಿಲ್ ಯೋಚನೆ ಅನ್ಪಡು ಇನಿ ತುಳುಪೀಠದ ವಿಷಯ ನಮ್ಮ ನಿಖಿಲ್ 30 ವರ್ಷದ ಎಷ್ಟೋ ಜನಕ್ಕೆ ಗೊತ್ತಿಪ್ಪಂದೆ ಈ 5 ಲಕ್ಷ ದಿದಾನಾಗ ಪಂಡೆ ಅನ್ನ 2002 ಸಿಂಡಿಕೇಟೆಡ್ ಯಾನ್ ಸಿಂಡಿಕೇಟೆಡ್ ಇದ್ದೆ ಎಪ್ರೂವ್ ಕೆಲಸ ಅಪಂಡ ಇಲ್ಲ ನೀವೇ ಮಾಡಿದ್ದು ಏನು ಒಂಜಿಗೆ ನೀಗ ಇತ್ತದ ಕ್ಲೇ ಮಾತಿದ್ದೆ ನಂಜಿ 75 ವರ್ಷ ಎಂಚ ದುಂಬುದವಂತೆ ಪನ್ನಡ ಪುಂಡು ಯಾನ ಈ ಪ್ರಸ್ತಾವನೆ ಬರೆಪ್ಪುನೆ ವಿಸಿ ಕೊರ್ಪುನೆ ಕಡೆಗೆ ಎನ್ನ ಸರಿ ಕಟ್ಟದ ಒಡನೆ ಕಾರಂತ ಪೀಠ ಮಂತೀರು ನೀವು ಕಾರಂತ ಪೀಠ ಮಾಡಿ ಪ್ರಸಾರಾಂಗ ಯಕ್ಷಗಾನಕ್ಕಿಂತ ನೀವು ಮಾಡಿ ಎಂಚ ಒಂಜಿ ಪೊರ್ತು ಒಂಜಿ 4 ಎನ್ನ ತರಕ್ಕೆ ಮಾತ ಒಳ್ಪು ಹೆಣ್ಮಾಂಟೆ ಬಿದ್ದಣ್ಣ ರಾತ್ರಿ 10 ಗಂಟೆ ಬರ್ಪುನೆ ಅಂಚಾದ ಈ ತುಳುಪೀಠ ಶುರುವಾತನ ಈ ಕ್ರಮ ಪನ್ಪೇನು ಅಪ್ಪಗ ವೀರೇಂದ್ರ ಹೆಗ್ಡೆ ಅಲ್ಪ ಅಲ್ತ ಕೇಳ್ನಗಂಡೆ 2 ಜನ ಸಲಹಾ ಸಮಿತಿ ಕಡಪುಳ್ಳಿ ಏನೇನ್ ಮಾತ ಹಿರಿಯ ಲಕ್ಷ್ಮೀನ ಆಳ್ವರೆಲ್ಲ ಪ್ರೊಫೆಸರ್ ಎಸ್ ಪ್ರಭಾಕರ್ ಅಕಲು ಯಾನ ಒಂಜಿ 10 ವರ್ಷ ನೆತ್ತನ ಸಂಯೋಜಕ್ಕೆ ಆದಿತ್ತೆ ಗೌರವ ಸಂಯೋಜಕ್ಕೆ ಆ ಪೊರ್ತುಗೂ ಎಂಕ್ ಆಳ್ವೇರ್ ಪ್ರತಿ ಮೀಟಿಂಗ್ ಪ್ರಭಾಕರ್ಲ ಬರ್ಪಣೆ ಸಲಹೆ ಕೊರ್ಪಣೆ ಎಂಕಲ ಸಿದ್ಧವನಟ್ಟು 2-3 ಕಾರ್ಯಕ್ರಮ ಅಂತದ್ದು ಮಾನ್ಯ ಹೆಗ್ಡೆ ನೆನಪುಂಡ ಇದ್ದೆ ಒಂಜಿ ಜೋಕುಲ್ನ ಆಟ ಮಕ್ಕಳಕ್ಕಿ ಆಟಗಳುಂಡತ್ತು ಅಲ್ಪ ಸಿದ್ಧವನಟ್ಟು ಗುಬ್ಬದು ಏರೆ ಉದ್ಘಾಟನೆ ಮಾಡ್ತಾರೆ ಅಂತ ಹೆಂಗ್ ನೆನಪೆಂಚ ಅಂಡ ಎಂಕ್ ಇತ್ತೆ ಯಾನು ಯೂನಿವರ್ಸಿಟಿ ರಿಟೈರ್ಡ್ ಆದ 18 ವರ್ಷ ಅಂಡ ಎಂಕ್ ಇತ್ತದ ನೆನಪೆಂಚ ಅಂಡ ಆ ಪೀಠ 30 ವರ್ಷ ಮುಟ್ಟ ಬದುಕಿನ ಮಾತ ವಿಸಿನ ಮುಂದುವರ್ತ ಬರ್ತೀರಿ ಆಂಡ ಐಟ್ ಇತ್ತೆ ಈ ನಮ್ಮನದ ಒಂಜಿ ಫಲಬುದ ಒಂಜಿ ಅಂತೊಂದುಂಡು 2001 ಇಸವಿಡ್ ಯಾನು ಜರ್ಮನಿಗೆ ಯಾನು ವಿಸಿಟಿಂಗ್ ಪ್ರೊಫೆಸರ್ ಅದು ಪೋಯೆ ಓದ್ನೆ 2001 ಅಕ್ಟೋಬರ್ ಎಂಕ್ಲ ಸೆಮಿಸ್ಟರ್ ಮುಗಿಪ್ಪನೆ ಜನವರಿ ಎಂಕ್ ಒಂಜಿ ಊನು ಬತ್ತುಂಡು ಚಿನ್ನಪ್ಪನ ಮೂಲಕ ಡಾಕ್ಟರ್ ಯಶೋರ್ ಮೇರು ಕಾವಂದಿರ ಪನ್ಪೇರು ಈರು ಬರಂದ ಆವನ್ ತಿರಂದಿಗೆ ಬರುಡಿಗೆ ಉಜ್ಜಿರದ ಸಮ್ಮೇಳನ ಎನ್ನ ಸೆಮಿಸ್ಟರ್ ಮುಗಿಪ್ಪನೆ ಜನವರಿ ಎಂದು ಇನಿ ಯಶೋರ್ ಮೇರೆ ಇದ್ದೀರು ಐನ ಪಣಿಯರೆ ಬಟ್ ಇಂಕ್ ಆರ್ನ ನೆನಪು ಮಂತಂದೆ ಯಶೋರ್ ಮೇರೆ ಫೋನ್ ಮಾಡ್ತಾರೆ ಯಾನ ಯೂನಿವರ್ಸಿಟಿ ಬಂಡೆ ಹೌ ಟು ಗೋ ದೇರ್ ಬಿಕಾಸ್ ಇಟ್ ಇಸ್ ಒನ್ ಆಫ್ ದಿ ವರ್ಲ್ಡ್ ತುಳು ಕಾನ್ಫರೆನ್ಸ್ ಅಂಡ್ ಶ್ರೀ ವೀರೇಂದ್ರ ಹೆಗ್ಡೆ ಇನ್ವಾಟಿ ಅಲ್ಪ ರಜೆ ಪಾಡ್ದು ಯಾನು ದುಂಬು ನಾನು 7ನೇ ತಾರೀಕು ದಾನಿ ಬರ್ತದು ಮನದಲ್ಲಿ ಹೊರಬಿಡ ಮೂಜಿದ್ದು ನಾನು ಇತ್ತೆ ನಿಂದು ನಿಖಿಲ ಮಾತೆರಡಲ್ಲ ಈ ಬುಕ್ ಉಂಡು ತುಳು ದರ್ಶನ ಉಂಡು ಹೊರ ಆ ಫೋಟೋ ನಿಖಿಲ್ ಹೊರ ಐತೆ ಇಡೀ ಫೋಟೋ ಪ್ಲೇನ್ ತೂಲೆ ಐಟ್ ಸುತ್ತೂಟು ಮೇರೆ ಕಾವಂದಿರ ಬರ್ನ ಒಂಜಿ ಪಾತೆರ ನೆನ್ ಮದ್ದಾಯ ಅಂಡ ಎಂಕ್ಲೆ ಪ್ರಾಯದ ದುಮ್ಮುದ ಸಂಗತಿನೇ ಪನ್ನೋಡು ಇತ್ತ ಸಂಗತಿ ಎಂಕ್ಲೆ ಗೊತ್ತಿದ್ದು ಆ ಎಂಚ ಬರೆಯರದ ಪಂಡ ನಮ್ಮ ಕೋಡೆ ಪಂಡ ದುಂಬುಡು ಎಂಚ ಇತ್ತು ಇನಿ ಎಂಚ ಉಳ್ಳೋ ಬುಕ್ಕು ನಮ್ಮ ಎಲ್ಲ ಎಂಚ ಇಪ್ಪೊಡು ಪನ್ಪುನ ಚಿಂತನೆ ಮಲ್ಪೆರೆ ಈ ಸಮ್ಮೇಳನ ನಂಗೆ ಮಲ್ಲ ಶಕ್ತಿ ಆಂಡು ತುಳುರೇನ ಬದುಕಿಡು ಒಂಜಿ ಬುಳ್ಪು ಆಂಡು ಈ ಮಲ್ಲ ಸಮ್ಮೇಳನದ ಪೊರ್ಲು ಪಲಬ್ಬನು ನಮ್ಮ ಜೋಕುಲು ಬಾಯಲ್ಲ ತೂಪಿಲಕ ಅವಡು ಪಂಡದು ಉಂದತ ನೆಂಪುಗಾದು ಸಮ್ಮೇಳನದ ಚಿತ್ತಲೆನು ಈ ಒಂಜಿ ಸಂಕಲನ ಕೊನೆಯರೆ ಪ್ರಯತ್ನ ಮಲ್ತದು 2009 ಡಿಸೆಂಬರ್ 17-13 ಮುಟ್ಟ ಉಜ್ಜಿಡ್ ಆಯಿನ ಈ ಮಾಮಲ್ಲ ಸಮ್ಮೇಳನ ಸೊ ಆರ್ನ ಒಟ್ಟ ಉಂಡು ತೋಲಿ ಆರ್ನ ಬರ ಉಂಡು ನೆಟ್ ಯಾನ ಪಾಲು ಪಡೆಗಿನ ಒಂಜಿ ಪುಟುಂಡ ಪೋಯ್ ಪೌಡು ದಯನ್ ಪಂಡ ಎಂಕ್ ಮಲ್ಲ ಬೆಲೆಕೊಯ್ರಿರ ಸಮ್ಮೇಳನ ಮಾತಾ ಸಮ್ಮೇಳನ ಉದಿಪ್ಪನ ಮನ್ಪೋಡು ಒಂದು ಪಂಡರಿ ಅವು ಯಶೋರ್ ಮೇರ್ ಪಂಡರು ಐನ ಉದಿಪ್ಪನ ಮನ್ಪನ ಪೊರ್ತುಗು ಹೆಗ್ಡೇರು ದಾನ ಪಿದ ಇದ್ದೇರು ಆರ ಸೀದಾ ಬತ್ತದು ಎದೂರ್ಡು ಕುಲ್ಲುದೇರಿ ಯಾರ ಕಡೆ ಕೊಂಡಿರ ಈರ್ನ ಭಾಷಣ ಕೇಳಿದ್ರೆ ಬರ್ತೇನೆ ಆ ಫೋಟೋನ್ ಯಾನೆ ನಿಖಿಲಿಗೆ
ಪೈಪವನ್ನುಳ್ಳೆ ಯಾನ್ ಉದಿಪನ ಮನ್ಪನಂಚಿತ್ನ ಫೋಟೋ ನೆಟ್ಟಿಂಗ್ ಒಂಜಿ ಬೇಜಾರನ್ನ ಎನ್ನ ಎಡಟ್ಲ ಬಲಟ್ಲಿಪ್ನ 2 ಜನ ಇನಿ ಇದ್ದೇರು ಒಂಜಿ ಡಾಕ್ಟರ್ ಯಶೋರ್ ಮೇಲೆ ಡಾಕ್ಟರ್ UP ಉಪಾಧ್ಯಾಯರು ಎಂಕ್ಲೋ ಉದಿಪನ ಮಂತನಿತ್ತಿನ ಫೋಟೋ ಅವು ತುಳುವ ದರ್ಶನದ ಉಂಟು ಇಂದು ಮೂಜಿ ದಿನ ಯಾನ್ ಅಲ್ಪ ಇತ್ತೆ ದಾಯ ಪನ್ಪೇಂಡ ಒಂಜಿ ವಿಶ್ವ ತುಳು ಸಮ್ಮೇಳನ ಪನ್ಪು ನಾವು ಎಂಚ ಆವಡು ಪನ್ಪು ಏನು ಯಾನ್ ಕಣ್ಣಾರೆ ತೂತು ನಾವು ಅವು ಒಂಜಿ ಮಲ್ಲ ಸಂಗತಿ ನೆನಪು ಮನ್ಪ ಇತ್ತೆ ನಮ್ಮ ತುಳುತ ವಿಷಯ ಇನಿ ಸ್ವಲ್ಪ ಒರಂಬು ಆನ ಹಿಡ್ದಾದು ಯಾನು ಏರೇರು ಎಂಚೆಂಚ ಪಾತಿರದ ಗೊತ್ತಿದ್ದಿ ಎಂಕ್ MK ಮಾಧವೇರು ಪಂಡೇರು ಈರು ಒಂಜಿ ಬೇತ ದೇಶಡ್ಲ ಮಾತ ಈರು ತೂತನಾರು ಅಂಚಾದ್ ಊರೊರ್ ಮೇಂದಣ್ಣ ಪರದೇಶದ ಮಾತ ಎಂಚ ತುಳುತ್ತ ಕೆಲಸ ಉಂಟು ಪಂಡೇರು ಅಂಡ ಐಟ್ 2 ನಮೂನೆ ಉಂಡು ಯಾನಿ 30 ನಿಮಿಷ ಪಾತಿರದಿಂದ ಪಂತೇರು ಐಕೆ ಯಾನ ಪಂತೆ 25 ನಿಮಿಷ ಅನ್ನಗ ನಿಖಿಲ್ ಕೈದಿರಪಲ್ಲ ಯಾನ ಒಂಜಿ 5 ನಿಮಿಷ ಉಂತ ಅವಡು 2 ನಮೂನೆ ಏನೇ ಕಾವಂದಿರ ಪಂಡೇರು ನಮ್ಮ ತುಳುವೇರು ವಾವಾ ಊರುಡು ಮಾತ ಸೇರ್ದು ವಾವಾ ನಮೂನೆದ ತುಳುತ ಕೆಲಸ ಮಂತೊಂದುಲ್ಲೇರು ಮುಕ್ಕೊಂಜಿ ತುಳುವನಪ್ಪನ ಒಂಜಿ ಭಾಷೆಗ್ ಮನ್ನನೆ ಪನ್ಪನವು ಇತ್ತಾರ ಬಾರಿ ಪೊರ್ಲು ಪಂಡ್ರಿ ಯಾನ್ಲ ಎಣ್ಮನೆ ಪರಿಚಯದಾಗು 20 ವರ್ಷದಿಂಚಿ ಐತ ಒಳ್ಳೆ ಬೆರಿಯ ಪೋಯ್ನೆ ಅಂಡ ಐವು ಅತ್ತಂತೆ ತುಳುಪುನ ಒಂಜಿ ಸ್ವತಂತ್ರವಾದ ಭಾಷೆ ಅಂತ ಪನ್ಪನ ಕಾಲ ಏಪ ಬತ್ತದು ಇಜ್ಜಲ್ ಇದು ಎತ್ತೋ ನಂಗೆ ಐತೆ ಕೆಲವು ದಾಖಲೆನ ಯಾನೇನಿ ನಿಖಲ್ನ ಎದುರುಡು ಯಾನ ಪನಡು ಒಂದು ಒಳ್ಳೆ ದಾಖಲೆನ ಪಂಡದು ದಯಂತ ಪಂಡ ಈ ನಮ್ಮ ತುಳುನಾಡು ಪನ್ಪನಂಚಿತ್ತನ ಈ ಜಾಗೆ ಉಂಡತ್ತ ಐಕ್ ಕಾಲಿ ಇದೇರ್ದು ಬರ್ಪನಕ್ಲನ್ನ ಕಾಲಿ ಹಡಗಡು ಕಪ್ಪಲ್ಡು ಪಡಾವುಡು ಮಾತೆ ಬರಲಿ ಐತೆ ಅವು ಸಾದಿರ ಇದ್ದಂದನ ಕಾಲಡು ಇಡೇಗೆ ಅಪಗ ಕಪ್ಪಲ್ಡು ಬರಂದಿತ್ತ ನಕ್ಲು ಅಪಗ ಮೂಲ ತುಳು ಮಾತ್ರ ಇತ್ತನೆ ಅಂತ ಪನ್ಪನಂಚಿತ್ತನ ದಾಖಲೆಲು ಐತೆ ಅವು ಕನ್ನಡದಕ್ಲು ಆಲು ಪೇರು ಮಾತ ಬತ್ತಲ್ನ ಶಾಸನಲು ಬರೆಪ್ಪನ ಕನ್ನಡ ತಂದೆ ಜನಕುಲ್ನ ಭಾಷೆ ಇತ್ತಿನ ತುಳು ಮಾತ್ರ ಏತ ಪ್ರಾಕೃತಿ ಪೇರ ಸಾಮಾನ್ಯವಾದ ನೆತ್ತ ವಿಷಯನು ನಮೋ ಎಂಕಲ್ನ ಭಾಷೆ ಒಂಜಿ 3000-4000 ಪಣ್ಣ ಪ್ರಯೋಜನ ಇದ್ದು ಆ ಭಾಷೆಯನ್ನು ತೆರಿಪವನಂಚಿತ್ತನ ಒಂಜಿ ವಿಜ್ಞಾನ ಉಂಡು ಐತ ಉದರ ಭಾಷಾ ವಿಜ್ಞಾನ ಲಿಂಗ್ವಿಸ್ಟಿಕ್ಸ್ ಬರ್ಬೈತೆ ನಿಖಿಲ್ ಒಂಜಿ ಬಾಟನಿಂದ ಇತ್ಲೆಕನೆ ಝುವಾಲಜಿಂದ ಇತ್ಲೆಕನೆ ಕೆಮಿಸ್ಟ್ರಿ ಇತ್ಲೆಕನೆ ಅವು ಒಂಜಿ ವಿಜ್ಞಾನ ಲಿಂಗ್ವಿಸ್ಟಿಕ್ಸ್ ಭಾಷಾ ವಿಜ್ಞಾನ ಐಟಿ ಕೆಲಸ ಮಂತನೆ ದುಂಬಂಚೆ ಹೊಣಂತಾರಂಡ ಅವು ಒಂಜಿ ತಮಿಳದ ಉಪಭಾಷೆ ಆದಿಪ್ಪು ಕನ್ನಡದ ಉಪಭಾಷೆ ಆದಿಪ್ಪು ಅನ್ನಪನಂಚಿತ್ತನ ಒಂಜಿ ವಿದ್ವಾಂಸರಡನೆ ಇತ್ತು ಆಂಡ ಬೇರೆ ರಾಬರ್ಟ್ ಕಾಲ್ಡ್ವೆಲ್ ಪನ್ಪನಾರು ಒಂಜಿ ಇಂಗ್ಲಿಷ್ ಐತ ಆರು ಭಾಷಾ ವಿಜ್ಞಾನಿ ಒಂಜಿ ಬುಕ್ ಬರೆಯರು ಅವು 1850 ಇಸವಿಡು ಅಚ್ಚಾಂಡ್ 1856 ಅಚ್ಚಾಂಡ್ ಎ ಕಂಪ್ಯಾರಿಟಿವ್ ಗ್ರಾಮರ್ ಆಫ್ ಡ್ರಾವಿಡಿಯನ್ ಆರ್ ಸೌತ್ ಇಂಡಿಯನ್ ಫ್ಯಾಮಿಲಿ ಆಫ್ ಲ್ಯಾಂಗ್ವೇಜಸ್ ಈ ದ್ರಾವಿಡ ಭಾಷೆಯಲ್ಲಿ ಪನ್ಪುನ ಐತ ಮಿತ್ತು ಒಂಜಿ ಮಲ್ಲ ಬುಕ್ ಬರೆತನಾರು ಆರು ಐಟ್ ಅರೇಂಜ್ ಅವನ್ ಪೇರಂಡ ಖಾಲಿ ತಮಿಳು ಕನ್ನಡ ತೆಲುಗು ಮಲಯಾಳಂ ಮತ್ತು ತುಳು ಅವು ಸ್ವತಂತ್ರವಾಯಿನ ಭಾಷೆ ಅತ್ ಮಾತ್ರ ವಚ್ ಡೆವಲಪ್ಡ್ ಲ್ಯಾಂಗ್ವೇಜ್ ಬಾರಿ ಬುಳಚ್ಚಿಲಾನ ಭಾಷೆ ಆರು ದಲ ನಮ್ಮ ತುಳುತ್ತಾರತ್ತು ಆರೈತ ಅನ್ನ ಈ ಒಂಜಿ ಭಾಷೆನ ಐನು ಒಂಜಿ ಅಭ್ಯಾಸ ಮನ್ಪುನ ಐಟ್ ಫೊನಾಲಜಿ ಮಾರ್ಫಾಲಜಿ ಉಂಟು ಧ್ವನಿಮಾ ವಿಜ್ಞಾನ ಆಕೃತಿ ವಿಜ್ಞಾನ ನೆಂದು ಒಂಜಿ ಶಾಸ್ತ್ರ ವಿಜ್ಞಾನ ಐದು ಮಾತಾ ತೂದಾರಡವು ಪ್ರತ್ಯೇಕವಾದ ಭಾಷೆ ಬುಕ್ಕ ಅವು ಪ್ರಾಚೀನವಾದ ಭಾಷೆ ಬುಕ್ಕ ಅವು ಇತ್ತೆತ್ತು ಬಾರಿ ಬುಲಚಿಲಾನ ಭಾಷೆ ಅವು ಏನ್ 1856 ಐದು ಬುಕ್ ಗನಾತನಂಡ ಈ 1834 ಈ ಬಾಸೆಲ್ ಹಿಡಿದು ಇವ್ಯಾಂಜಿಕಲ್ ಮಿಷನ್ ಅನ್ಪುನ ಈ ಕ್ರಿಶ್ಚಿಯನ್ದ ಒಂಜಿ ಪಂಥದಕ್ಲು ಬತ್ತೇರಿ ಅಕ್ಕಲ್ ಬತ್ತದ ಕುಡ್ಲಾಡು ಬತ್ತದು ಅಕ್ಕಲ್ ಉದ್ದೇಶ ಬೇರೆ ಯಾರು ಆಂಡ ಅಕ್ಕಲ್ ಅಂತಾರ ತುಳುನು ಕಲ್ತದು ತುಳುಟ್ಟು ಒಂಜಿ ಭಾಷೆಗೆ ಒಂಜಿ ವ್ಯಾಕರಣ ಪುಸ್ತಕ ಇತ್ತಿನ ಒಂಜಿ ಡಿಕ್ಷನರಿ ಇತ್ತಿನ ನಾವು ಭಾಷೆದ ಮಲ್ಲತಿಕೆ ಸುರೂತ ಒಂಜಿ ವ್ಯಾಕರಣ ಪುಸ್ತಕನು 1872 ಇಸವಿಡು ಬ್ರಿಗ್ಗೆಲ್ ಪನ್ಪುನಾರು ಎ ಗ್ರಾಮರ್ ಆಫ್ ತುಳು ಲ್ಯಾಂಗ್ವೇಜ್ ಅನ್ಪುನ ಬುಕ್ ಬರೆಯರು ಅಪಗ ಜಗತ್ತದ ಮಾತಾ ಭಾಷಾ ವಿಜ್ಞಾನಿಗಳು ಆ ನೆಕ್ಕೊಂಜಿ ಗ್ರಾಮರ್ ಇಪ್ಪಣ್ಣದೊಂಜಿ ಮಲ್ಲ ಭಾಷೆ ಆದಿಪ್ಪು ಅನ್ಪುನ ಮಲ್ಲ ಒಂಜಿ ಮಾನಾತಿಗೆ ಸುರು ಬರ್ತದೆ ಐದು ಬುಕ್ಕ ಅವರಿ ರೆವರೆಂಡ್ ಆಗಸ್ಟ್ ಮ್ಯಾನರ್ ಅಂತ ಪನ್ಪುನಾರು ಆರು ತುಳು ಕೊಂಚ ಡಿಕ್ಷನರಿ ಮಂತೇರಿ ನಾ ಊರ್ದಕ್ಲ ಮಾತ ಕೇಂಡದು ಅರ್ಥ ಕೇಂಡದು ಅವು 1886 ತುಳು ಇಂಗ್ಲಿಷ್ ಡಿಕ್ಷನರಿ ಇಂದಲ 1887 ಇಂಗ್ಲಿಷ್ ತುಳು ಡಿಕ್ಷನರಿ ಇಂದ ಬರ್ತೀರ ಇಂಗ್ಲಿಷ್ ತುಳು ಡಿಕ್ಷನರಿ ಮಂತಾರಂಡ ತುಳು ಇಂಗ್ಲಿಷ್ ಡಿಕ್ಷನರಿ ಮಂತರ ತುಳು ತಕ್ಲೆ ಮಾತ್ರ ಅಂಡ್ ಇತ್ತೆ ವಿದೇಶ ದಕ್ಲೆಗೆಲ್ಲ ಐದಾದ ಏತ ಪ್ರಯೋಜನ ಅಂಡ ವಿದೇಶ ದಕ್ಲೆಗೆಲ್ಲ
ಇಂಗ್ಲಿಷ್ ತುಳು ಡಿಕ್ಷನರಿ ತೂದಕ್ಕ ತುಳು ಅನ್ಪ ದಟ್ ಇಸ್ ಎ ಲ್ಯಾಂಗ್ವೇಜ್ ಲೈಕ್ ಇಂಗ್ಲಿಷ್ ಲೈಕ್ ತುಳು, ಇಟ್ ಇಸ್ ಈಕ್ವಲೆಂಟ್ ಟು ಇಂಗ್ಲಿಷ್. ಈ ನಮ್ಮನೆಡು 1886 ಮಂತನ ಇರ್ತಾವದು ತುಳು ಒಂಜಿ ಬೇರ್ತೆ ದೇಶದಕ್ಲೆಗ್ಲ ಒಂಜಿ ಮಲ್ಲ ಭಾಷೆ, ಸ್ವತಂತ್ರ ಭಾಷೆ ಅನ್ಪನ ಒಂಜಿ ಕಲ್ಪನೆ ಬರ್ತದೆ. ಕವಿತೆ ಏತ ಪ್ರಾಚೀನ ಅನ್ಪನ ವಿಷಯ ತೂನಗಲ ನಮ್ಮ ಪನ್ಪನತ್ ಒರಿ ನಮ್ಮ ಬೇರೆ ಒಲ್ತಾರು ರಷ್ಯಾದಾರು ಆರ್ನ ಪುದರ್ MS ಆಂಡ್ರನೋ ಒಂದು ಆರು ಒಂಜಿ ಭಾಷಾ ವಿಜ್ಞಾನಿ ಅವು ಪ್ರಕಾಶನಾಥನೆ ಮಾಸ್ಕೋಡು ಐತ ಪುದರ್ ಡ್ರಾವಿಡಿಯನ್ ಲ್ಯಾಂಗ್ವೇಜಸ್ ಈ ಬುಕ್ ನಮ್ಮ ಎಂಟನೇ ಪರಿಚಯದಾಗ ನನ್ನ ರೆಫರೆನ್ಸ್ ಮತ್ತೆ ಅನ್ ಕೊರತೆ ಡ್ರಾವಿಡಿಯನ್ ಲ್ಯಾಂಗ್ವೇಜಸ್ ಈ ಬುಕ್ಡು ಆರು ಈ ಭಾಷೆಲೇನ ಮಾತಾ ದ್ರಾವಿಡ ಭಾಷೆಯಲ್ಲಿ ಖಾಲಿ ಐನ ಆಜಿ 28 ಪನ್ಪೇರು ಕೊತ್ತ ಕೊಡ ಬ್ರಾಹುಯಿ ಮಾಲ್ತೋ ಪರ್ಜಿ ಇಂಚಿತ ಸುಮಾರು ಭಾಷೆಯಲ್ಲಿ ಉಳ್ಳ ಐಟ್ ತುಳು ಭಾಷೆ ಈ ಮೂಲ ದ್ರಾವಿಡದ್ದು ಸುರೂಕು ಅಗೆತ್ತಿನ ಭಾಷೆ ಎಂದು ಅನ್ಪಡ ಒಂಜಿ ಪಾತ್ರ ಪನ್ಪೇರು ಆ ನಾರ್ನ ಪ್ರಕಾರ ತೆಲುಗು ಬೊಕ್ಕೋ ಈ ತುಳು ಒಂದು ಐತ ಒಂಜಿ ಚಾರ್ಟ್ ನಂದೈತ ಚಾರ್ಟ್ ಈ ಚಾರ್ಟ್ ತಿಯರ್ನ ಈ ಚಾರ್ಟ್ ಎಂಜ ಕೊರ್ಪೇರಿಂದ ಪಣ್ಣ ಅಂದೆ ಈ ತುಳು ಪನ್ಪುನ ಮೂಲ ಬರ್ಪುನು ತುಳು ಬರ್ಪುನು ಅಣ್ಣ ಅವು ದ್ರಾವಿಡದ ಪ್ರತ್ಯೇಕವಾದ ಬತ್ತನ ಆರ್ನ ಪ್ರಕಾರ ಒಂಜಿ 2300 ವರ್ಷದ ದುಂಬು ಈ ತುಳು ಭಾಷೆ ದ್ರಾವಿಡರ್ದು ಎಗ್ಗೆರ್ದು ಪಿದರ್ದು ಬತ್ತದಿಪ್ಪುಡು ಅನ್ಪುನ ಒಂಜಿ ಅಭಿಪ್ರಾಯನೋ ಒಂದು ರಷ್ಯಾದ ಒರಿ ಭಾಷಾ ವಿಜ್ಞಾನಿ ಮಾಸ್ಕೋಡು ಪ್ರಕಾಶನಾಥನ ಪುಸ್ತಕವು ಭಾರತೊಡ್ಲತ್ತು ಅಥವಾ ಯುರೋಪ್ ಉಡ್ಲತ್ತು ದಟ್ ಪಂತೆ ಅಂಚಾದ್ದು ನಮ್ಮದಿನ ದಾಯನ ಈ ರೀತಿ ಒಂಜಿ ಭಾಷೆಗ್ ರಷ್ಯಾದಕ್ಲೋ ಯುರೋಪ್ ದಕ್ಲೋ ನೆಕ್ಲು ಒಂಜಿ ಮಾನಾದಿಗೆ ಏನು ಕೊರ್ನೆರ್ದು ಜರ್ಮನ್ ದಕ್ಲ ಕೊರ್ನೆರ್ದಕ್ಕ ಐದು ಕೆಂಚಾಣದು ಅಂಟ ಈ ಡಿಕ್ಷನರಿ ಬತ್ನೆರ್ದಕ್ಕೋ ಅವು ಒಂಜಿ ಮಲ್ಲ ನಂಕ್ ನಮ್ಮ ಭಾಷೆನ ಪಿದೈಗೆ ಕೊಂಡೋಪನ ಒಂಜಿ ಸಂಗತಿ ಐದು ಕೈಂದಾನೆ ಅಂಡ ನಮ್ಮ ಅಕ್ಲೆ ಉಡುಪಿಡು ಖುಷಿ ಹರಿದಾಸ ಭಟ್ರು ಆರ್ನ ಮುತಾಲಿಕೆಡು ಡಾಕ್ಟರ್ UP ಉಪಾಧ್ಯಾಯರ್ಲ ಆರ್ನ ಶ್ರೀಮತಿ ಡಾಕ್ಟರ್ ಸುಶೀಲಾ ಉಪಾಧ್ಯಾಯರ್ಲ ಇನ್ನು ಅಕ್ಲು ಮುಜ್ಜಲ ನಮ್ಮ ಎದುರಿದ್ದಿ ಅಕಲು ಮಂತನ ಒಂಜಿ ಕೆಲಸ ಅಂದ್ಕೊಂಡ ಈ ನಮನದ ಒಂಜಿ ಸಂಕಲನ ತುಳು ನಿಘಂಟುದ ಇಂದು ಒಂಜಿ ಆಜಿ ಸಂಪುಟಲೇನು ಆ ಪೊರ್ತುಗು ಆ ಸಮಿತಿಡ್ ಯಾನ್ಲ ಇತ್ತೆ 10-12 ವರ್ಷ ಐತೆ ಮಾರಿ ಮಲ್ಲಕ್ಲೆ ನೀ ಎಜ್ಜೇರಿ ಕೈಯಾರ ಕಿಂಜಂಡ್ರಿ ಅವಡು ಗೇರಿಯ ಲಕ್ಷ್ಮೀನಾಳ್ವೇರ್ ಅವಡು ಇಜ್ಜನ UP ಉಪಾಧ್ಯಾಯರವಡು ವೆಂಕಟರಾಜ ಪುಡಿಕಿತ್ತಾಯರು ಮಾತಿದ್ದೆ ಎಂಕ್ಲು ಅಮೃತೇರು ಮಾತಾ ಕೆಲವು ಜನ ಮಾತ್ರ ಇಪ್ಪನೆ ನೆಡ್ತಾ ದಾನೆ ಹತ್ತುಂಡ ಈ ಡಿಕ್ಷನರಿ ಬತ್ನಿರೋದಕ್ಕೋ ಮಾತಾ ವಿದೇಶದ ಕಲೆಗಳೆಂಚ ಹತ್ತುಂಡ ಈ ಡಿಕ್ಷನರಿನ ಅಕ್ಲು ರೆಫರ್ ಮಾಡ್ಪೇರು ಮಾತ ಇಂದು ತುಳುಕೊಂಜಿ ವಾ ದೇಶೊಡ್ಲ ಒಂದು ತುಳುತ್ತ ಒಂಜಿ ಮಾನ್ಯತೆ ಉಂಡು ಅನ್ಪೊಂಜಿ ಪುದರ್ ಬತ್ತನೆ ಇಂದು ಆಂಡಲ ನಮ್ಮಕ್ಕಲ್ನ ಉಳೈಗ್ ಭಾಷಾ ವಿಜ್ಞಾನಡು ಒಂಜಿ ಬುಕ್ ಬರ್ಪನ ಅಗತ್ಯ ಇತ್ತು. ಈ ರೀತಿಡ್ ಬತ್ತನಾಗ ಒರಿ ತಮಿಳದ ಭಾಷಾ ವಿಜ್ಞಾನಿ ಯಾರನ್ನ ಪುದರ್ PS ಸುಬ್ರಹ್ಮಣ್ಯಂ ಒಂದು ಆರ PS ಸುಬ್ರಹ್ಮಣ್ಯಂ ಒಂದು ಪನ್ಪುನಾರು ಆರು ಒಂಜಿ ಲೇಖನ ಬರೆಯರು ದಿ ಪೊಸಿಷನ್ ಆಫ್ ತುಳು ಇನ್ ಡ್ರಾವಿಡಿಯನ್ ಅಂತ ಆರು ತುಳುತ್ತಾರತ್ತು ಆರು ತಮಿಳುದಾರ ಎಂಚ ಪಂಡಿರದನ್ನ ಈ ತುಳುತ್ತ ಎತೋ ಲಕ್ಷಣಲು ಬೇತೆ ಒವ್ವೇ ಭಾಷೆಡ್ಲ ಇದ್ದಿ ಭಾಷಾ ವಿಜ್ಞಾನದ ಪ್ರಕಾರ ಬಾರ್ನ ಬಾರಿ ಒಂಜಿ ಮಹತ್ವವಾನ ಲೇಖನ ಡಾಕ್ಟರ್ PS ಸುಬ್ರಹ್ಮಣ್ಯಂನ ದಿ ಪೊಸಿಷನ್ ಆಫ್ ತುಳು ಇನ್ ಡ್ರಾವಿಡಿಯನ್ ಅನ್ಪಣ ಬಾರೇರು ಐತೆ ಇಡೆಟ್ಟೆ ಒಂಜಿ ಸುಮಾರು ಜನ ಗೊತ್ತಿದ್ದ ಅನ್ನೋ ಸಂಗತಿ ಒರಿ ತುಳುತ್ತಾರ ಅಪಗ ಅಮೇರಿಕಾಡ್ ಇತ್ತೇರಿ ಯಾರೇನು ತೂತುಜಿ ಅನ್ನ ಆರು ಅಮೇರಿಕದ ವಿಸ್ಕಾನ್ಸಿನ್ ಯೂನಿವರ್ಸಿಟಿಡ್ ಆರು ತುಳುತ್ತ ಮಿತ್ತು ಒಂದಿ ತುಳು ಭಾಷೆದ ಮಿತ್ತು ಒಂಜಿ PhD ಕೊಣತ್ತೆ ಎನ್ನ ಪ್ರಕಾರ ಅವು ಸುರುತ್ತವೋ ಅಥವಾ ರಡ್ನೆದವೋ ಅನ್ನ ಪನಯೆ ಅನ್ನ ಪುದರ್ ಸೂಡ ಲಕ್ಷ್ಮೀನಾರಾಯಣ ಭಟ್ ಅನ್ಪುನಾರು ಬಹುಶಃ ಅವು ರಡ್ನದ ಥೀಸಿಸ್ ಇಪ್ಪಡು ಭಾಷಾ ವಿಜ್ಞಾನ ದೃಷ್ಟಿ ತುಳುಟ್ಟು ಆರು ಅಮೇರಿಕದ ವಿಸ್ಕಾನ್ಸಿನ್ ಯೂನಿವರ್ಸಿಟಿ ದಲ್ಪ ಇತ್ತನಾರು ಒಂಜಿ ಥೀಸಿಸ್ ಬರೆಯರು ಆ ಥೀಸಿಸ್ ಪುದರ್ ಎ ಗ್ರಾಮರ್ ಆಫ್ ತುಳು ಒಂದ್ ಪನ್ಪುನ ಒಂಜಿ ಪುಸ್ತಕ ಥೀಸಿಸ್ ಬರೆಯರು ಸೂಡ ಲಕ್ಷ್ಮೀನಾರಾಯಣ ಭಟ್ ಪುದರ್ ಆರೆಗ ಅವು ಥೀಸಿಸ್ PhD ಸಿಕ್ಕಿದ್ರೆ 1971 ಐದು ಬುಕ್ಕ ತುಳುತ್ತ ಮಿತ್ತು ಒಂಜಿ ಮಲ್ಲ ಥೀಸಿಸ್ ಬರೆಯಿನಾರು ಆರ್ ಇತ್ತೆಲ್ಲ ನಮ್ಮ ನಟ್ಟು ಉಳ್ಳೇರು ಡಾಕ್ಟರ್ DN ಶಂಕರ ಭಟ್ರು ಆರ್ ಡಿಸ್ಕ್ರಿಪ್ಟಿವ್ ಅನಾಲಿಸಿಸ್ ಆಫ್ ತುಳು ಅನ್ಪು ನಾವು 1967 ಬತ್ತುಂಡು ಐಕ್ ದುಂಬೆ ಬತ್ತುಂಡು ಟೆಕ್ಕನ್ ಕಾಲೇಜ್ ಪೂನಾಡು ಈ ಪೂನಾ ಉಂಡತ್ತ
ಪೂನಾ ಒಂಜಿ ಭಾಷಾ ವಿಜ್ಞಾನದ ಒಂಜಿ ಓರಿಯೆಂಟಲ್ ಸ್ಟಡೀಸ್ ಇದ ಒಂಜಿ ಮಲ್ಲ ಸೆಂಟರ್ ಅಂಚಾದೆ ಶಂಕರ ಭಟ್ರನ ಈ ಬೂಕುಡ್ದಕ್ಕೋ ತುಳುನಾಡದ ಕರ್ನಾಟಕದ ಪಿದೈಗ್ ತುಳುಕೊಂಜಿ ಬಾರಿ ವಲ್ಲ ಮನ್ನಣೆ ಬರ್ತದೆ. ಚೂಡ ಲಕ್ಷ್ಮಣ ಭಟ್ನ ಬುಕ್ನು ದಿಂಜ ಜನ ತೂತಿಜಿ ಆಂಡ ಬೇರ್ನ ಬುಕ್ ಅಚ್ಚಾತನೆ ಇಡ್ದಾದು ಏರ್ನ ಶಂಕರ ಭಟ್ರು ನಾವು ಅಂಚಾದ ಪಿದೈಗ್ ಮಾತ ಬಾರಿ ಪುದಾರ್ ಬತ್ತಂಡು ಐಕ್ ಆ ಒಂಜಿ ಮಲ್ಲ ಸಂಗತಿ ಬತ್ತಂಡು ನೆಡ್ದಾದು ಅವೇ ಪೊರ್ತುಗು ಒಂಜಿ ಇತಿಹಾಸದ ಪುಸ್ತಕದ ವಿಷಯ ಪನ್ಪು ಜಾಂಡ ಓರಿ ಆರ್ಲ ಡಾಕ್ಟರ್ ಭಾಸ್ಕರ ಆನಂದ ಸಾಲೆ ತೊರೆ ಪನ್ಪೇರು ನಿಜವಾದಾರ ಸಾಲೆ ತೂರ್ದಾರ ಇಂಗ್ಲಿಷ್ ಸಾಲೆ ತೊರೆ ಆತಾರೆ ಆರ್ ಏನ್ಷಿಯಂಟ್ ಕರ್ನಾಟಕ ಪನ್ಪನ ಚಿತ್ತನ ಒಂಜಿ ಬೂಕುನು ಆರು ಬರೆಯರು ಐನ ಅಚ್ಚು ಮಂತೇರು ಆ ಬೂಕ್ ಬಾರಿ ಪರ ಬೂಕುಂದು ಒಂದು 1930 ಪ್ರಕಟ ಐಟ್ ಪುದರ್ ಎಂಚಂಡ ಇದು ಏನ್ಷಿಯಂಟ್ ಕರ್ನಾಟಕ ವಾಲ್ಯೂಮ್ ಹಿಸ್ಟ್ರಿ ಆಫ್ ತುಳುವ ಅಂದು ಅವು ಆರ್ನ ಅರೆಗ್ PhD ಸಿಕ್ಕದನೆ ಲಂಡನ್ ಹಿಡಿದು ಸಿಕ್ಕದನೆ ಆರ ಪೂನಾ ಅದ ಈ ನೆಟ್ ಓರಿಯೆಂಟಲ್ ಇನ್ಸ್ಟಿಟ್ಯೂಟ್ 1930 ಈ ಬುಕ್ ಪ್ರಕಟ ನೆತ್ತ ವಿಶೇಷದ ಆಯ್ತಾ ಅನ್ಕೊಂಡ ಒಂದು ಕಾಲ್ ಹಿಸ್ಟ್ರಿ ಬುಕ್ ಅತ್ತು ಆಯ್ತು ಅಕ್ಕೇದು ಇಡೀ ಅಧ್ಯಾಯಡು ತುಳುತ್ತ ಸಂದಿಲ್ಲ ದೈವಲ್ನ ಸಂದಿಲ್ಲ ಇಡೀ ವಿವರಣೆ ಉಂಡು ಬಹುಶಃ ಹೆಂಗ್ ಗೊತ್ತಿತ್ತ ಮಟ್ಟಿಗೆ ಇಂಗ್ಲಿಷ್ ತುಳುತ್ತ ನಮ್ಮ ಭೂತ ದೈವಲ್ನ ಕುರಿತು ಬತ್ತನ ಸುರೂತ್ತ ಒಂಜಿ ಅಧ್ಯಾಯನ ಅವು ಬೇರ್ನ ಡಾಕ್ಟರ್ ಸಾಲೆ ತೊರೆಯಾರ್ನ ಹಿಸ್ಟ್ರಿ ಆಫ್ ತುಳುವಾಡ್ ಅವು ಖಾಲಿ ಏತೋ ಜನ ಏನ್ ಹಿಸ್ಟ್ರಿ ಪುಸ್ತಕ ಬನ್ಪೇರ ಅಣ್ಣ ಯಾನ್ ಏತೋ ಸತಿ ಯಾನ್ ಥೀಸಿಸ್ ಮನ್ಪನಾಗ ಐನ ನೆನ್ನ ದಿಂಜ ಯಾನ ಈ ಗಡಸದ ಈ ಬೂಕು ಇಂಚ ಒಂಜಿ ರೀತಿದ ಒಂಜಿ ಬಾಸೆಲ್ ಮಿಷನ್ ದಕ್ಲು ಐದಕ್ಕ ಬೈಬಲ್ನು ಅಕ್ಲ ಸುವಾರ್ತಲೇನ್ ಅನುವಾದ ಮಂತನ ಈ ಕೆಲಸ ಮಾತೆಲ್ಲ ಐನ ಅನುವಾದದ ಮಿತ್ಯ ಅಂದಿಂಜ ಪನ್ಪುಗಿ ದಯದಂಡ ಡಾಕ್ಟರ್ ಸುಧಾರಾಣಿ ಪನ್ಪನಾರು ಇಂಚಿಪ ಕುಡ್ಡದ ಯೂನಿವರ್ಸಿಟಿ ಹಿಡಿದು ಈ ತುಳುಕು ಅನುವಾದನ ತುಳುವಡ್ದ ಅನುವಾದನ ಐತ ಮಿತ್ತಿ ಯಾರು ಒಂಜಿ ಡಾಕ್ಟರೇಟ್ ಮಂತಿರು ಐನಂಚ ನಿಖಲ್ ತೂನಲ್ಲಿ ಐತ ವಿಷಯನ ಪನ್ಪುಗಿ ಆಂಡ ಈ ನಮನದ ಒಂಜಿ ಊರೊರ್ಮೆ ಕೆಲಸ ಉಂಡತ್ತ ಆನಗನೆ ಈ ಜರ್ಮನಿ ದಕ್ಲು ನೆತ್ತ ಕೆಲಸ ಮಂತೀರು ಮೂಗ್ಲಿಂಗ್ ಪನ್ಪನಾರು ಆರು 19ನೇ ಶತಮಾನದ ಕಿಟ್ಟಿಯರ್ದು ದುಮ್ಮು ಬತ್ತನಾರು ಕುಡ್ಲಾಗ ಆರು ಕನ್ನಡ ಕೆಲಸ ಮಂತಕನೆ ತುಳುಕ್ಲ ಕೆಲಸ ಮಂತೀರು ಎಂಚ ಮಂತಿರ್ದನ್ನ ತುಳುತ್ತ ಅವು ಆರು ದಾಯ್ತ ಮಂತಿರಂದು ಏರೆಲ್ಲ ಗೊತ್ತಿದ್ದಂಡು ಆರು ಮಂತನ ಕೆಲಸಲು ಸಾಧಾರಣ ಏರ್ನ ಗಮನಗಳ ಬತ್ತಿದ್ದಂಡು ಆಂಡ ಯಾನು 1990 ಮೂಜೆಟ್ ಜರ್ಮನಿಡ್ ಮೂಜಿ ತಿಂಗಳು ಅಲ್ತ ಟಿಬ್ಬಿಂಗ್ ಯೂನಿವರ್ಸಿಟಿ ಇಪ್ಪನಾಗ ಅಲ್ತ ಲೈಬ್ರರಿಡ್ ಒಂಜಿ ದಿನ ಇಂಚ ನಾಡೊಂದು ಪುನಗ ಸಂಪತ್ತ ಮುಗಿಟ ಅಂತ ತೋನಾಗ ಅಲ್ಪ ಒಂಜಿ ಹಸ್ತಪ್ರತಿ ಇಟ್ಟು ಕನ್ನಡ ಲಿಪಿ ಇಟ್ಟು ಸಂದಿಲ್ನ ಒಂಜಿ ಮಲ್ಲ ಕಟ್ಟಿತ್ತು ಎಂಕಂತೂ ಆಶ್ಚರ್ಯ ಅಂದು ಬುಕ್ಕ ಓದುತ್ತ ನಾವು ಕಾಂತೇರಿ ಜುಮಾದಿನ ಮೂಜಿ ಸಂದಿಲ ಬುಕ್ಕ ಒಂಜಿ ಮಲ್ರಾಯನ ಸಂದಿಲ್ಲ ಎಂಕ ಜರ್ಮನಿಡ ಜುಮಾದಿನ ಒಂಜಿ ದಸರಾ ಇಲ್ಲ ಕಾಂಡ ಎಂಕಂಚನ ಅವು ಐನ ಯಾನ್ ಬುಕ್ಕತಾನೆ ಅಂತ ಅವು ಬಾರಿ ಮೋಡಿ ಕನ್ನಡ ಲಿಪಿಟ್ ಇಪ್ಪುನಂಚಿತನ ಒಂಜಿ ಭಾಷೆ ಆಯ್ತ ಒಂದು ಅಕ್ಷರಲ್ಲ ನಿಕ್ಲಿಂದ ಹಸ್ತಪ್ರತಿತ ಒಂಜಿ ಹೊಟ್ಟ ಕಾಪಿಂತು ಯಾನ್ ಸ್ವಲ್ಪತ್ತ ಮೂಜೇಟಿ ಯಾನ್ ತೂತ ನಾವು ಬುಕ್ ಯಾನ್ ಅಲ್ಪ ಪ್ರೊಫೆಸರ್ ಹೈಡ್ರನ್ ಬುಕ್ನಟ್ಟಿಗೆ ಸೇರಿದ ಐನ ಪಿರ ಕನ್ನಡೋಡು ಬರೆದು ಕನ್ನಡ ಲಿಪಿಟ್ ಬರೆದು ಬುಕ್ ಐನ ರೋಮನ್ ಲಿಪಿಟ್ ಬಂತದ್ದು ಇಂಗ್ಲಿಷ್ ಟ್ರಾನ್ಸ್ಲೇಷನ್ ಬಂತದ್ದು ಯಾನ್ ಲಾರ್ಲ ಒಂಜಿ ಕೆಲವು ವರ್ಷ ಕೆಲಸ ಬಂತದ್ದು ಐನ ಎಂಕ್ಲೋ ಪ್ರಕಾಶನ ಬಂತು ಐನ ಪ್ರಕಾಶನ ಎಂಕ್ಲ ಮಂತನತ್ತು ಅಲ್ಪ ಜರ್ಮನಿದ ಒಂಜಿ ಪ್ರಕಾಶ ಅಂಚಾದ ಮುಂದುತ್ತೆ ನಿಖಿಲ್ ಇಂಟರ್ನೆಟ್ ತಿವಿಯರ್ನ ಮೂಲ ನಮ್ಮ ದೇಶೋಡು ತಿಕ್ಕುಜಿ ಐತ ಪುದರ್ ದಿ ಟ್ಯೂಬಿಂಗನ್ ತುಳು ಮ್ಯಾನುಸ್ಕ್ರಿಪ್ಟ್ ಟು ಸೌತ್ ಇಂಡಿಯನ್ ಓರಲ್ ಎಪಿಕ್ಸ್ ಕಲೆಕ್ಟೆಡ್ ಇನ್ ದಿ 19th century ಸುಮಾರು 1845 ಅತನ 5ನೇ ಇಸವಿದ ಪುರ್ತುಗು ಮುಲ್ತು ಪೋಯಿನ ಜರ್ಮನಿಗೆ ಪೋಯಿನ ಅಂಡ ಅಲ್ಪ ದಕ್ಕಲಿಗೆ ಅವು ಇತ್ತೆ ಈ ಒಂದು ಅಚ್ಚಾದುಕ್ಕ ಮಾತೈನ ಓದೊಂದುಲ್ಲೆ ಇದುವೇ ನಮ್ನೆ ಬಹುಶಃ ಮುಲು ಕಾವಂದಿರ ಉಳ್ಳೇರು ಅರೆಗ್ಲಾಗ ತಿಪ್ಪು ನಾವು ಲಾರಿ ಹೊಂಕು ಅಂತ ಪನ್ಪನಾರು ಅರ ಉಡುಪಿಗೆ ಬತ್ತದು ಐದಕ್ಕ ಧರ್ಮಸ್ಥಳಗೂ ಬತ್ತದು ಐದು ಬುಕ್ಕ ಅಲ್ಪ ಈ ಗೋಪಾಲ್ ನಾಯ್ಕರೇನ ಮಾಚಾರದ ಆರೇನ ತೂದು ಅಲ್ಪ ಒಂಜಿ 7-10 ವರ್ಷ ಲಾರಿ ಹೊಂಕೋ ಆರ್ನ ಬಡಿದ ಅನೇಲಿ ಹೊಂಕೋ ಯಾನ್ ಚಿನ್ನಪ್ಪ ಗೌಡ್ರು ಎಂಕ್ಲ ಧರ್ಮಸ್ಥಳದ ಅಲ್ಪ ದುಂಬು ಇತಲ್ಪ ಪೂತನ ಅಲ್ಪ ಜಾಗಿ ಅಲ್ಪ ಅಲ್ತ ದುಂಬುದ ಆ ಒಂಜಿ ಉಂಡತ್ತ ಬಂಗ್ಲೆ ಐತನ ಅಲ್ಪ ಇತ್ತನಪ್ಪಗ ಆ ಬೂಕುನು ಆಯ್ತಾ ಮೂಜಿ ವಾಲ್ಯೂಮ್ ಆ ಬೂಕುನು ವೀರೇಂದ್ರ ಹೆಗ್ಡೆರೆಗೆ ಅರ್ಪಣೆ ಮಂತನ ಒಂಜಿ ಫೋಟೋ ತೋಡು ಹರಿದಾಸ್ ಭಟ್ಟೆಗೆಲ್ಲ ವೀರೇಂದ್ರ ಹೆಗ್ಡೆರೆಗೆಲ್ಲ ಅರ್ಪಣೆ ಮಂತಾರ ಆಯ್ತಾ 2 ವಾಲ್ಯೂಮ್ ಆಯ್ತಾ ಅಂದು ಆಯ್ತಾ ಮುಖಪುಟ
ಐಟಾರ್ ಎಂಚ ಬರೆತಿರಂದನ್ನ ಹಾಂಕೋ ಶ್ರೀ ವೀರೇಂದ್ರ ಹೆಗ್ಗಡೆ ಧರ್ಮಾಧಿಕಾರಿ ಆಫ್ ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ, ದಿ ಫೇಮಸ್ ಸ್ಯಾಂಕ್ಚುರಿ ಅಂಡ್ ಪಿಲಿಗ್ರಿಮ್ ಸೆಂಟರ್. His guidance and hospitality proved invaluable for the members of the Overlappis project, especially during the field work. ನಿನ್ನ ಅರ್ಪಣೆ ಮನ್ಸಿದೇರು ಈ ವಾಲ್ಯೂಮ್ಲೇನು ನೆಟ್ ರಡ್ ಸಂಪುಟಲ್ ಉಂಡು ದಾಯನ್ ಪಂಡ ಒಂದು ಅಚ್ಚಾತನೆ ಪ್ರಕಾಶನ ಮಾತ್ರ ಅಂಚಾದ ಫಿನ್ಲ್ಯಾಂಡ್ ತುಳು ಮಾತ್ರ ಗೊತ್ತುಂಡು, ವೀರೇಂದ್ರ ಹೆಗ್ಡೆ ಹುದರ್ ಗೊತ್ತುಂಡು, ಗೋಪಾಲ್ ನಾಯ್ಕನ್ ಹುದರ್ ಗೊತ್ತುಂಡು, ಸಿರಿ ಗೊತ್ತುಂಡು. ಎಂಚ ನಮ್ಮ ಊರೊರ್ಮೇಂಡ ನೆನ್ ನಕ್ಲು ಕಡೆಕೆಂಚ ಅಂತ 2005 ಇಂಗ್ಲಿಷ್ ಅನುವಾದ ಮತ್ತೆ 2002 ಲಾರಿ ಅಂಕು ತೀರ್ಪು ಏರು ಆರು ತೀರ್ಪು 10 ವರ್ಷದ ಅಲ್ಪ ಒಂಜಿ ಆರ್ನ ನೆನಪದೊಂಜಿ ಕಾರ್ಯಕ್ರಮಕ್ಕೆ ಏನು ಓದಿದ್ದೆ. ಅಲ್ಪತೂನಾಗ ಮಾತಾ ಸಂದಿಲ್ಲ ಸುರುಟ್ಟು ಮನಸ್ಸಿನ ಸಂದರ್ಶನ ಅಲ್ಪ ಮಾತ ಒಂಜಿ ರೆಕಾರ್ಡ್ ಮಂತದ್ದು ಪ್ರತ್ಯೇಕವಾನ ಒಂಜಿ ಸಂಗ್ರಹಾಲಯ ಅಂತಿದ್ದೆ. ಖಾಲಿ ತುಳು ಆರ್ಕೈವ್ಸ್ ಮುತ್ತದಾರ ಅಲ್ಪ ಅವಳು ಫಿನ್ಲೆಂಡ್ ತುರ್ಕು ಯೂನಿವರ್ಸಿಟಿ ಅಂತ ನಂಡ ಅಕ್ರಮ ನಾನೇ ಯಾರಲ್ಲ ತುಳು ತಕ್ಕ ಮನ್ಪೇರ್ನ ಈ ಫಿನ್ಲೆಂಡ್ಗೆ ಬರ್ತಾರ ಇಪ್ಪಡು ಮೂಲ ನಾನು ಪ್ರತೀತನೆ ಅಂಚಾದ ಈ ನಮ್ಮನೆದ ಒಂಜಿ ಮಲ್ಲ ಸಂಗತಿ ಅವೇ ನಮ್ಮನೆ ಮೂಲು ಈ ಬೇರು ಹೈಡ್ರೋನ್ ಬ್ರೂಕ್ನರ್ ಮೂಲು ನಮ್ಮ ದಯಾನಂದ ಕತ್ತಲ್ ಸಾರ್ ಉಳ್ಳೇದೆ ನಾರಡ ಹಣೊಂದಿತ್ತೆ ಅಪ್ಪ 1980 ಈ ಸೇವೆದ ಕುರ್ತುಗು ಪೆರಾಗ್ ಬತ್ತದು 6 ಮುಳ್ಪಾದ ಲೆಕ್ಕಲೆಡ ಸಂಗ್ರಹ ಮಂತದು 2 ಅಪಗ ಸಂಗ್ರಹ ಮಂತರ ಮಾತ ಯಾನವರ ಕತ್ತಲ್ ಸಾರ್ ಹಣಂತೆ ಐತಪ್ಪ ಪಂಬದೇರು, ಮಾಧವ ಪಂಬದೇರು, ಗುರುವಪ್ಪ ಪಂಬದೇರು, ಜಾರಪ್ಪ ಪಂಬದೇರು ನೆಕ್ಲೆಡ ಸಂಗ್ರಹ ಮಂತನ 24 ಸಂದಿಲೇನು ಐಟ್ ಓ ಮಾತ ಉಂಡು ಒಣ್ಣ ಜಾರಂದಾಯನ ಉಂಡು, ಬುಕ್ಕ ಜುಮ್ಮಾದಿನ ಉಂಡು, ಸರಾಲ ಜುಮ್ಮಾದಿ ಉಂಡು, ಸರಾಲ ಜುಮ್ಮಾದಿ ಉಂಡು, ಕನಪಡಿ ತಾಯ ಉಂಡು, ಕೃಷ್ಣ ಜುಮ್ಮಾದಿ, ಕನ್ನಲ್ಲಾಯೆ, ಕಾಂತೇರಿ ಜುಮ್ಮಾದಿ, ಬಲವಂಡಿ ನೆತ್ತ ಈತೇನು ಸಂಗ್ರಹ ಮಂತದ್ ನೆನ್ನು ಜರ್ಮನ್ ಭಾಷೆಗೆ ಅನುವಾದ ಮಂತನ ಪುಸ್ತಕ ಭಾರಿ ಮುಖ್ಯದಾಯ್ತ ಅಂಡ ಇಡೀ ನೆನ್ನ ಬಹುಶಃ ಸುರೂತ ಸತ್ತಿ ಒಂಜಿ 24 ತುಳುತ ಸಂದಿಲು ಜರ್ಮನ್ ಭಾಷೆಗೆ ಅನುವಾದ ಆದ ಪೋತನ ಒಂಚಲ ಆಯ್ದು ಇಂಗ್ಲಿಷ್ ಸುಮಾರು ಆನಮಣದ ಬರೆತೀರು, ಇಂಗ್ಲಿಷ್ ಸುಮಾರು ಆನಮಣದ ಬರೆತೀರು ಅನೆ ದಿಂಜ ವಿವರಣೆ ಪರಿಯರೆ ಪೋಪುಜ್ಯಾನು ಆಂಡ ಆ ನಮೂನದ ಒಂಜಿ ಪ್ರಚಾರ ಬುಕ್ಕ ಆರ್ನ ವೃತ್ತಿ ವಿದ್ಯಾರ್ಥಿನಿ ಆಳು ಎನ್ನ ಎಮ್ಮೆಡ್ಲ ವಿದ್ಯಾರ್ಥಿನಿ ಐತಲ್ ಪೌಲೀನೆಂದು ಆಳು ಕರಿನ ಒಂಜಿ 5 ವರ್ಷದಿಂಚಿ ಇಡೆ ಬಸದು ಸಿರಿತ ಒಂಜಿ ಹೊಸ ರೀತಿಯ ಮಾತ ದಾಖಲಾತಿ ಮಂತದು ಆಲ್ನ ಡಾಕ್ಟರೇಟ್ ಮಂತಲ್ಲ ಅಲೆಗ್ ಸಿರಿತ ಮಿತ್ತು ಬರೆಯನೇಕ ಅಲೆಗ್ ಡಾಕ್ಟರೇಟ್ ಸಿಕ್ಕುದುಂಡು ಅಲೆಗ್ ಬುಕ್ ಎಂಚಂದಂಡ ಐತೆ ಗ್ರೀಕ್ ಪ್ರಸರಡು ಒಂಜಿ ಕ್ರಿಸ್ತ ಶಕ 2ನೇ ಶತಮಾನೋಡೆ ಐಟಿತ್ತಿನ ಶಬ್ದಲು ಕನ್ನಡದ ಮಾತು ಹೊಡಂತೇರು ಒರಿ ಸ್ಕ್ವಾಡನ್ ಲೀಡರ್ PSRI ಪಂಡಿರವು ಕನ್ನಡತ್ತು ತುಳು ಪಂಡ್ಪನ ಅಂಚಿತ್ತನ ಒಂಜಿ ಪಾತೆರನ್ನು ಪಂಡೇರು ಅಂಚಾದಾಗ ಎನ್ನ ಪ್ರಕಾರ ಕ್ರಿಸ್ತ ಶಕ 2ನೇ ಶತಮಾನೋಡೆ ಗ್ರೀಕ್ ದಕ್ಕಲ ಐಡೆ ಬತ್ತಿತ್ತೇರಿ ಅಕ್ಕಲಿಗ್ಲ ಈ ತುಳುತ್ತ ಒಂಜಿ ಪಲಬ್ಬನು ಅಪಗ ಕೊರ್ತೇರು ಮನ್ಪುಣ ಅಂಚಿತ್ತನ ಅಂಚನೆ 12ನೇ ಶತಮಾನೋಡು ಇಡೆಗೆ ಒರಿ ಜೂ ಬತ್ತಿತ್ತೆ ಅಮ್ಮ ಆಯನ ಪದರ ಅಬ್ರಹಾಂ ಬಿನ್ ಈಜು ಉಂದು ಆಯೆ ಮೂಲು ಬತ್ತದು ಒಂಜಿ ಪೊಣ್ಣನ ಮದ್ಮೆ ಆಲ್ನ ಪದರ ಆಶು ಉಂದು ಐದಕ್ಕ ಒಂಜಿ ಕೆಲಸ ಅಲ್ಲಿ ತಂದು ಪೋಯಿ ಆಯನ ಪುದರ್ ಬೊಮ್ಮ ನಕರಡು ಜನ ತುಳುತ್ತಕ್ಲು ಅಕ್ಲೇನು ಅಕ್ಲು ತುಳುತ್ತಕ್ಲನ ಒಟ್ಟಿಗೆ ಆಯ ಮೂಲ 17 ವರ್ಷ ಐತಿ ಅಕ್ಲೇನ್ ನಾಡಿ ಎತ್ತೊಂದು ಈಜಿಪ್ಟ್ಗೆ ಪೋಯಿ ಅಂಚ ಈ ನಮ್ಮನ ಈಜಿಪ್ಟದೊಟ್ಟಿಗೆ ತುಳುತ್ತ ಒಂಜಿ ಸಂಬಂಧ ಒಂಜಿ 12ನೇ ಶತಮಾನದ ಕಾಲಡೆ ಇತ್ತನ್ನು ಮನ್ಪಡವಲ್ಲ ಒಂಜಿ ಮಲ್ಲ ಸಂಗತಿ ಅಂಚನೆ ಈ ಸಂಶೋಧನೆ ಮಂತನೇಟು ಫ್ರಾನ್ಸ್ದ ವಿದ್ವಾಂಸರು ಇತ್ತೇರಿ ಫ್ರಾನ್ಸ್ದ ವಿದ್ವಾಂಸರು ಚಿನ್ನಪ್ಪ ಗೌಡನೊಟ್ಟಿಗೆ ಆರ್ನಪದರ ಡೆನ್ನಿಸ್ ಗೊಂಟಾರ್ಡ್ ಹೊಂಪುನಾರು ಅವ್ರ ಕಂಡಾಟ ಸಂಗ್ರಹವಂತ ಒಡೆ ಮುಟ್ಟಾನ ಮಾಣಿಡಂಜಿ ವಸಂತಿಯಿಂದ ಇತ್ತೇರಿ ಅವ್ರ ದೈವಘಟ್ಟನ ಆ ಜವ್ವನ ಲೆತಂದು ಪೋದು ಫ್ರಾನ್ಸ್ ಲೆತಂದು ಪೋದು ಅಲ್ಪ ಐತ ಪ್ರದರ್ಶನ ತೈಪದ್ದು ಆಗ ಆನ ಇಡೀ ತೂಂದು ಬತ್ತನಾರು ಅವೇ ನಮ್ಮನೆ ಒಂಜಿ ಮೆರೀನ್ ಕೆರಿನ್ ಪನ್ಪುನ ಒಂಜಿ ಫ್ರಾನ್ಸ್ದ ಒರಿ ಆನ್ ಜವ್ ಆರು ಮೂಲು ಕೇಪುಗು ಬತ್ತದು ಉಳ್ಳಾಳ್ತಿನ ಕಜಂಬುದೇನು ಮಾತ ತೂತನ ಅಂಚನೆ ಒರ್ತಿ ಜಪಾನ್ ಹಿಡಿದು ಬೇರೆ ಸುಮಿಯೋ ಮುರುಜಿರಿಂದ ಪನ್ಪುನಾರು ಹಿಂಗ್ ಪಾರ್ನ ಉತ್ತರ ಪನ್ನಡುದಾಯ ಪಣ್ಣ ಜಪಾನಿ ಭಾಷೆಡ್ ನಮ್ಮ ದೈವರಾದಂತ ಮಿತ್ತು ಭಕ್ತನ ಸುರೂತ ಬೂಕು ಒಂಜೇ ಬೂಕುಂದು ಆರ್ನವು 6-20 ವರ್ಷ ಇತ್ತೇರು ಕುಡ್ಡದ ಯೂನಿವರ್ಸಿಟಿ ಮಾತಾ ನಿನ್ನ ಮಂತದ್ದು ಬಹುಶಃ ಇಂಕು ಜಪಾನಿ ಭಾಷೆ ಓದಿರ ಬರ್ಪುಜಿ ತಾಳೈತಿ ಜಪಾನಿ ಭಾಷೆ ಡಿಪ್ಪನವು ಪೂರ್ತಿ ಆರ್ನ ಯೂನಿವರ್ಸಿಟಿ ಈ ನಮ್ಮ ತುಳುತ ವಸ್ತುಲ್ಲ ಒಂಜಿ ಮ್ಯೂಸಿಯಂ ಅಂತದರಿಗೆ ಅಂತೂತುಜಿ ಬುಕ್ಕ ಒಂಜಿ ಮಾನ್ಯ ಕಾವಂದಿರನ್ನು ಹೋರಾಡಲಿ ತಂದು ಪೋದು ಆರ್ನ ಸರ್ವಧರ್ಮ ಸಮ್ಮೇಳನಡು ಆರ್ನ ಏರ್ನ ವೀರೇಂದ್ರ ಹೆಗ್ಡೆರ್ನ ಭಾಷಣ ಮನ್ಪದ್ದೇರಿ ಚಿನ್ನಪ್ಪ ಗೌಡ್ರು ಯಾನು ಬಿಳಿ ಮಲೆ ಮಾತು ಹೋದಲ್ಪ ತುಳುತ ಮಿತ್ತು ಉಪನ್ಯಾಸ ಕೊಡ್ತು ಈ ನಮ್ನದ ಕೆಲಸ ಆತನ್ರಿ ಅಂಚನೆ ಒರ್ತಿ ಇಂಚಿಪ್ಪ ಒರ್ತಿ ಒಳ್ಳಿ ಡಾಕ್ಟರ್ ಇಶಿ ಬನ್ಪನಾಲು
ಪಿರ ಅವಲ ಬೇರೆ ಗೊತ್ತಿಪ್ಪಡು ನಮ್ಮ ಅಧ್ಯಕ್ಷರಿಗೆ ಆ ಅಕ್ಷಯ್ ಶೆಟ್ಟಿನೊಟ್ಟಿಗೆ ಬಸದು ಪಡು ಪೆರಾರಡ್ ಬಸದು ದೈವಲ್ನ ಕೆಲಸ ಮನ್ಪುನ ಇಂಚ ಹೊಸ ಕಾಲದ ಇಂಜ ಕೆಲಸ ಆವೊಂದುಂಡು ಐತ ಒಟ್ಟಿಗೆನೆ ನಮ್ಮ ಪರವೂರ್ಡು ಮನ್ಪುನ ಕೆಲಸಲು ಐತೆ ಮಾತ ಐತೆ ನಿಕ್ಲ ಮಾತ ಹೆಚ್ಚದಕ್ಲು ಪೋತರು ತುಳುಕೂಟ ಇವೆ ಇದ ತುಳುತ ಒಂಜಿ ಪರ್ಬ ಬಾರಿ ಮಲ್ಲೆಡ್ ಆತನವು ನಮ್ಮ ಹೆಚ್ಚದಕ್ಲು ಮಾತ ಬಸದಿರಾಣಿ ಕಾವಂದಿರು ಬತ್ತಿರಾಣಿ ತುಳುಕೂಟ ಕುವೈಟ್ ಕತಾರ್ಡ್ ಸಿಡ್ನಿಡ್ ಬ್ಯಾಂಕಾಕ್ಡ್ ಕೆನಡಾಡ್ ಬುಕ್ಕ ನ್ಯೂಜಿಲೆಂಡ್ ಇಂಗ್ಲೆಂಡ್ ಬುಕ್ಕ ಮೂಲು ಬಹರೈನ್ಡ್ ಒಮಾನ್ಡ್ ಈ ಬುಕ್ಕ ಅಮೇರಿಕಾಡ್ ಎಂಚ ಒಂಜಿ ಪ್ರಾಂತ್ಯೋಡು ಇಲ್ಲಿ ಇತ್ತನಿಗೆ ಇತ್ತಕ್ಲು ಕರಿ ವರ್ಷ ಬಿಸುತ್ತಪಗ ಆಲ್ ಅಮೇರಿಕಾ ತುಳು ಅಸೋಸಿಯೇಷನ್ ಆಟ ಅನ್ಸುರುವಂತದರಿಗೆ ಅಖಿಲ ಅಮೇರಿಕದ ತುಳುವೆರ್ನ ಅಂಗಣ ಒಂದು ಅವು ಕೈ ವರ್ಷ 2021 ಏಪ್ರಿಲ್ 14 ಸುರುವಂತರಿಗೆ ಭಾರತ ಭಾಸ್ಕರ ಶೇರಿಗಾರ್ ಹತ್ರ ಐತ ಗುರಿಕಾರ್ ಶಿರೇಶ್ ಶೆಟ್ಟಿ ಉಪಾಧ್ಯಕ್ಷರು ಅಂಚ ಆಯ್ತ ರಡ್ಡನೇ ಸಮ್ಮೇಳನ ಎಲ್ಲ ಅಕ್ಟೋಬರ್ 14 ಆನ್ಲೈನ್ ಮನ್ಪೇರಿಗೆ ಅಲ್ಪ ಎನ್ನ ಒರ್ತಿ ಚಿಕ್ಕಮ್ಮನ ಮಗಲಲ್ಲ ಆಲ ತುಳುತ ಲೈಬ್ರರಿ ಮನ್ಪು ಎಂದು ಪಂಡದು ಬೂಕ್ ಗೆಂಡೊಂದು ದಯಂಡ ನಮ್ಮ ಇಂಚ ಅನ್ಪಡೋತುಂಡ ನನ ತುಳುಪೀಠದಕ್ಲಿಗೆ ಏನ್ ಪಂಪನ ಕೇಳಿದ ಪಾಚಾರ ಅಂಡ ಈ ಸಾಮಗ್ರಿಗಳನ್ನು ಮಾತ ಐತೆ ಅಕಾಡೆಮಿ ಮೂಜಿ ವರ್ಷಗಳ ಬದಲಾವಣೆ ಅಕ್ಲೆಡ್ ಮಾತಾ ಮನ್ಪೈತೆ ಯಾನ್ ಆಯ್ತಾ ಒಂಜಿ ಲಿಮಿಟೇಷನ್ ಆಯ್ತಾ ಮಿತಿ ಹೆಂಗ್ ಗೊತ್ತುಂಡು ಆಂಡ ತುಳುಪೀಠ ಯೂನಿವರ್ಸಿಟಿ ಅನ್ನಿಡಿದ ಅದಕ್ಲ ಅನುಕೂಲತೆ ಉಂಡು ಈ ಇತ್ತೆ ಓಲೋಲ್ ತುಳುಕೂಟಲ್ ಉಂಡು ಆಯ್ತ ಮಾತ ಒಂಜಿ ವಿವರಣೆಯನ್ನು ತುಳುಟು ಆಯ್ನ ಈತ ಬೆನ್ನಿದೇನು ಮಾತ ಒಂಜಿ ವಿವರಣೆ ಪತ್ತೊಂದು ನಮ್ಮ ಇಡೀ ಊರವ್ರನ್ನ ಎಂಚ ತುಳು ಪರಡ್ಡದ ಆಯ್ತ ಒಟ್ಟಿಗೆ ನಮ್ಮ ಊರುಳ್ಳ ಆಯ್ತ ಬರೋಡೋ ಮೀರಜ್ಡೋ ಅತನ ಪೂನಡೋ ಬೊಂಬಾಯಿಡೋ ಅತನ ಚೆನ್ನೈಡೋ ತಿರುವನಂತಪುರಡೋ ಅತನ ಡೆಲ್ಲಿಡೋ ಹೈದರಾಬಾದ್ಡೋ ಇಂಚಿತ್ತ ಮಾತ ನಿನ್ನ ಮಾತ ಒಂಜಿ ದಾಖಲಾತಿ ಮನ್ಪಡೆ ದಯಾಂಡ ಐತೆ ತುಲೆ ಅಲ್ಲಿ ಅನಿತ ಕೇಂಡಲ್ಲ ಅಲ್ಲ 35 ವರ್ಷ ಇಂಚ ಅಮೆರಿಕಡ್ಲ ಅಣ್ಣ ಎಂಕ್ ತುಳುತ ಬೂಕ್ಲೇನ್ ಕಡಪುಡೆ ಅನಿಂಚ ಕಡಪುಡ್ನೆ ಅಯ್ನ ಡಿಜಿಟಲ್ ಮನ್ಪೇರೆ ಎರಡು ಸಾಧ್ಯ ಇದ್ದೆ ಎಂಕ್ಲೆ ಮಾತ ಅಂಚಾದಿತ್ತೆ ಯೂನಿವರ್ಸಿಟಿ ದಕ್ಲೆ ಅನ್ ಕೆಂಡಂಚ ಅಣ್ಣ ನಿಧಾನಗಾನ್ಲ ಕುಲಪತಿಲ್ಲ ಮೂಲ ಉಳ್ಳೆ ಆಯ್ನಾತ್ ಈ ತುಳು ಬುಕ್ಲೇನ್ ಮಾತ ನಿಕ್ಲ ಈ ಬುಕ್ ಡಿಜಿಟಲ್ ಮನ್ಪ್ಲಿ ಮನ್ತದ ಐನ್ ಮಾತ ರೆಡಿ ಮನ್ತದು ಐನ್ ನಿಕ್ಲ ಪೀಟೋಡ್ ದಿಯರ್ನ ಐತೆ ಏರಾನ್ಲ ಒಂಜಿ ಅಮೆರಿಕದಕ್ಲೋ ಇಂಗ್ಲೆಂಡ್ ದಕ್ಲೋ ಜರ್ಮನ್ದಲ್ಲಿ ಕೇಂಡನ ತುಳು ಬುಕ್ ನಕ್ಲು ತುಳು ಓದಲಿ ಎತ್ತ ಅಕ್ಲಿಗೆ ಕನ್ನಡ ಡಿಪ್ಪೆರ್ಯಾರು ತುಳು ಲಿಪಿ ಟಿಪ್ಪೆರ್ಯಾರು ಅದರ ಇಂಗ್ಲಿಷ್ ಡಿಪ್ಪೆರ್ಯಾರು ಅನುವಾದ ಡಿಪ್ಪೆರ್ಯಾರು ಈ ನಮ್ಮನ ಕೆಲಸಲ್ಲ ನಿಕ್ಲ ಮನ್ಪೊಡು ಮನ್ಪನ ಪಾಚಾರ ಪಂಡಂದು ಪುರ್ತು ಗೊತ್ತುಂಡು ಅವ್ರ ಅಂಕ ಕಾಪುಜಿ ಅಂಡ ಎನ್ನೆ ಪುರ್ತು ನಂಕ ಕಾಪುಜಿ ಅಂಡ ಪುರ್ತು ಆವೊಂದುಂಡು ಅಂಚಾದ್ ಈ ನಮ್ಮನದ ಒಂಜಿ ಲೇಸಿಡ್ ಯಾನ್ ಈ ನಮ್ಮನದ ಕೆಲವು ಪಾತ್ರನ ಪಣಿಯರ ಸಾಧ್ಯ ಆಗ್ತಂದು ನನ್ನ ನಿಕ್ಲೆಗಿನ ಬರೆದು ಕೊರಡುದನ್ನ ಒಯ್ನ ಮತ ಸಂಗತಿ ಏನು ಸೇರಿಗೆ ಮಂತದ್ದು ನಮ್ಮ ಏಪಲ ಸೇರಿಗೆ ಏನ್ ಅನ್ಕೊಂಡು ಅಲ್ಲಿ ದೈವಾರಾಧನೆ ಮಾತ ಸೇರಿಗೆ ಸೇರ್ತ ಮನ್ಪು ಅಂದ್ಕೊಂಡದು ಮುಕ್ಕರ ಮಾನ್ಯ ಹಿರಿಯರಿಗೆ ಮಿತ್ರಗಿಲ್ಲ ಮಾನ್ಯ ಹೆಗ್ಗಡೆರಿಗಿಲ್ಲ ಮತ್ತೆ ನಿಕ್ಲೆಗಿಲ್ಲ ಮಾತ್ರ ಏನ ಸೋಲೈತು ಸಂದರ್ಭ ವಿಶ್ವ ತುಳು ಸಮ್ಮೇಳನದ ಪೊರ್ಲುನು ಕಾವಂದೇನ ಬೆರಿಸಾಯನು ನೆಂಪು ಮಲ್ತೊಂದು ತುಳು ಭಾಷೆ ಬುಲೆದು ಬತ್ತಿನ ಸಾದಿ ಪಡೆ ಒಂದಿನ ಬೇರಿಬಲ ಬ್ರಿಗೇಲ್ ಆಗಸ್ಟ್ ಮ್ಯಾನರ್ ಮೊಕ್ಲು ತುಳು ಭಾಷೆಗೆ ಮಲ್ದಿನ ಬೇಲೆಲು ಮಿಷಿನರಿದ ಕಲನ ಕೊಡುಗೆ ಅಂಚನೆ ತುಳು ನಾಡು ತುಳು ಭಾಷೆದ ಬುಲೆಚ್ಚಿಲ್ದ ಬಗೆಟ್ ವಿದ್ವತ್ ಪೂರ್ಣವಾಯಿನ ಪಾತಿರದ ಪಲಬುನು ಕೊರ್ನ್ಯ ಮಾನ್ಯ ವಿವೇಕ ರೈಕ್ಲೆಗ್ ಸೊಲ್ಮೆ ಸಂದಾವೊಂದು ಬಂದುಳೆ ನನ್ನ ತುಂಬದು ನಮ್ಮ ಈ ಲೇಸಿಡು ಸೇರ್ದೇರು ಶ್ರೀ ದಯಾನಂದ ಜಿ ಕತ್ತಲ್ ಸಾರ್ ಮೇರು ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಮೇರೆನ ಒಂಜಿ ಎಲ್ಯ ಪಲಬು ಮಲ್ಲ ಪಲಬುನು ಯಾನ್ ಎಲ್ಯ ಮಲ್ತ ಪನೊಂದುಲ್ಲೆ ಗುರುವ ಪ್ರಾಥಮಿಕ ಶಿಕ್ಷಣ ಮಲ್ತದು ನಿರಂಜನ ಸ್ವಾಮಿ ಕಾಲೇಜು ಪದವಿ ಪಡೆದು ತುಳುನಾಡ ಬಳ್ಳಿ ಪಂಚಿನ ಬಿರುದು ಪಡೆಯೊಂದು ಸ್ವಲ್ಪ ಕರೆಕ್ಟ್ ಪಾಯಿಂಟ್ ನೆಟ್ಟು ಬಿನ್ನೆ ಆರ್ದು ಅದು ಬಳ್ಳಿ ಬಂತು ಪಂಚಿನ ಕಾರ್ಯಕ್ರಮ 5 ಮುಟ್ಟ ನಡಪಾದು ಕೊಡ್ದು ಗಿಗ್ ಅವಾರ್ಡ್ ಅನ್ನು ಪಡೆದಿನ ಆಕಾಶವಾಣಿದ ಗಾಂಪಣ್ಣ ತಿರುಗಾಟದ ಇದೇಕ ಕಾರ್ಯಕ್ರಮವು 25 ಬರವುಲೇನು ಕೊಡ್ತಿನಾರು ನಮ್ಮ ಕುಡ್ಲ ಡೈಸಿ ವರ್ಲ್ಡ್ ಟಿವಿ ಚಾನಲ್ ಒಂಜಾತು ಕಾರ್ಯಕ್ರಮ ತೋರೊಂದು ಬೈದಿರು
ಅಂತಾರಾಷ್ಟ್ರೀಯ ಅಲಯನ್ಸ್ ಸಂಸ್ಥೆಯದು ಅಂತಾರಾಷ್ಟ್ರೀಯ ಅಲಯನ್ಸ್ ತುಳುನಾಡ ಜಾನಪದ ವಾಚಸ್ಪತಿ ಬಿರುದು, ರಾಷ್ಟ್ರೀಯ ಲೋಕ ಕಲಾ ಪುರಸ್ಕಾರ, ಬೆಂಗಳೂರು ಸಮಾಜ ಸೇವಾ ಸಂಸ್ಥೆದ ಸೃಷ್ಟಿ ಎಂಟರ್ಟೈನ್ಮೆಂಟ್ ನೆರೆದು ತುಳುನಾಡ ಬೊಳ್ಳಿ ಅಂಚನೆ ನಿರೂಪಣಾದ್ರೇಸರ ತುಳುವ ಬೊಳ್ಳಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿನಾರು. ಧರ್ಮಸ್ಥಳ ಜನಜಾಗೃತಿ ವೇದಿಕೆ ಕದ್ರಿ ವಲಯಾಧ್ಯಕ್ಷರಾದ ಪಂಬದ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಅಂಚನೆ ತುಳುನಾಡು ದೈವಾರಾಧನಾ ರಕ್ಷಣಾ ಚಾವಡಿ ನೆತ್ತ ವ್ಯವಸ್ಥಾಪಕರಾದ ಕಾರ್ಯದರ್ಶಿಯಾದ ಸಾಮಾಜಿಕ ಸೇವೆ ಮಲ್ತೊಂದು ಬೈದಿನಾರು. ದುಬೈ, ಬೆಹರೇನ್, ಕುವೈಟ್ ನಡೆತಿನ ತುಳು ಸಮ್ಮೇಳನಡು ತುಳು ಭಾಷೆದ ಪ್ರತಿನಿಧಿಯಾದ ವಿಚಾರಗೋಷ್ಠಿಡು ಪಾಲ್ಪಡೆತಿನಾರು. ವಿಶ್ವ ತುಳು ಸಮ್ಮೇಳನದ ಸವ್ಯ ಸಾಕ್ಷಿ ಬಿರುದು ಪಡೆತಿನಾರು. 100 ಜಾಸ್ತಿ ಧಾರ್ಮಿಕ ಉಪನ್ಯಾಸ ಕೊರ್ತಿನಾರು. ಪನರೆ ಪೊಂಡ ಮೆರೆನ ಬಗೆಟ್ ಒಂಜಾತಿ ವಿಚಾರಲುಂಡು ನಮಕ್ ಮೂಲು ಪೊರ್ತುದ ತುರ್ತ ಉಂಡು ಮೆರೆನ 4-5 ಕೊಡಿಟು ಬರವು ದಪ್ಪೆ ತುಳು ಹೊರಟು ನಲಿತೊಂದುಲ್ಲಲು ಎಂಕ್ಲೆನ ವೆಬಿನಾರ್ ಏಪಲ 1.25 ಗಂಟೆಡು ಈ ತೊರ್ತು ಮುಗಿತಲಾಪುಡು. ಗುರ್ಕಾರ್ಮೆದ ಕುಲಪತಿಲು ನನ್ನ ಪಾತೆರ ಉಲೆರು ಅಂಚ ಪೊರ್ತುದ ತುರ್ತೊಡು ಉಲ್ಲ ಪನೊಂದು ತುಳು ಅಕಾಡೆಮಿದ ಅಧ್ಯಕ್ಷರೇ ಏನ ಪೊರ್ಲು ಪೊಲಿಕೆದ ತುಳು ಕೆನರೆ ಎಂಕುಲು ಈ ಪೊರ್ತು ಕಾತೊಂದುಲ್ಲ ಈ ಪೊರ್ತು ಇರೆಗಾದು. ದಯಾನಂದ್ ಸರ್. ದಯಾನಂದ್ ಸರ್. ಅವರು ಇತ್ತೆ ಈ ಪೊರ್ತುಗು ನಮಕ್ ವೆಬಿನಾರ್ದ ಕೊಂಡಿಡು ತಿಕ್ಕೊಂದಿದ್ದೇರು ನಾನು ದುಂಬಾಗ ಸೇರೊಂಡೇರಂಡ ಅರೆಗ್ ಪಾತೆರೆ ಅವಕಾಶ ಉಂಡು. ನಮ್ಮ ಇನ್ನಿತ ಲೇಸಿದ ಕುಡೂರಿ ಬಿನ್ನೇರು ಡಾಕ್ಟರ್ ಕಿಶೋರ್ ಕುಮಾರ್ ಸಿಕೆ ಕುಲ ಸಚಿವರು ಮಂಗಳೂರು ವಿಶ್ವವಿದ್ಯಾನಿಲಯ. ಬೆಂಗಳೂರು ವಿಶ್ವವಿದ್ಯಾನಿಲಯಡು ಉಪನ್ಯಾಸಕರಾದ ವೃತ್ತಿ ಜೀವನಗೂ ಬತ್ತಿನಾರು. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ದೈಹಿಕ ಶಿಕ್ಷಣ ವಿಭಾಗದ ಸಹಾಯಕ ನಿರ್ದೇಶಕರಾದ ಉಪನಿರ್ದೇಶಕರಾದ ನಿರ್ದೇಶಕರಾದ ಇತ್ತೆ ಕುಲ ಸಚಿವರಾದ ಪುನಃ ಮಾಮಲ್ಲ ಅನುಭವದಾರು. ತುಳುನಾಡದ ಜನಪದ ಕ್ರೀಡೆ ದೈಹಿಕ ಶಿಕ್ಷಣ ಅಂಚೆನೆ ಗೊಬ್ಬುಗೂ ಸಂಬಂಧಪಟ್ಟಿನ ಪುಸ್ತಕಲೇನು ಪ್ರಕಟಣೆ ಮಲ್ತಿನಾರು. ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಳು ಪ್ರಬಂಧ ಮಂಡನೆ ಮಲ್ದೇರು ಗೊಬ್ಬುಲೆನ ಬಗೆಟ್ ಎಡ್ಡೆ ಲೇಖನ ಬರೆತಿನಾರು. ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಉತ್ತಮ ಶಿಕ್ಷಕ ಮಾನಾದಿಗೆ ತೊಂದಿನಾರು. ರಾಷ್ಟ್ರೀಯ ಕ್ರೀಡಾ ತಂಡದ ಆಯ್ಕೆ ಸಮಿತಿದ ಸದಸ್ಯರಾಗಿತ್ತಿನಾರು. ವಿಶ್ವವಿದ್ಯಾನಿಲಯವು ದೇಶದ ವಿಶ್ವವಿದ್ಯಾನಿಲಯಗಳು ಮಂಗಳೂರು ವಿಶ್ವವಿದ್ಯಾನಿಲಯ 5ನೇ ಸ್ಥಾನ ಪಡೆಪಿನಲ್ಪ ಮೇರೆನ ಪಾತ್ರ ಮುಖ್ಯವಾದುದು. ಕ್ರೀಡಾ ಕ್ಷೇತ್ರದ ಸಂಶೋಧನೆ, ವಿದ್ಯಾರ್ಥಿ ವೇತನ, ಗ್ರಾಮೀಣ ವಿದ್ಯಾರ್ಥಿಗಳ ಕ್ರೀಡಾಕೂಟ, ಜೋಕುಲಿನ ಗೊಬ್ಬುಗು ಆರ್ಥಿಕ ವ್ಯವಸ್ಥೆ ಇಂಚಿತಿ ಎಡ್ಡೆ ಬೇಲೆಲೆನು ಮಲ್ತು ಕೊಟ್ಟಿನ ಡಾಕ್ಟರ್ ಕಿಶೋರ್ ಕುಮಾರ್ ಸಿಕೆ ಮೆರೆನ ಕೊಲಬು ನನಾಕು ಉಂಡು ಮೆರೆನ ಪಾತಿರದಂಚಿಗಿತ್ತೆ ಕೆಬ್ಯಾಪಿನ ಕೊಡ್ತು ಇನಿ ಲೇಸುದ ಬಗೆಟ್ ಡಾಕ್ಟರ್ ಸಿಕೆ ಕಿಶೋರ್ ಕುಮಾರ್ ಸರ್ ಇರೆನ ಪಾತಿರದ ಕೊಲಬುನು ಕೊರಡೊಂದು ಭಿನ್ನಾಯ್ತೊಂದುಲ್ಲ. ಸರ್ವೇರೆಗ್ಲ ಎನ್ನ ಉಡಲ್ದಿಂಜ ವಂದನೆಲು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಇಂದಿನ ಸೇರಿಗೆಡ್ಡ ನಡೆದೊಂದು ಪುನಃ ಕೇನತ ಗೆಜ್ಜೆ ನೂತನ ಹೆಜ್ಜೆ ಈ ತುಳು ಪಸರ್ಮೆ ಲೋಕಧರ್ಮೆ ಇನ್ನಿತ ಈ ವೆಬಿನಾರ್ ತುಲಿಪು ಕೈ ಸೇರಿದಂತೆ ಸರ್ವೇರೆಗ್ಲ ಏನ ಒಡಲ್ ದುಂಜಿ ವಂದನೆಲ್ಲ ಪನ್ಪೆ ಅಭಿನಂದನೆ ಎಲ್ಲ ಕೊರ್ಪೆ. ಇನ್ನಿತ ಈ ಗಳಿಗೆ ಸಂಭ್ರಮದ ಗಳಿಗೆ ಇನ್ನಿತ ಈ ಪೊರ್ತು ನಮಗ್ ಮಾತ ಸಂತೋಷದ ಗುರ್ತು. ವಿಶ್ವವಿದ್ಯಾನಿಲಯದ ಧ್ಯೇಯ ವಾಕ್ಯನೇ ಜ್ಞಾನವೇ ಬೆಳಕು ಪಂಡ ಗೇನನೆ ಬಲ್ಪು ಪಂಪಿನವು ಒಲ್ಪ ಎಂಚಿನನೆ ಕತ್ತಲೆ ಕಬ್ಬಿಂಡಲ ಗೇನತ ತುಡಾರ್ ಅರ್ಲೊಂತೆ ಒಪ್ಪುಂಡು ಗೇನತ ಬೊಲ್ಪು ಪಸರಂತೆ ಇಪ್ಪೊಡು. ಸುಮಾರು ರಡ್ಡರೆ ವರ್ಷಕ್ಕೆ ತುಂಬು ಲೋಕಗೆ ಕೊರಂಚಿನ ಮಲ್ಲ ಸೇಕ್ ಸಂಕಟ ಬತ್ತಿನಂಚಿನ ಸಮಯಡು ಆ ಕಷ್ಟದ ಪೊರ್ತುಡು ಶೈಕ್ಷಣಿಕ ಸಂಸ್ಥೆಲು ಶಿಕ್ಷಣದ ನಿರಂತರಿಗ ಬದಲ್ ಸಾಧಿ ನಾಡಂತು ನಡ್ಪೊಡಾಯಿನ ಸಮಯ ಬತ್ತಿತ್ತಿನ ಆ ತುರ್ತು ಸಂದರ್ಭಡ್ಲ ಎಂಕ್ಲಿನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಬಾರಿ
ಮಲ್ಲ ಬೇಲೆ ಮಲ್ತನು ಈ ಸಮಯಟು ಈ ಸವಾಲನ್ನು ಎದುರಿದಿಯೊಂತು ಜಗ್ಗಂತೆ ಬಗ್ಗಂತೆ ಸರ್ತನೆ ಅಂತ ಒಂದು ದುಂಬು ಪೆಜ್ಜದಿತ್ತು ಪೋಪನ ಈ ದಿಸೆಟ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಎಂಕ್ಲ ಪೀಠ ಅಧ್ಯಯನ ತುಳು ಅಧ್ಯಯನ ಪೀಠ ಮಾಮಲ್ಲ ಸಾಧನೆ ಮಾಡ್ತಂದು ಈ ತುಳು ಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK ಇಮ್ಮರ ಮುತಾಲಿಕೇಟ ಒಂಜಿ ಗಟ್ಟಿದ ಒಂಜಿ ತಂಡನ್ನು ಕಟ್ಟುವಂತು ವೆಬಿನಾರ್ ಪಂಪಿನ ಒಂದು ಹೊಸದಾಕಿನ ಜ್ಞಾನ ಪ್ರಸರಣ ಸಾಧಿನಾಡಂತು ಮುಖ್ಯವಾದ ತುಳು ಎಮ್ಮೆ ಜೋಕ್ಲೆಗ್ ಒವ್ವೇ ಗೇನದ ಒಂಜಿ ಕೊರತೆ ಅಡ್ಡಿ ಆಯರ ಬಲ್ಲಿಂದು ಆ ಕಾರಣಕ್ಕೂ ವೆಬಿನಾರ್ ಮೂಲಕ ಊರುದ ಪರ ಊರುತ ವಿದ್ವಾಂಸರನ್ನ ತಜ್ಞರನ್ನ ಕೂಟು ಪಾಡುವಂತು ಶುರು ಮಲ್ತಿನ ಈ ಒಂಜಿ ಕಾರ್ಯಕ್ರಮ ನೂತನ ಪೆಜ್ಜೆ ದೀದ್ ಗೇನೆದ ಗೆಜ್ಜೆದ ದನಿ ಲಕ್ಕೊಂದುಂಡು ಮಸ್ತ್ ಸಂತೋಷ ಆಪುಂಡು ಈ 29 ಜೂನ್ ಆಜೆರ್ತ್ ಶುರುವಾಯಿನ ವೆಬಿನಾರ್ ಈ ಉಪನ್ಯಾಸ ಈ ಒಂಜಿ ಸರಣಿ ಕಾರ್ಯಕ್ರಮ ನೂದೆಗ್ ಇತ್ತೆ ಬತ್ತದುಂತುಂಡು ನಿರಂತರ ಕಾಂತೊಂತು ಎಡ್ಡೆ ವಿಷಯಲು ಮತ್ತು ವೆಬಿನಾರ್ ನಡ್ತೊಂದುಂಡು ಕೆಲವು ಕಾರ್ಯಕ್ರಮ ಉಂಟು ಈ ವೆಬಿನಾರ್ ಕಾರ್ಯಕ್ರಮ ಉಂಟು ಯಾನ್ಲ ಪಾಲ್ಪಡಂತೆ ಎಂಕಲ ಮಸ್ತ್ ಖುಷಿ ಆವಂತುಂಡು ಈ ವೆಬಿನಾರ್ 25ನೇ ಸಂಚಿಕೆ ಬೊಳ್ಳಿ ಸಂಭ್ರಮ ಬುಕ್ಕ 50ನೇ ಸಂಚಿಕೆ ಗೇನೆತ ಪರೆಲ್ ಬಂಗಾರ್ತಕ್ ಕುರಲ್ 75ನೇ ಸಂಚಿಕೆ ಅಮೃತ ಐಸಿರೋ ಇಂಚನೆ ದುಂಬು ಇನಿಕ್ ನೂದು ಆತ್ ಗೇನೆತ ಗೆಜ್ಜೆ ನೂದದ ಪೆಜ್ಜೆ ಆತ್ ಮೂರ್ತು ಬರಂತುಂಡು ಇಂಚಿಂತೆ ವೆಬಿನಾರ್ ಕೂಟನ ಆಯೋಜನೆ ಮಾಡ್ತದ ಈತೊಂಜಿ ಪೊರ್ಲುಡು ವಿದ್ವಾಂಸರನ್ನ ಪೂರ ಸೇಸಾವಂತು ಈ ಒಂಜಿ ಕಾರ್ಯಕ್ರಮ ಮಸ್ತ್ ವಿಚಾರ ಡಿಸ್ಕಸ್ ಮಾಡ್ತಂಡು ಅನುಭವತ ಪೆದ್ದ ತೋರಿತಂತು ವಿದ್ಯಾರ್ಥಿಲು ಅವೇನು ಗ್ರೇತಂತು ಒರಿತಂತು ಗೇನ ಉದ್ದ ಅಗೆಲ್ಲನ್ನು ಗೇಣು ಜಾಸ್ತಿ ಮಲ್ತಂತು ಪೋಂದು ನಾವು ವಿಶ್ವವಿದ್ಯಾನಿಲಯಗ್ಲ ಒಂಜಿ ಬಾರಿ ಸಂತೋಷದ ಪೆರ್ಮೆದ ಸಂಗತಿ ಆತಂದು ಬುಕೊಂಜ ಮುಖ್ಯ ಸಂಗತಿ ಬಂಟ ಮುಲ್ಪ ನಡತಿನ ಮಾತ ಉಪನ್ಯಾಸನಲು ಪುಸ್ತಕದ ರೂಪಡು ದಾಖಲೀಕರಣ ಆವಂದುಪ್ಪು ನಾವು ವೆಬಿನಾರ್ ಉಪನ್ಯಾಸನ ಒಂಜೆಡ್ತ್ 25 ಮುಟ್ಟವು ಬೊಳ್ಳಿ ಸಂಭ್ರಮ ಅಂಚನೆ 26 ಐವ ಮುಟ್ಟದವು ಗೇನೆತ ಪರಲ್ ಬಂಗಾರತ ಕುರಲ್ ಪಂಪಿನ ಬುಕ್ಲು ಕೂಡ ಅಚ್ಚ ಆವಂತುಂಡು ನಮಗ್ ಮಾತೆರ್ಲ ಇಂದು ಬಹಳ ಸಂತೋಷದಲ ಬುಕ್ಕ ಅಭಿಮಾನದ ಸಂಗತಿ ಇದು ಮಾತ್ರ ಅತ್ತಂತೆ ಬೇತೆ ಸಂದರ್ಭಗಳು ನಡತಿನ ವಿಚಾರಗೋಷ್ಠಿ ದಿನ ವಿಚಾರ ಮಂಡಲ ಅಚ್ಚ ಮಲ್ತೊಂದುಲ್ಲೇರು ಐಕ್ ಉದಾಹರಣೆ ಪಂಡ ತುಳುವ ಪಾರಂಪರಿಕ ಜ್ಞಾನ ಬುಕ್ಕ ಮಂದಾರ ಈ 2 ಪುಸ್ತಕಗಳು ಅಂಚನೆ 50 ಮುಟ್ಟ ಉಪನ್ಯಾಸದ ಹೆಗ್ಗೆಲು ಪುಸ್ತಕದ ರೂಪದ ಅಚ್ಚಾತ್ ಬರ ತಯಾರು ನಡ್ತೊಂದುಂಡು ಪಂಪಿನ ತೆರಿತ್ ಎಂಕ್ಲ ಬಾರಿ ಖುಷಿ ಅಂಡ್ ಇಂಚನ ಒಂಜಿ ಕೊಡುಗೆ ಎಂಕ್ಲ ವಿಶ್ವವಿದ್ಯಾನಿಲಯ ಮುಖಾಂತರ ಆವೊಂದುಂಡು ಪನ್ಪುನ ಬಾರಿ ಸಂತೋಷ ವಿಷಯ ಸೊ ವಿದ್ವಾಂಸರನ ಕೂಟಲ ಅಂಚನೆ ಸಾಮಾನ್ಯ ಜನಕುಲನ ಕೂಟಲ ಕೊಲ್ಲದ ಮಸ್ತ್ ವಿಷಯಗಳನ್ನು ತೆರಿಪೊಂದಿಚ್ಚಿನ ಈ ಸರಣಿ ಉಪನ್ಯಾಸವು ಮಸ್ತ್ ಶ್ರಮ ವಹಿಸೊಂದಿಪ್ಪುನ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಮಾಧವ MK ಬುಕ್ಕ ಆರಿನ ತಂಡದಗ್ಲೆ ಮಾಂತೆರ್ಲ ನಾನು ವಿಶ್ವವಿದ್ಯಾನಿಲಯ ಪರವಾತ್ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ತುಳು ಭಾಷೆದ ಬೊಲೆಚಿಲ್ಗ ಈ ಸಂಸ್ಥೆನ ಮೂಲಕ ನನಲ ಎಡ್ಡೆ ಕೆಲಸಲು ನಡಪೇರುಂಡು ಅಂಚನೆ ಆ ಪಂಪಿನ ಆಶಯದೊಟ್ಟಿಗೂ ಈ ಉಪನ್ಯಾಸಡು ಪಾಲ್ಪಡುವಂತ ಮಾತೆರೆಲ್ಲ ಏನು ವಿಶ್ವವಿದ್ಯಾನಿಲಯದ ಪರವಾತ್ ಮೋಕೆಟ್ ಕುನ್ನಂತುಲೆ ಮಾಂತೆರೆಗ್ಲ ನಮಸ್ಕಾರ. ತುರ್ತು ನಡತೊಂದು ಬತ್ತಿನ ವೆಬಿನಾರ್ ಬಗ್ಗೆ ಐತ ಪಿರೌಡು ಪುಣೆ ಒಂದಿತ್ತಿನಕ್ಲೇನು ನೆನೆತೊಂದು ಈ ವೆಬಿನಾರನ್ನು ಏತ್ ಬಂಗುಡು ಮಲ್ತರು ಪಂಪಿನ ಒಂಜಿ ನೆನವರಿಕೆ ಮಲ್ತೊಂದು ಪೊರ್ಲುದ ಪಾತೆರನು ಪಟ್ಟೊನ್ಯ ಡಾಕ್ಟರ್ CK ಕಿಶೋರ್ ಕುಮಾರ್ ಮೆರೆಗು ಪುಡಿಯ ಪಾಡೊಂದು ದಯಾನಂದ ಕಟ್ಟಲ್ ಸಾರ್ ಇಜ್ಜಿರಂದು ಎನ್ನೋನ್ವೆ ಎಂಗ್ಲು ಇತ್ತೆ ಇನಿತ ಗುರ್ಕಾರ್ನಗ ಮಣೆಟ್ಟು ಪುನಾರ್ ಪ್ರೊಫೆಸರ್ ಡಾಕ್ಟರ್ PS ಎಡಪಡಿತಾಯರು
ಇನಿತ ಗುರ್ಕಾರ್ಮದ ಮನೆಟುಲೇರು ಅರೆನ ಒಂಜಿ ಎಲ್ಲಿಯ ಪೊಲಬು ಇಂಚಂಡು ಗೇನ ಬಾನಗು ತಾಂಗು ಕೊರ್ಪುನ ತೂನ ಆದು ಇದ್ಯ ಕೊರ್ಪುನ ಪುಣ್ಯ ತಾನ ಆದು ಉಪ್ಪಿನವೇ ವಿಶ್ವವಿದ್ಯಾನಿಲಯ ಪಂದು ಬ್ರೇತೊನ್ನಕರು ನಮ ಅಂಚಿತ್ತಿನ ಒಂಜಿ ಇಸ್ವ ಮಾನಾದಿಗಿದ ವಿದ್ಯಾತಾಣ ಅವು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಂಗಳ ಗಂಗೋತ್ರಿ ಇಲ್ಲುಗುರಿ ಯಜಮಾನೆ ವಿಶ್ವವಿದ್ಯಾನಿಲಯ ಗೊಂಜಿ ಕುಲಪತಿ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಚರಿತ್ರೆಡೆ ಸುರುತ್ತ ತೌಳವ ಕುಲಪತಿ ಪನ್ಪಿ ಪುಗರ್ತೆ ದೊಟ್ಟು ಈ ವಿಶ್ವವಿದ್ಯಾಲಯವು ಪನ್ನಗ ವಿಶ್ವವಿದ್ಯಾನಿಲಯವು ಕುಲಪತಿಯಾದ ನಮಕ್ ಒದಗಿನಾರು ತುಳು ಒಪ್ಪಮಗೆ ಡಾಕ್ಟರ್ ಪಾಲಾಳೆ ಸುಬ್ರಹ್ಮಣ್ಯ ಎಡಪಡಿತ್ತಾಯರು ನಮಕ್ ಮಾತ ಡಾಕ್ಟರ್ PS ಎಡಪಡಿತ್ತಾಯರಂದೇ ಹೊಲಬುಪ್ಪನಾರು ಡಾಕ್ಟರ್ PS ಎಡಪಡಿತ್ತಾಯರು ಇನಿತ ಲೇಸದ ಗುರ್ಕಾರ್ಮದ ಮನೆಟುಲೇರು ಇನಿತ ಲೇಸು ಗೇನದ ಗೆಜ್ಜೆ ನೂದನೆ ಪಜ್ಜೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಉಂದಿತ ನಿರೇಳ್ದು ನಡತೊಂದುಪ್ಪುನ ಸರಣಿ ಉಪನ್ಯಾಸ ಕಾರ್ಯಕ್ರಮ ಯಜ್ಞ ನೂದೆಕ್ಕು ಎತ್ತಿನ ಪೊರ್ಲುದ ಪೊರ್ತು ಈ ಬಂಗಾರುಗಳಿಗೆದ ಲೇಸುಗು ಐಸಿರಲು ದಿಂಜಾಯರೆ ಗುರ್ಕಾರ್ಮದ ಮಣಿಟ್ಟು ಇನಿ ಗೌರವಾನ್ವಿತ ಕುಲಪತಿಲಾಯಿನ ಪ್ರೊಫೆಸರ್ ಡಾಕ್ಟರ್ PS ಎಡಪಡಿತ್ತಾಯರ್ ಕುಲ್ಬೇರು ವಿಶೇಷ ದಾನಕೆಂಡ ಇನಿತ ನೂದನೆ ಗಲಿಗೆ ಬತ್ತಿನಾರ್ಲ ಬಂಗಾರು ನರಮಾನಿಯೇ ಆದುಲ್ಲೇರು దాయపండ డాక్టర్ PS ఎడపడితాయరు తాను కల్పించు కాలుడు సరత్త వర్మనుత్త ఎన్పತ್ತ ರಡ್ಡೆಟ್ಟು ಕಾಮುಡು ಸುರುತ್ತ ರ್ಯಾಂಕ್ ದೊಟ್ಟುಗು ಬಂಗಾರದ ಪದಕೊಲ್ಲ ಪಡೆಗೊಂದು ಪುಗಾರ್ತೆ ಮಾನಾದಿಗೆ ಪಡೆಯಿನಾರು ಶೈಕ್ಷಣಿಕವಾದ ಭಾರ್ಯಾರ್ಥ ಪರಿಶ್ರಮ ಸಾಧನೆ ಮಲ್ತಿನಾರು ನಮ್ಮ ಮೋಟಿದ ಪೂಜ್ಯ ಕುಲಪತಿಲು ಮೇಲಿನ ಮಾರ್ಗದರ್ಶನಟು ಅವೇತು ವಿದ್ಯಾರ್ಥಿಗಳು PhD ಪಡೆತಿನ ಭಾಗ್ಯವಂತಿರುಳ್ಳೇರು ಇನ್ನಿತ ದಿನಕ್ಲೆಡು ಆನ್ಲೈನ್ ಶಿಕ್ಷಣ ಹೆಚ್ಚೆಚ್ಚ ಅಗತ್ಯ ಒಂದು ಪುನಃ ಸನ್ನಿವೇಶ ತೂನಗ ಎಡಪಡಿತಾಯರು ಅವೇತು ವರ್ಷಲೆಗು ದುಂಬೆ ಇ ಲರ್ನಿಂಗ್ ಇಂಟರ್ನ್ಯಾಷನಲ್ ಅವಾರ್ಡ್ 2000 ಮೂಜಿ ಮಾನಾದಿಗೆ ಪಡಿತೇರು ಪನ್ಪಿನವುಲ ನಮಕ್ ಪೆರ್ಮೆದ ಸಂಗತಿ ಕೆರೆಯ ನೀರನ್ನು ಕೆರೆಗೆ ಚಿಲ್ಲಿ ಪನ್ಪಿಲೆಕ ಮಂಗಳೂರು ವಿಶ್ವವಿದ್ಯಾನಿಲಯಡೆ ಕಲ್ತದು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಬುಲಿಚಿಲಿಗಾದು ಬೇತೆ ವಿಭಾಗಲೆಡು ಸೇವೆ ಸಲ್ಲಿಸಾದು ಇತ್ತೆ ಯಜಮಾನಿಕೆದ ಮನೆಟ್ಟು ಕುಲ್ದು ಬಾನದೊಲಗದ ಗೇನದ ಪುಗೆಲು ಕೊರಂದು ವಿಶ್ವವಿದ್ಯಾನಿಲಯಗೆ ಒಂಜಿ ಮಲ್ಲ ಸಂಪತ್ತು ಆದುಲ್ಲೇರು ಬೇತೆ ದೇಶಲೆಗು ಪೋದು ಅತ್ಯುನ್ನತ ಶಿಕ್ಷಣ ಉಪಾಧಿಲೆಯನ್ನು ಪಡೆಯುವಂದಿನ ನಮ್ಮ ತುಳುವಪ್ಪ ಮಗೆ ನಮ್ಮ ಮಲ್ಲಣ್ಣೆ ಡಾಕ್ಟರ್ PS ಎಡಪಡಿತಾಯರು ಒರಿ ಎಡ್ಡೆ ಬೋಧಕೇರಿಲ್ಲ ಅಂದು ಎಡ್ಡೆ ಸಾಧಕೇರಿಲ್ಲ ಅದು ನಮಕುಂಜಿ ಆದರ್ಶ ಸ್ಫೂರ್ತಿ ಆದುಲೇರು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಪತ್ರಿಕೆಲೆಡು ಮೇಲಿನ ಲೇಖನಲು ಪ್ರಕಟ ಆದಿತ್ಯನಿ ಅತ್ತ ಅಂದ್ರೆ ಕೆಲವು ಕೃತಿಕಲ್ನ ಬೊಲ್ಪುಗೂ ಕನೈದಿರು ಮಂಗಳೂರು ವಿಶ್ವವಿದ್ಯಾನಿಲಯಡು ತುಳು MA ಪನ್ಪಿ ಒಂಜಿ ಪ್ರತ್ಯೇಕ ವಿಭಾಗಗೂ ಅವಕಾಶ ಮಲ್ತು ಕೊರ್ನ ಡಾಕ್ಟರ್ PS ಎಡಪಡಿತಾಯರೇನು ಮಾತ ತುಳುವೆಲ್ಲ ಪೂಜ್ಯ ಭಾವನೆಡು ತೂಪೇರು ಪನ್ಪಿನವು ನಮ್ಮ ತೂಪಿಂಚಿ ಕಣ್ಣೆದುರ್ದ ಸತ್ಯನೇ ಆದುಂಡು ತುಳುವೆರೆದು ಧರ್ಮತಲದ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ಡಾಕ್ಟರ್ P ಸುಬ್ರಹ್ಮಣ್ಯ ಎಡಪಡಿತಾಯರು ಕುಲಪತಿಕಲು ಆದುಪ್ಪು ನಾವು ನಮಕೊಂಜಿ ಉದರ್ದ ಬಲ ಆದಲ ಅಭಿಮಾನದ ಉಡಲೆರ್ಪುನ ಸಂಗತಿ ಆಗೊಂಡು ಸಮಾಜಮುಖಿ ಚಿಂತನೆನೇ ತನ್ಕುಲ ನರನಾಡಿಲೆಡು ದಿಂಜ ಒಂದು ಪುನಃ ಎಡಪಡಿತಾಯರು ಲೋಕದ ಕೋವಿಡ್ ಸಂಕಷ್ಟದ ಪೊರ್ತುಗು ಸಮಾಜಡು ಸಾಂತ್ವನ ಕೊರ್ಪುನಂಚಿನ ಅವೇತ ಪುಣ್ಯದ ಬೆಲೆಲ್ಲ ಮಲ್ತೊಂದು ತಿನಾರು ಪನ್ಪಿನೆಲ್ಲ ನಮ್ಮ ಖಂಡಿತವಾದ್ಲ ಈ ಪೊರ್ತುಡ್ಲೆನ್ನು ಪಡಾಕೊಂಡು ಕೊರೋನಾ ಸಂಕಟದ ಪೊರ್ತುಡ್ಲ ವಿದ್ಯಾರ್ಥಿಗಳಿಗೂ ಉಪನ್ಯಾಸಕರಿಗೂ ಅಂಚನೆ ಬೇತೆ ಸಿಬ್ಬಂದಿಗಳಿಗೂ ಮಾತ್ರ ಅಂತಂದೆ ಸಾರ್ವಜನಿಕರಿಗೆಲ್ಲ ಒಂದು ಸ್ಫೂರ್ತಿ ಆದು ಮಾದರಿ ಆದು ನಮ್ಮ ಕಣ್ಣೆದುರು ಗೊತ್ತೋಜುವೆರು ಬೂರ್ನಕಲಿನ ದೆತ್ತದು ಉಂತಾವನ ಉಂತನಾಯನ ನಡಪಾವನ ಮಾತ ಮರ್ಗಿಲ್ಡು ಬಲತಾಂಗು ಕೊರ್ಪುನ ಅವರಿ ಸಜ್ಜನೆ ಸಹೃದಯ ಡಾಕ್ಟರ್ PS ಎಡಪಡಿತಾಯರು ಅರೆನ ಪಾತಿರನೇ ಪೊರ್ಲು ಅರೆನ ಒಂಜೊಂಜಿ ನುಡಿಕ್ಲ ನಮ್ಮ ಕೆಬಿ ಅರ್ಲು ಮನಸ್ಸು ಮರ್ಲು ಪನ್ಪಿನವು ಸತ್ಯ ಅರೆನ ಪಾತಿರದ ಒರುಟು ಯಾಪಲ ಸತ್ಯ ಉಂಡು ಸತ್ವ ಉಂಡು ಅಂತರಂಗ ಉಂಡು ಆಧ್ಯಾತ್ಮ ಉಂಡು ಆಡಳಿತದ ಚಾತುರ್ಪು ಉಂಡು ಇಂಚಿತ್ತಿ ಸ್ನೇಹಪೂರ್ಣ ವ್ಯಕ್ತಿತ್ವದ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಗೌರವಾನ್ವಿತ ಕುಲಪತಿಲು ಇಂಚಿಪ್ಪಗು ತುಳು ವಿಭಾಗವು ಅಧ್ಯಯನ ಸಂಸ್ಥೆ ಉದಿಪನಾಂಡು ಈ ಪೊಟ್ಟುಡು ವಸ್ತು ಸಂಗ್ರಹಾಲಯವು ಅರೆನ ಒಂಜಿ ಒತ್ತರ್ಮಿಡು ಇತ್ತಿನ ಒಂಜಾತು ಆರು ಪಡೆವಂದಿನ ಬಿರ್ದು ಅಂಚೆನೆ ಸ್ಮರಣಿಕೆಲೆಯನ್ನು ಕೊರ್ದು ಆ ವಸ್ತು ಸಂಗ್ರಹಾಲಯನು ಪೊರ್ಲು ಮಲ್ತು ಕೊರಿಯರು ಇನಿ ಒಡಿಯೂರು ಸಂಸ್ಥಾನ ಕೇಂದ್ರದ ಪೊಗ್ಗುನಗ ಆ ಪ್ರಾಚ್ಯ ವಸ್ತುಲೆಯನ್ನು ತೂನಗ ಮನಸ್ಸು ಜಿಂಜಿದು ಬರ್ಕೊಂಡು ಅಂಚಿನ ಎಡಪಡಿತಾಯರು ಬುಡು ಉಡಲ್ದ ಮನಸ್ಸುದಾರು ಆರಿನಿ ನಮ್ಮ ಗುರ್ಕಾರ್ಮ ಬಂದು ಕೇಳೋದಿಲ್ಲ. ಮಾಂತೆರೆಗ್ಲ ನಮಸ್ಕಾರ. ಸುರೋಟು ಪೂಜ್ಯ ಕಾವಂದೇರನ ಕಾರ್ ಮುಟ್ಟದು ನಮಸ್ಕಾರ ಮಲ್ತದು ಅವರ ಆಶೀರ್ವಾದ ಬೇಡೊಂದು ಒಡಿಯೂರು ಶ್ರೀಲ್ನ ಆಶೀರ್ವಾದ ಕೇಳೊಂದು ಈ ನೆಟ್ಟು ಪಾಲು ಪಡೆಯವರ ಹೆಂಗ್ ಬಾರಿ ಸಂತೋಷ ಒಂದುಂಡು ದಾದೆ ಪಂಡ ಈ ಡಾಕ್ಟರ್ ಮಾಧವರ್ನ ಒಂಜಿ ಬದ್ಧತೆ ಪರಿಶ್ರಮ ಛಲ ಬುಕ್ಕ ಈ ದೃಢ ಸಂಕಲ್ಪದವರ 25ನೇ ಗ್ಯಾಂಡ್ 5ನೇ ಗ್ಯಾಂಡ್ 75ನೇ ಗ್ಯಾಂಡ್ ಇನಿ ನೂದನೆ ಪಜ್ಜೆಗೆ ಬತ್ತ ನಮ್ಮ ಏನದ ಗೆಜ್ಜೆ ನೂದನೆ ಪಜ್ಜೆ
ತುಳುತ ಪಸರ್ಮೆ ಲೋಕದೊರ್ಮೆ ಪಂಪುನ ನೆಟ್ ನಮ್ಮ ಪ್ರೊಫೆಸರ್ BA ವಿವೇಕರಾಯ್ ಭಾರಿ ಒಂಜಿ ವಿದ್ವತ್ ಪೂರ್ಣವಾಯಿನ ಒಂಜಿ ಅರ್ನ ಅನುಭವ ಕಥನನೇ ಪಂಡೇರು ಅವತ್ತ ಒಂದೆ ಸಾಕ್ಷಿ ಸಮೇತ ವಿವರಣೆ ಕೊರಿಯರ್ ಅವು ಗೋಪಾಲ್ ನಾಯ್ಕ ಇಪ್ಪರು ಫಿನ್ಲ್ಯಾಂಡ್ ತುರ್ಕು ವಿಶ್ವವಿದ್ಯಾಲಯದ ಸಿರಿ ದಾಖಲಾತಿ ಆಯ್ನ ವಿಷಯ ಇಪ್ಪು ಮಾಂತ್ಯರ ನೆನಪು ಮಲ್ತೊಂಡೇರ ಪಂಡ ಈ ತುಳು ಪೀಠకు 30 ವರ್ಷ ಆಂಡ ಪಂಡ ದೆನ್ ಎಂಚ ಕಟ್ಟದ ಮಿತ್ತು ಕೊಣಾಯ್ನ ಒಂಜಿ ಇಡೀ ಕಾರ್ಯಕ್ರಮನ ಒಂಜಿ ಆರ್ನ ಮನಸ್ಸು ದಿಂಜಿದ್ ಐತ ಮೂಲಕ ಪಣೊಂದು ಪೋಯಿರಾರು ಎಂಚೆಂಚ ಇತ್ತಂಡು ಪೂಜ್ಯ ಕಾವಂದೇರ್ನ ಒಂಜಿ ಕೈಟ್ ಎಂಚ ಒಂಜಿ ಉದ್ದೀಪನ ಆದ್ ಐದು ಬುಕ್ಕ ಮಾಂತೆರ್ಲ ಸಹಕಾರ ಕೊರದು ನಡತೊಂದು ಪೋಂಡು ಪಂಡದು ಪೂಜ್ಯ ಕಾವಂದೇರ ಪಣ್ಲೆಕ್ಕ ಯಾನು ತುಳುವೇ ಬರ್ಪಣ ಒಂಜಿ ಪೆರ್ಮೆದ ವಿಷಯ ಐತ ಬಗ್ಗೆ ನಂಗೆ ಅಭಿಮಾನ ಬೋಡು ಪ್ರೀತಿ ಬೋಡು ವಿಶ್ವಾಸ ಬೋಡು ನಂಬಿಕೆ ಬೋಡು ಅಂಚನೆ ತುಳುನಾಡ್ದಾಕ್ಲು ಪ್ರತಿ ತುಳುವೇರ್ಲ ಸತ್ಯ ಧರ್ಮ ನಿಷ್ಠೆಟ್ ಬದುಕೊಂಡು ಹೋಪಣ ಈ ತುಳು ಭಾಷೆಗೆ ಒಂಜಿ ಸಮಾನತೆ ಸಮನ್ವಯತೆ ಈ ಸಹಬಾಳ್ವೆ ಪಂಡೇರ್ ಐತ್ ತೊಟ್ಟು ನಾ ಬೋಪಣ ಆರ್ ಪಂಡೇರ್ ಹಲವು ಮಕ್ಕಳ ತಾಯಿ ಬಣ್ಣ ಅಂಚೆ ಈ ಅಪ್ಪೆ ಭಾಷೆ ಉಡಲ್ದ ಭಾಷೆ ಈ ರೀತಿಟ್ ಈ ತುಳು ಇವತ್ತು ಇಲ್ಲಿ ಎಂಚ ಉಂಡು ಪಂಡ ನಮ್ಮ ದೇಶಡು ಮಾತ್ರ ಅತ್ ದೇಶ ವಿದೇಶಡು ತುಳುವೆರುಳ್ಳೆ ತುಳು ಭಾಷೆ ಐತ ವೇಷಭೂಷಣ ಆಚರಣೆ ತಿಂಡಿ ತಿನಸು ಇದು ಪೂರ ಈ ತುಳು ಭಾಷೆದ ಬಗ್ಗೆ ಪುಣ ಈ ಪ್ರೀತಿ ವಿಶ್ವಾಸ ಆ ಮೂಲ ನಂಬಿಕೆ ಭಾರಿ ಮುಖ್ಯ ಆಯ್ನ ತುಳುವೆರ್ನಾಗ್ಲು ಓಳ್ಕೊಂಡ್ಲ ತಂಬಿಲ ಇಪ್ಪು ಭೂತಾರಾಧನೆ ಇಪ್ಪು ಅಥವಾ ಕಂಬಳ ಇಪ್ಪು ನೆತ್ತ ಬಗ್ಗೆ ಭಾರಿ ನಮ್ಮ ಪ್ರೀತಿ ಇದು ಕೆಲಸ ಮಲ್ತೊಂದುಲ್ಲ ಕೆಲಸ ಮಲ್ತೊಂದು ಇಪ್ಪು ಸರಿ ಆಂಡ ಮಲ್ತು ನಾವು ಯಾರಂದು ಬರ್ಪಣ ಪೂಜ್ಯ ಕಾವಂದೇರ್ನ ಒಂಜಿ ಪಾತ್ರ ಇತ್ತಂಡು ಅದೇ ಪಂಡ ತುಳು ಅಧ್ಯಯನಕ್ಕೂ ನನಲ ಸುಮಾರು ಬಾಕಿ ಉಂಡು ಸಂಶೋಧನೆ ಎಲ್ಲ ಪೂರ ಆವಡು ಒಂಜಿ ಕಾಡು ಲಿಪಿ ಜೀವನ ಆಯ್ತಂಡು ಇತ್ತೆ ಲಿಪಿ ಬರ್ತದಂಡು ಅಂಚನೆ ಸಂಶೋಧನೆ ಆವಡು ಬುಕ್ಕ ಜಾನಪದ ವೈದ್ಯ ಪದ್ಧತಿದ ಬಗ್ಗೆ ನೋಲ್ಪಡು ಬೋಡಾಯಿನ ಸಾಹಿತ್ಯ ಲೈನೆ ಉಂಡು ದೇವಂಡ ನಮ್ಮ ದಯಾನಂದ ಕತ್ತಲ್ ಸಾರ್ ಉಳ್ಳೆ ರೀತಿ ಬತ್ತಿರಾರು ಆರು ಏಪಲ ಪಂಡ್ರ ಉಂಡು ತುಳು ಪಂಪಣ ಅಪ್ಪೆ ಭಾಷೆ ಇನ್ನು ಪ್ರೀತಿ ಮಲ್ಪಡು ನಾವು ಮಲ್ತನ ಯಾರಂದು ಯಾನ್ಲ ಉಳ್ಳೆ ಕುಲಪತಿ ಉಳ್ಳೆ ಈರ್ಲ ಮನಸ್ಸು ಮಲ್ಪಡು ಮಾಂತೆರ್ಲ ಸೇರಿದು ಒರಿಯಡ್ದ ಆಪಣ ಕೆಲಸ ಮಾಂತೆರ್ಲ ಸೇರಿದು ನಮ್ಮ ಮಲ್ತನ ಮಾತ್ರ ಆಪಣ ಆರು ಪ್ರತಿ ಸರ್ತಿಲ 8ನೇ ಪರಿಚ್ಛೇದಗೂ ಸೇರೋಡು ಪಂಡೊಂದು ಆರು ಏಪಲಾರ್ನ ಉಸಿರೇ ಅಂಚನೆ ಉಂಡು ಅಂಚೆಪ್ಪನಾಗ ಕಾವಂದೇರ್ ಪಂಡೇರ್ ನಮ್ಮ ಅಂತ ಉಳ್ಳ 8ನೇ ಪರಿಚ್ಛೇದಗೂ ಸೇರ್ಸಾವಡು ಅವು ಮಾತ್ರ ಮಲ್ಪಡುವಂತ ಬೊಬ್ಬೆ ಬಾಡೋದು ಇತ್ತನೆ ಯಾವಂದು ಐತೊಟ್ಟಿಗೂ ಬೇತೆ ಸಂಶೋಧನೆ ಅಧ್ಯಯನ ನನ್ನ ಬಾಕಿ ಇಪ್ಪನ ಕೆಲಸ ಹೆಂಚಿನ ಐನು ಪೂರ ಮಲ್ಪಡು ನಮ್ಮ ಐತರ ಬಗ್ಗೆ ನಮ್ಮ ಬರೋಡು ಬೋರ್ಡ್ ಬಣ್ಣ ಪಂಡೇರ್ ಅಂಚ ಇಡೀ ತುಳು ಭಾಷೆದ ಬಗ್ಗೆ ಆಯ್ತಾ ಈ ತುಳು ಪೀಠ ನಡ್ತೊಂದು ಬತ್ತನ ದುಂಬೆ ಹೆಂಚ ಎತ್ತುಂಡು ಇತ್ತೆಂಚ ಉಂಡು ನನ್ನ ಭವಿಷ್ಯದ ಹೆಂಚಿನ ಅವರು ಅವನೇನು ನಮ್ಮ ಪ್ರೊಫೆಸರ್ BA ವಿವೇಕರಾಯ್ ಮಾಂತೆರ್ನ ಮನಸ್ಸು ಮುಟ್ಟಲೆಕ್ಕ ಪಾತಿರೇರಾರು ತುಳುತ ಬೆನ್ನಿದ ಪೂರಾ ವಿವರಣೆ ದಾಖಲಾತಿ ಆವಡು ಬಂಡೇರು ಪುಸ್ತಕ ಬತ್ತದಿಪ್ಪು ಮಾಂತ ಅಂದ್ ಅಂಡ್ ಈ ಸಂದರ್ಭ ಹೆಂಚಿನ ಆವಡು ಬಂಡ ತುಳು ಬೂಕ್ಲೆನ ಡಿಜಿಟಲೈಸೇಷನ್ ಮಲ್ಪಡು ಬಂಡೇರು ಖಂಡಿತ ಇರ್ನ ಪಾತೆರ ಮಾಂತೆರೆಲ್ಲ ಮುಟ್ಟುದುಂಡು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇಂಚಿನ ಒಂಜಿ ಕಜ್ಜನ್ನು ದೆತೊಂಡು ಆಯ್ತಾ ಡಿಜಿಟಲೈಸೇಷನ್ ಮಲ್ಪುವ ಹಂತ ಹಂತವಾದ ಮಲ್ಪಡ ಹಾಕೊಂಡು ಆ ಮಲ್ಪರ ಕೆಲಸ ಬರ್ಪಿ ತಿಂಗಳು ಪ್ರಾರಂಭ ಮಲ್ಪ ಒಂಜಿ ಪಾತೆರೆಯನ್ನು ಕೊರಂದುಳ್ಳೆ ಪೊರ್ತು ಕಂತೊಂದು ಬೋನುಂಡು ಐದವರ ನನ್ನ ಹೆಚ್ಚ ಪಾತೆರಜಿ ಮಾಂತೆರ್ಲ ಎಡ್ಡೆ ಆವಡು ಮಾಂತೆರೆಗಳ ಸೊಲ್ಮ ಸಂದಾಯ ಮಲ್ತೊಂದು ಎನ್ನ ಪಾತೆರಕು ಚುಕ್ಕಿದೀಪೆ ನಮಸ್ಕಾರ. ತುಳು ಭಾಷೆಡು ಸಮಾನತೆ ಉಂಡು ಸಮಬಾಳ್ವೆ ಉಂಡು ತುಳು ಭಾಷೆದ ತುತ್ತೈತ ತುಳುವೆರೆ ಅಟಿಲು ಒನಸು ಪೊರ್ಲು ಉಡಲು ಅಂಚನೆ ತುಳು ನಾಡೊರ್ಮೆ ವರ ತಿರ್ಗದು ಬತ್ತಿಲೆಕ್ಕ ಆಂಡು ಕುಲಪತಿಲ್ನ ಪಾತೆರಕ್ಕೆ ಎಂದು ಗುರ್ಕಾರ್ಮೆದ ಮಣಿಟ್ಟು ಕೊಲ್ದು ಪೊರ್ಲ ಮದಿಪು ಕೊರಿನಾರು ಡಾಕ್ಟರ್ PS ಎಡಪಡಿತ್ತಾಯರು ಸೋಲ್ಮೇಲು ಸರ್ ಈ ಪೊರ್ತುಗು ನಮ್ಮೊಟ್ಟುಗು ಸೇರೊಂದೇರು ದಯಾನಂದ ಕತ್ತಲ್ ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಸರ್ ಇರೆನ ಪೊರ್ಲ ಕಂಟದ ಪೊಲಬುನು ಯಾನು ಇತೊರ್ ಬಹುಶಃ ತಾಂತ್ರಿಕ ದೋಷನ ಅತ್ತಂಡ ಅಂಡ ಇತ್ತೆ ಈರ್ನ ಪಾತೆರಗು ಎಂಕುಲು ಒಂದು ಎರಡ ಭಿನ್ನ ಆಯ್ತು ಒಂದಲ್ಲೇ ಅನ್ಮ್ಯೂಟ್ ಮಲ್ಪಲೆ ಸರ್ ದಯಾನಂದ್ ಸರ್ ಅನ್ಮ್ಯೂಟ್ ಮಲ್ಪಲೆ ಏನೊಂದಿಜ್ಜಿ ಪಾತೆರ ದಯಾನಂದ್ ಸರ್ ಅಲ್ಪ ಮೈಕದ ಚಿತ್ರಗಳ ಒತ್ತುಲೆಗೆ ಅವು ಮ್ಯೂಟ್ ಉಂಡು
ಮ್ಯೂಟ್ ಉಂಡು, ಮೊಬೈಲ್ ಇರ್ನ ಮ್ಯೂಟ್ ಉಂಡು ತುಲೆಗೆ. ಕೇನುಂಡೆ ಕೇನುಂಡು ಸರ್, ಕೇನುಂಡು ಸರ್. ಎಂಕ್ ತುಳುವಪ್ಪೆಗೆ ತರತಗ್ಗಾವೆ ಕಾವಂದರಿನ ಆಶೀರ್ವಾದ ನಟ್ಟೊಂದು ಅಂಚನೆ ನಮ್ಮ ಗೌರವಾನ್ವಿತ ತುಳುವ ವೀಸಿ ಎಡಪಡಿತಾಯರ್ನ ಆಶೀರ್ವಾದ ನಟ್ಟೊಂದು ನೆಟ್ಟಿತ್ತಿನ ಮಾತ ಪ್ರಾಗ್ಜ್ಯರ್ ನಕುಲೆ ನೆಟ್ಟು ಬಲಗಾತಾರೆ. ಇನ್ನಿತ ಈ ಕಾರ್ಯಕ್ರಮ ತೂದು ಎನ್ನ ಉಡಲು ಜಿಂಜಿದ ಬತ್ತಂಡು ಕಾವಂದಿರ್ನ ಪಾತೆರ, ನಮ್ಮ ಗೌರವಾನ್ವಿತ ನಮ್ಮ ಕುಲಪತಿಲ್ನ ಪಾತೆರ, ಒಕ್ಕ ನಿಖಲೊಂಜಿ ನಡಪಾಯಿನಂಚೆತ್ತನ ರೀತಿ, ఒక ಒಟ್ಟು ಆವಡಾಯಿನಂಚೆತ್ತನ ತುಳು ಭಾಷೆಗೆ ಆವಡಾಯಿನಂಚೆತ್ತನ ವಿಷಯ ನೇರ್ದುಂಬ ಆತನಂಚೆತ್ತನ ವಿಷಯನು ಬಾರಿ ಪೊರ್ಲುಡು ಪಚ್ಚಿಲು ಬುಡುಪದು ಕರ್ಲೆಕ ನಮ್ಮ ತುಳುತ ಅಧ್ಯಕ್ಷರು ಗೌರವಾನ್ವಿತ ಸುರುತ ಅಧ್ಯಕ್ಷರು ಗೌರವಾನ್ವಿತ ವಿವೇಕ್ ರೈಕುಲು ನಮಕ್ ತಮ್ಮಲೆ ಲೆಕ್ಕ ಮಾತೆರೆಗ್ಲ ಬಾರಿ ಪೊರ್ಲುಡು ಪಾತೆರೆ ಪಂಡಿದೆ. ವಿವೇಕ್ ರೈಕಲ್ನ ಜ್ಞಾನದ ಎದುರು ನಮ್ಮ ಮಾತೆರ್ಲ ಶೋಣ್ಯ ಖಂಡಿತವಾದ್ಲ ಯಾನ ಪಣುಪುನೆ ಅಕಾಡೆಮಿಡ್ ಅವೇ ಡಿಜಿಟಲೈಸೇಷನ್ ದ ಮಸ್ತ್ ಆಸೆಲು ಅಕಾಡೆಮಿಡ್ ಎಂಕಲ್ಡ ಇತ್ತುಂಡು. ಆಂಡ ಒವೆನ ಮಲ್ಪೊಡ್ಡಲ ನಮಕ್ ದುಂಪೋಪು ನಾಯೆ ಎಂದೊಂಜಿ ಬೋಡಿತ್ತುಂಡು. ನಮ್ಮದು ಏತ್ ಸಾಧ್ಯತೆ ಉಂಡು ಆತ ಕೆಲಸಲಿನ ಮಲ್ಪನಂಚಿತ್ತನ ಯೋಜನೆ ಪಾಡ್ದ ಅಕಾಡೆಮಿಡ್ದು ಒಂಜಿ ರೀತಿ ಎಂಕುಲು ದಾದಮಂತ ಕೆಂಡ ಒಂಜಿ 5 ಚಾನಲ್ನ ಮುಖೇನ ತುಳುನಾಡದ ದಾಖಲೀಕರಣ ಯೋಜನೆ ದನ್ವಯ ಅವು ತುಳುನಾಡದ ಸಾಧಕಿರು, ತುಳುನಾಡದ ಕವಿಕಲ್ ನಕಲು, ತುಳುನಾಡದ ಪ್ರಾಚೀನ ಕ್ಷೇತ್ರ ಅವು ದೇವಸ್ಥಾನ ದಿಕ್ಕು ದೈವಸ್ಥಾನ ದಿಕ್ಕು ಉದಯನ ಪೂರ ದಾಖಲೀಕರಣ ಮಲ್ಪನ ಯೋಜನೆ 5 ಚಾನಲ್ದ ಮುಖೇನ ಅವು ನೇರ ಪ್ರಸಾರಾಪಿನ ತೊಟ್ಟಿಗೆ ಐತೊಟ್ಟಿಗೆ ನಂಗೆ ಅವು ದಾಖಲೆ ಆದ ಕನಜ ನೆಟ್ ಪ್ರಸಾರ ಆಪು ನಲ್ಕ ಎಂಕುಲ ವ್ಯವಸ್ಥೆ ಮಲ್ತೊಂದುಳ್ಳ ಅವಲೈತ ಪೂರ್ತೀಕರಣ ಆವೊಂದುಂಡು ಬಾರಿ ಪೊರ್ಲುಡು ನಮ್ಮ ಸಹಕಾರ ಉಂಡು. ಅಂಚನೆ ನಿಖಲೆ ಪೋತೆರೆಗ್ಲ ನೆನಪಿಪ್ಪಡ ಅಕಾಡೆಮಿಡ್ 14 ಪುಸ್ತಕ ಎಂಕಲ ಪೂರ್ತಿ ಆವಡ್ಡದುಂಬ 14 ಪುಸ್ತಕ ಬಿಡುಗಡೆ ಆಪುಂಡು. ಐದೊಂಜಿ ಹೆಚ್ಚತ್ತಂದೆ ಕಮ್ಮಿ ಆಪುಜಿ. ನಮ್ಮ ಮಂದಾರ ರಾಮಾಯಣ ಮರುಮುದ್ರಣ ಆವೊಂದುಂಟು. ಬೊಕ ಮದಪರೆ ಆವೊಂದಿ ತುಳುವೆರ ಮಾಲಿಕೆಡ್ ಒಂಜಿ 25 ಪುಸ್ತಕ ಆವಡುಂದು ಎನ್ನ ಆಸೆ ಉಂಡು. ನನೊಗಲ ಪಂಡ ನೆಟ್ಟು ಮಸ್ತ್ ಜನ ಬರವೆಗಾರರು ಉಳ್ಳಾರೆ. ನಿಕುಲು ನಲ್ಲ ಒಂಜಿ 10-30 ದಿನಟ್ಟು ಕ್ಷಮೆ ಮಲ್ಪಲೆ 10-20 ದಿನಟ್ಟು ಬರೆದು ಕೊರ್ರೆ ಅಯ್ನ ಮುದ್ರಣ ಮಲ್ಪರೆ ಸಾಧ್ಯತೆ ಇತ್ತ ನಲ್ಲ ಎಂಕ್ಲೆಗ್ ಒಂಜಿ 10 ಬುಕ್ದ ಅವಶ್ಯಕತೆ ಉಂಡು. ಇದನ್ನೇಟ್ ಒಂಜಿ 14 ಬುಕ್ ಆತಿನ ಆತ್ರ ನಿಕುಲು ಕಡಪುಡ್ದು ಕೊರೆಯಂಡ ಮದಪರೆ ಆವೊಂದಿ ತುಳುವೆರ ಮಾಲಿಕೆಡ್ 25 ಬುಕ್ಲೆನ ನಮ್ಮ ಮಲ್ಪೆರೆ ಉಳ್ಳ ನಮ್ಮ ಐಟ್ ಎಡೆಡ್ಡೆ ಬರವುಲು ಬೈದನೆ ಬಾರಿ ಸಂತೋಷ ಆಪುಂಡು. ಅಂಚನೆ ನಿಕುಲು ಎಡ್ಡೆ ಕೆಲಸ ಮಲ್ತಿದ್ದಾರೆ, ಮಲ್ಲ ಕೆಲಸ ಮಲ್ತಿದ್ದಾರೆ. ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವ್ಯವಸ್ಥೆದ ಬಗ್ಗೆ ಇಲ್ಲ ನಮ್ಮ ದುಂಬದ ಅಧ್ಯಕ್ಷರು ಬಾರಿ ಪೊರ್ಲುಡು ತೆರಿಪೇರೆ. ಖಂಡಿತವಾದ್ಲ ಅಕಾಡೆಮಿದ ಅಧ್ಯಕ್ಷಗಿರಿ ಮೂಜಿ ವರ್ಷಡು ಎಂಗುಲು ಜತ್ತು ಪೋವ ಆಂಡ ನಿಖಲ್ನ ಈ ಒಂಜಿ ಪೀಠ ಅವು ಬಾರಿ ಶಾಶ್ವತವಾದ ಇಪ್ಪು ನಾವು ಅಕಾಡೆಮಿಲ ಶಾಶ್ವತ ಆದ ಇಪ್ಪು ನಾವು ಅಕಾಡೆಮಿ ಇಪ್ಪುನಂಚೆತ್ತನ ಅಧ್ಯಕ್ಷರು ಸದಸ್ಯರು ಅಶಾಶ್ವತ ಹೊರತಾದ ಅವಲ ಶಾಶ್ವತ ಆದಿಪ್ಪು ನಾವು ಅಕಾಡೆಮಿ ಬೊಕ್ಕ ತುಳು ಪೀಠಲು ಬಾರಿ ಒಗ್ಗಟ್ಟು ನಡತಂಡ ಬಾರಿ ಎಡ್ಡೆ ಧರ್ಮಸ್ಥಳ ತುಳುಪೀಠ ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡ ಯಾನ್ ಈ ಪೊರ್ತುಡು ಡಾಕ್ಟರ್ ಮಾಧವರಿನ ಏತು ಕೊಂಡಾಡಿನ್ಲ ಯಾರಂದ್ ಆಯ್ಕೆಂಡ ಬಾರಿ ಭಂಗ ಬರ್ಪೇರೆ. ಆ ರಾತ್ರಿ ಪಗಲಂದಿ ಅನ್ನಂದೆ ಒದ್ದಾಟ ಮನ್ಪೇರೆ. ಐಟಿತ್ತಿನ ಮಾತ ಸದಸ್ಯರ್ಲ ಎಡ್ಡೆ ಭಂಗ ಬರೊಂದುಳ್ಳೇರೆ. ನಮ್ಮ ವಿಶೇಷವಾದ ತುಳು ಸಮ್ಮೇಳನ ಮಲ್ಪೊಡು ಪನ್ಪನಂಚೆತ್ತನ ಯೋಚನೆ ಯಾನ್ ವೀಸಿಡ ಪಾತಿರ್ದ ಮಲ್ತದ ಗುರುಕುಲ ಎಂಕಲ್ನ ವಿವೇಕರೇಕಲ ಯಾನ್ ಪನ್ಪನೆ ಮಲ್ತದ ಆಂಡ ಇತ ಪ್ರಸ್ತುತ ಎಂಕಲ ಅವಧಿಲ ಮುಖ್ಯೊಂದುಂಡು. ಒಂಜಾತ ನಮ್ಮ ನಿಖಿಲ ಗೊಂಜಿ ಪಣಪನೆ ಪರಿಪೂರ್ಣವಾಯಿನಂಚೆತ್ತನ ತುಳು ಭವನ ನಮ್ಮ ಒಟ್ಟು 9 ಕೋಟಿ ಕಾಸು ಅವಲ ನಮ್ಮ ಪ್ರಸ್ತುತ ಸರಕಾರ ಬಂಡ ಅವೇ ಸರಕಾರ 10 ವರ್ಷ 2019 ವರೆ ಮುಟ್ಟಪ್ಪುನ ಅಪಗ 4.8 ಕೋಟಿ ಇತ್ತೆ 3.6 ಕೋಟಿ ಐಡುಕ ಮಟ್ಟ ರತ್ನಾಕರ ಹೆಕ್ಟೇರ್ನ 25 ಪ್ಲಸ್ ಆಜಿ ಲಕ್ಷ ಪಂಡ ಒಟ್ಟು 31 ಲಕ್ಷ ಐಡುಕ ವೇದವ್ಯಾಸ ಕಾಮತ್ತೇರು 1.5 ಕೋಟಿ ಇಂಚ ಒಟ್ಟು ಕಾಸಡ್ ಒಂಜಿ 9 ಕೋಟಿ ವ್ಯವಸ್ಥೆಡ್ ತುಳು ಭವನ ಫೆಬ್ರವರಿದ ಸುರುತ್ತ ವಾರಡು ಲೋಕಾರ್ಪಣೆ ಆಪುಂಡು. ಐದುಂಬಿ ಯಾನ್ ದೇವರ ದಯಟು ನಿಖಲ್ನ ಆಶೀರ್ವಾದ ರೀತಿ ಕೆಲಸ ಮಲ್ತೆ ಯಾನ್ ಮಾಜಿ ಆದುಪ್ಪೆ ಅಂಡ ದುಂಬರ್ಪಿನ ಅಧ್ಯಕ್ಷರೇನು ಬಾರಿ ಪೊಲ್ಲುಡು ಮಲ್ಪೇರೆ ಎಂಡ ಪಂಡೇರು ಅವಧಿ ಮಲ್ತು ಬಿಡ್ಲೆ ಖಂಡಿತ ಬುಡ್ಚಿ ಅರ್ಧ ಕೊತ್ತಿಲಾದ ಮಲ್ಪನೆ ಬಡ್ಚಿ ಏರ್ ಆವಡ್ ಆಯ್ತು ಏರ್ ಪೀಟೋಡು ಕೊಲ್ವೇರೆ ಅಕಲಾಗೈಟ್ ನಮ್ಮ ತುಳು ಅಪ್ಪೆನ ಸೇವೆ ಪೊರ್ಲುಡು ಆವಡು ಮಣಪನ ಆಸೆ ಎಂಕಲ್ನ ದುಂಬ ಏರು ಬರ್ಪೇರು ಅಕುಲ್ಲ ಇಂಚನೆ ನಡಪ ಒಂದು ಪೋವಾಡ ಯಾನೊಂಜಾತ್ ಕಲಾವಿದರಿಗೆ ಕಲೆಕ್ಲೆಗ್ ರಂಗ ಕಲೆಕ್ಲೆಗ್ ಒತ್ತು ಕೊರಿಯೆ ಒಂಜಿ 120 ಮಿತ್ ಯಕ್ಷಗಾನ ಬೊಕ ತಾಳಮತ್ತಲ್ ನಡೆದ ತುಳು ಭಾಷೆಡ್
ಯುವಕುಲು ಪ್ರಬುದ್ಧವಾದ ಪಾತ್ರಗಳನ್ನ ಕಾತಂಡು ಎಂಗ್ಲ ಗೌರವಾನ್ವಿತ ವಿವೇಕ ರೈಕುಲು ಪನ್ಲೆಕ ಪ್ರಸ್ತುತ ಅನ್ನ ಅವಧಿಲೆ ತುಳು ಲಿಪಿಕ್ ವಿಶೇಷವಾದ ಚಿತ್ತನ ಮಹತ್ವ ಕೊಡ್ತಿದ್ದ 25,000 ಮಿತ್ತು ಜನ ತುಳು ಲಿಪಿ ಕಲ್ತೇರೆ 350 ಜನ ಟೀಚರ್ ನಕುಲು ಜೈ ತುಳುನಾಡು ಸಂಘಟನೆ ಮುಖೇನ ಅವತ್ತಿನ ಬೇತೆ ಸಂಘಟನೆ ಮುಖೇನ 350 ಜನ ಟೀಚರ್ ನಕುಲು ಇತ್ತ ಓಡೆ ಲೆತ್ತಂಡ್ಲ ಉಚಿತವಾದ ಕಲ್ಪವನ ಚಿತ್ತನ ಟೀಚರ್ ನಕುಲು ತಯಾರಾಗ್ತಾರೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಹಂಪಿ ವಿಶ್ವವಿದ್ಯಾನಿಲಯ ಮೊಕಲ ಸಹಕಾರದವರ ನಮ್ಮ ಲಿಂಬಾವಳಿ ಸಂಸ್ಕೃತಿ ಸಚಿವರಾದಿಪ್ಪನ ಚಿತ್ತನ ಪೊರ್ತುಡು ನಮ್ಮ ತುಳು ಲಿಪಿಕ ರಾಜ್ಯ ಬೊಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕೆರೆ ಕಾರಣ ಆತನ ಈಗ ಮಂಗಳೂರು ವಿಶ್ವವಿದ್ಯಾಲಯದ ಕುಲಪತಿಲೆಗೆ, ಹಂಪಿ ವಿಶ್ವವಿದ್ಯಾಲಯದ ಕುಲಪತಿಲೆಗೆ ಈಗಲೇ ಮಾರ್ಗದರ್ಶನ ಮಲ್ತನ ಚಿತ್ತನ ಬೇಕರೈಕ್ಲೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತ ಡಾಕ್ಟರ್ ಆಕಾಶ ರಾಜಿನಿ ಈ ಸಂದರ್ಭಡು ಬಾರಿ ಬೆಂತೆ ರೈತ ಬಗ್ಗೆ ನೆಂಪು ಮಲ್ತನಕ್ಲ 18 ಸದಸ್ಯರ್ಲ ಸಹಕಾರ ಕೊಡ್ತಾರೆ. ಒಂದೊಂದು ಮಲ್ಲ ಮಹತ್ವದ ಹೆಜ್ಜೆ ತುಳು ಲಿಪಿಕ್ ರಾಜ್ಯ ಬೊಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕ ನಾವು ಅವು ಯುನಿಕೋಡ್ದ ಅಂಗನಗು ಬೊತನಿತ ನೇರವಾದ ಅಕಾಡೆಮಿ ಹೆಜ್ಜೆ ತುಂಬು 15 ಜನ ಕೊಡ್ದಿತ್ತ ಕೊಡ್ಚಿ ಆ ವಿದಯವನ್ನು ತುಳುವೇರೆ ಯಾರು ಅಂಡ್ ಅಕಾಡೆಮಿ ಹಿಡ್ದು ಅವೇನ ಮಲ್ತೊಂದುಂಡ ಅವು 108% ಬೇಲೆ ಆಗ್ತದೆ. ನನ್ನ ದುಂಬನ ಅಧ್ಯಕ್ಷರ ಖಂಡಿತ ದುಂಬುಗೋಣ ಪೆರಬಣ್ಣ ಚೇತನ ಎಂಕ್ಲೆಗೆ ಉಂಡು ಬೊಕ್ಕ ಎಂಕಲ ವಿವೇಕ ರೈಕಲ್ನ ಒಂಜಿ ಮಾರ್ಗದರ್ಶನಡು ಎಂಕುಲು ಲಿಂಬಾವಳಿ ಸಂಸ್ಕೃತಿ ಸಚಿವರಾದ ಪುನಃ ತುಳು ಅಧಿಕೃತ ರಾಜ್ಯ ಭಾಷೆದ ಬಗ್ಗೆ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಸಭೆಲ ಮಲ್ತಿತ್ತ ಈಗ ಪರಿಪೂರ್ಣ ಮಾರ್ಗದರ್ಶನ ಎಂಕಲ ವಿವೇಕ ರೈಕಲು ಕೊಡ್ದಿತ್ತೇರು. ಅರ್ನ ಬಗೆಟ್ ಏತ್ ಪಂಡಲ್ಲ ಕಮ್ಮಿ ಎಂಕ ಪೂರ್ತಿ ಯಾನ ನೆಟ್ಟು ತುಳು ಭಾಷಾ ಸಾಹಿತ್ಯಡು ಯಾನೊಂಜಿ ಬಿಂದು ಅದು ಯಾನೊಂಜಿ ಬಾಲೆ ಎಂಕ ದಾಲ ತಿರಿಯಂದು ಯಾನೊಂಜಿ ದೈವದ ಕೊಡಿಯೇಟ್ ಕೆಲಸ ಮಲ್ಪೊಂಜಿ ಸಾಹಿತ್ಯ ಪ್ರಾರ್ಥನಾ ಜ್ಞಾನ ಇಪ್ಪು ಹೊರತಾದ ಬೇತೆ ದಾಲ ಎನಡೆಚ್ಚಿ ಅಂಡ ಒಂಜಾತಿ ಎಂಕ ಪೂರ್ಣ ರೀತಿಯ ಆಶೀರ್ವಾದ ನಿಕ್ಲು ಮಾತೆಲ್ಲ ಕೊಡ್ತಾರೆ. ಮಂಗಳೂರು ಯೂನಿವರ್ಸಿಟಿಲ ಕೊಡ್ತುಂಡು ಅಂಚನೆ ತುಳು ಪೀಠಲ ಕೊಡ್ತಾನೆ ಮಾಧವನ್ನೆಲ್ಲ ಈ ತುಳು ಪೀಠದ ಮಾತೆರ್ಲ ಎಂಕ ಪೂರ್ಣ ಸಹಕಾರ ಕೊಡ್ತೇನೆ. ಅಂಚಾದ ನನ್ನ ದುಂಬುಗಳ ತುಳು ಅಕಾಡೆಮಿ ತುಳು ಪೀಠರು ಇತ್ತ ಪ್ರಸ್ತುತ ನಮ್ಮ ಒಡಿಯೂರದ ಗುರುದೇವಾನಂದ ಸ್ವಾಮಿ ತುಳು ತೇರು ಐತನ ಚಿತ್ತನ ಮಲ್ಲ ನಮ್ಮ ರತ್ನಾರಿ ಮೂರನೇ ದಿನಕ್ಕೆ ಬರ್ರೆ ಸಾಧ್ಯ ಆಯ್ಜಿ ಯಾನ ಬೆಂಗಳೂರು ಅನಿವಾರ್ಯ ಸಭೆಟಿತ್ತೆ ಈಗ ನಾನು ಬರ್ಪುನವು ಐದು ದುಂಬದ ಸಭೆಗೆ ಯಾನ ಅವೇನು ನಿಘಂಟು ಮಲ್ತಿತ್ತೆ ನಾನು ಬರ್ಪುನಿಟ್ಟಿತ್ತೆ ಕೈಕು ಬೋಡದ ಬರದಿನಕ್ಕೆ ಯಾನ ಯಡಿಯೂರು ಸ್ವಾಮಿ ಯಾನ ಕ್ಷಮೆಗೆ ಆರ್ಲೊಂದು ಎಡ್ಡೆ ಯೋಜನೆ ಪಾಡದೆ ಆ ಪೀಠ ಮಲ್ತುದೇರೆ ಖಂಡಿತವಲ್ಲ ನಾನು ದುಂಬದ ದಿನಕ್ಕೂ ಯಾನ ನೇರ್ದು ಜಪ್ಪಟ ದುಂಬರ ತುಳು ಪೀಠದ ಓವನ್ಲ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ತಂಡ ಖಂಡಿತ ಬರ್ಪೆಂದ ಯಾನ ಪಂಡೊಂದು ಎಡ್ಡೆ ಕೆಲಸ ಎಡ್ಡೆ ಕಾರ್ಯಕ್ರಮ ವಿವೇಕ ರೈಕಲ್ನ ಇನ್ನು ಎಂಚಿನ ಪಂಡೆರ ದಯಮಲ್ತದ ಮಾಧವಣ್ಣ ನೀಡೋದು ಕೈ ಮುಗಿದ ನಟ್ಟನು ನಾವು ಮಾಧವಣ್ಣನೇ ಇರಂತ ಗೊತ್ತು ಜನ ಮಾಧವಣ್ಣನೇ ಅಂತ ಏನಿದಪ್ಪ ಒಂದೇನು ಪೂರ್ತಿ ನಂಕ್ ಮುದ್ರಣ ಅವಡು ಅವೇನ ಅಕಾಡೆಮಿಗೆ ಕೊರಿಯರ್ಡ ಇನ್ನು ಏರ್ಪುರ ಪಾತಿರ ಕಾವಂದೇರ್ ಪಾತಿರನ ನಮ್ಮ ವಿವೇಕ ರೈಕಲ್ ಪಾತಿರನ ನಮ್ಮ ಕುಲಪತಿ ಕುಲ್ ಪಾತಿರನ ಕೊರಿಯರ್ಡ ಒಂದ್ ಎಲ್ಲ ಪುಸ್ತಕ ನಮ್ಮ ಅಕಾಡೆಮಿ ಹಿಡ್ದೆ ಬಿಡುಗಡೆ ಮಲ್ಪು ಯಾಕಂದ್ರೆ ಒಕ್ಕಲ್ದಾನಿ ಅತ್ತಂಡ ಐದು ತುಂಬು ಪ್ರಶಸ್ತಿ ಪ್ರದಾನದಾನಿ ಬಿಡುಗಡೆ ಮಲ್ಪರ ಪರಿಪೂರ್ಣ ವೆಚ್ಚ ಆಯ್ತಾ ಅಕಾಡೆಮಿ ಬರಿಸವಣ ಇನ್ನು ಮಲ್ಪುಗ ಪಣಪನ ಪಾತ್ರ ನಿಜವಾದ ಅಗತ್ಯ ಇತ್ತಿನ ಚಿತ್ತನ ವಿಷಯ ಏರುಪುರ ತುಳುನಾಡು ಸಾಧನೆ ಮಲ್ತಿರ ತೆರಿಪಾಯರು ಅವ್ರ ಈ ಸತ್ಯ ಪಾತ್ರೆ ಬಂದಿರು ಎನ್ನ ಅಮ್ಮೆರು ಎನ್ನ ನೇಲಮ್ಮೆರು ಎನ್ನ ಅಜ್ಜರು ಎನ್ನ ತಮ್ಮಲೆ ಮುಕುಲು ಪೂರ ವಿದೇಶದ ಅಧ್ಯಯನ ಕಾರ್ಯರಿಗೆ ಮಾಹಿತಿ ಕೊಡ್ತಿರ ಪನ್ನಗ ಎಂಗೊರ ಕಣ್ಣು ಮಂಜಾಂಡು ರೋಮಾಂಚನಾಂಡು ಆಕ್ಲೆದ್ರು ಯಾನ ದಾಲ ಕೆಲಸ ಮಲ್ತಿಚಿಂದ ಪಣಪನ ಚಿತ್ತನ ಒಂಜಿ ಬೇನಲಾಂಡು ಯಾನಲ ನಲ್ಲಾತ್ ಮಲ್ಪೊಡು ನಲ್ಲಾತ್ ದಾಖಲೀಕರಣ ಅವಡು ವಿವೇಕ ರೈಕಲ್ ನಂಚಿತ್ತನ ಹೃದಯ ಶ್ರೀಮಂತಿಕದ ವ್ಯಕ್ತಿ ಒಂದೇನು ಪೂರ ಏತು ನಿಖರವಾದ ತೀದ್ ನಮ್ಮನ್ನ ಬೆರಿಬಿಟ್ಟಾರ ಅಂಡ ಒಂಜಿ ಜನಕ್ಕೆ ಕೊಡ್ತೆ ಮಿಹೋಯಿಶಿ ಬೊಕ್ಕ ಸ್ವೆಟ್ಲಾನ ಮಕ್ಕಳಿಗೆ ಯಾನ ಪ್ರಾರ್ಥನದ ಒಂಜಿ ಸಹಕಾರ ಮಂಟುದೆ ನಮ್ಮ ಡಾಕ್ಟರ್ ಸಾಯಿಗೀತಾ ಅಕ್ಕೆ ನೆಕ್ ಭಾರಿ ಸಹಕಾರ ಮಾಡ್ತಿದ್ದಾರೆ. ನಿಟ್ಟೆ ಯೂನಿವರ್ಸಿಟಿನ ಯಾನ ನೆಂಪು ಮಲ್ಪುಡು ನಿಟ್ಟೆ ಯೂನಿವರ್ಸಿಟಿ ತುಳುತ್ತ ಭಾರಿ ಬೇಲೆ ಮಲ್ತೊಂದು ಮಂಗಳೂರು ಯೂನಿವರ್ಸಿಟಿ ಲೆಕ್ಕ ಇದೇ ಜ್ಞಾತಿ ಪದ ಕೋಶ ಬಂಡ್ಬನ ಚಿತ್ತನ ಅದ್ಭುತ ಗ್ರಂಥ ನಂಗೆ ಕೊರಂತುಂಡು ಅಜ್ಜ ಮಸ್ತ್ ಕೆಲಸಲು ಯೂನಿವರ್ಸಿಟಿದ ಮಟ್ಟುಡು ಆವೊಂದುಂಡು ಅಂಡ ಒಂಜಿ ಸಂಗತಿ ಅನಿತ ಕುಲಪತಿಲು ಬೊಕ್ಕ ಮಾಜಿ ಕುಲಪತಿಲು ನಮ್ಮ ವಿವೇಕ ರೈಕಲು ಅರ ತುಳುನಾಡದ ಕುಲಪತಿ ಅಂಕಲ್ನ ರಡ್ಡು ಜನಲ ಯಾನ ಅಕಲ್ಡ ಭಿನ್ನಪ್ಪ ಮಲ್ಪು ನೀತೆ ದಾದಂದ ಕೇಂದ್ರ ಒಂಜಿ ಸಂಗತಿ ಉಂಡು ನಮ್ಮ ತುಳು MA ಮಂಗಳೂರು ಯೂನಿವರ್ಸಿಟಿ ಮಾತ್ರ ಆತನ ಮಾತ ಯೂನಿವರ್ಸಿಟಿಗೆ ನಮ್ಮ ವಿಸಿನ ಮುಖೇನ ಓಲೆ ಬರುತ್ತೆ ಅಂಡ ದಾಲ ಪ್ರಯೋಜನ ಆತಿಸಿ ಒಂದು ಭಾರಿ ಬೇಜಾರು ಮಾತ ಯೂನಿವರ್ಸಿಟಿ ಅಂಡ ಒಂಜಿ ಶಿಕ್ಷಕರಿಗೆ ಒಂಜಿ ಪಂಡ ಒಂಜಿ ಲೆಕ್ಚರರ್ ಒಂಜಿ ಅವಕಾಶ ತಿಕ್ಕೊಂಡು ಐಕೊಂಜಿ ಅರೆಗೆ ಒಂಜಿ ಉದ್ಯೋಗ ಅವಕಾಶ ತಿಕ್ಕೊಂಡು ದಯಮಲ್ತದ ನಮ್ಮ ಒಂಜಾತ ಪೊರಂಬಾಟೋಡು ಮಲ್ಪೊಡು ಕುಡೊಂಜಿಯನ್ನ ಯೋಚನೆದಾದ ಕೆಂಡ ನಮಕ್ 15 ತಾಲೂಕುಂಡು ತುಳುನಾಡು ಎನ್ನ ಅವಧಿ ಮೇರೆ ಕರಿಯೊಂದು ಬೋಂಡತ್ತೆ ಅನ್ನ ಸುರು ಪೊಡ್ಚಿ ಅನ್ನ ಆಪಿನೆಚ್ಚಿ ಅಧ್ಯಕ್ಷೆ ಪನೊಂದು ತಿತ್ತೆ ಹಾಕೊಂಡು ಅವಧಿ ಕರಿಯದು ಬೋಂದುಂಡತ್ತ ಅಂತ ಎನ್ನ ಮನಸ್ಸಿಗೆ ಆವೊಂದುಂಡು ಎಂಕ್ 15 ತಾಲೂಕುಡು 15 ಕಡೆ ಆ ತುಳು ಅಕಾಡೆಮಿದ
ಒಂಜಿ ವಿಸ್ತಾರದ ಕೂಟೋಲ ಆವಡು ಆಮುಕೆ ನಂಚಿರು ಕೆಲಸ ಆವಡು ಪನ್ಪನಂಚಿತ್ತನ ಯೋಚನೆ ಅವಿನ ಒಂಜಿ ಎಂಕಲ ಪಂಚಾಂಗ ಪಾಡೊಂದುಳ್ಳ ಅಂಚಾದ್ ದಯಮಂತದ ಯಾನ ಪಣಪನೆ ಏರೇ ಬರಡು ನಮ್ಮ ಮಾತಿರ್ಲ ತುಳು ಮಾತ ಉಳುತ ಬಗೆಟ್ ನೆನಪನ ಮಾತ ಒಟ್ಟಾಕ ಪಂಡೊಂದು ಎಂಗ ಅವಕಾಶ ಕೊಡ್ಲಿಕ್ಕೆ ಗುರುಕಾರ ಪಾತ್ರದ ಬೊಕ್ಕ ಅಲ್ಲ ಎಂಗ ಅವಕಾಶ ಸಂದಾಯಿತ ನಡುತು ತಾಂತ್ರಿಕ ಅಡಚಣೆ ನಡೆದಾತ್ರೆ ಮಂಜಿ ಅವು ಬಂದಾಂಡ್ ಈಗ ಕ್ಷಮೆ ಪಡೆದು ಪಂಡದ್ದು ಈ ಕಾರ್ಯಕ್ರಮಕ್ಕೂ ಎಡ್ಡೆಪ್ಪನ ಬೈಕ್ರೆ ನಲ್ಲ ತಿಂಚಿನ ಕೆಲಸ ಮಾಡಿ ಕಂಚಿನ ಸೊರಟು ಮಿಂಚುನ ಪತ್ತೆ ಪಾತೆರ ಪಡೊಂದು ನನ ತುಳುತ ಬುಲಿಚಿಲಿಗು ದಾದ ಮಾತ ಬೇಲೆ ಆವಡು ಪನ್ಪಿನೇನು ಪೊರ್ಲ ಪಾತ್ರೆಡು ಪಟ್ಟೊಂದು ತುಳು ಲಿಪಿಗಾದು ಬಾರಿ ಪೊರ್ಮಾಟ ಮಲ್ತೊಂದು ಪುನಾರು ದಯಾನಂದ ಕತ್ತಲ್ ಸರ್ ಆರೆನ ಒಲ್ಪಲ ಭಾಷಣ ಮಿನಿ ಯಾನು ಕೇಂದ್ರಂದಾಂಡ ಅಲ್ಪ ತುಳು ಪಾತೆರ್ಲೆ ತುಳುನು ಪಟ್ಟೊನ್ಲೆ ತುಳುಟೇ ಪಾತೆರ್ಲೆ ಅಂಚಿನ ತುಳು ಕಲ್ಪುಲೆ ಅಂಚಿನ ತುಳುತ ಒಂಜಿ ಜನಗಣತಿ ಆಪಿನ ಪೊರ್ತುಡು ನಿಕುಲು ತುಳು ಅಪ್ಪೆ ಭಾಷೆ ಪಂದು ಅಲ್ಪ ನಮೂದಿಸಾಲೆ ಪನ್ಪಿನೇನು ಒಂಜಿ ಲೆಪ್ಪು ಏಪಲ ಕೊರ್ಪಿನಿ ಅನ್ಕೇನೊನ್ವೆ ಇರ್ ನಂಚಿನ ಒಂಜಿ ಅಕಾಡೆಮಿದ ಅಧ್ಯಕ್ಷ ಇರುತ್ತಂಡ ಖಂಡಿತ ತುಳು ಅಪ್ಪೆನ ಜೋಕ್ಲೆಗ್ ಬೆರಿಬಲ ಬತ್ತಿಲೆಕ್ಕ ಅಂಚೆನೆ ಸೇರ್ದಿನ ಮಾತ ಪ್ರಾಜ್ಞೆರಡ ಮಾತ ಮಮಲ್ಲ ಉಡಲ್ದ ವಿದ್ವಾಂಸೆರಡ ಇರ್ನ ಆಸೆಲೆ ನೀರು ಮುಲ್ಪ ಪಣ್ಣೊಂಡರು ಪೊರ್ತು ಕಡೆಸದು ಬತ್ತು ನಾಂಡಲ ಬಾರಿ ಪೊರ್ಲುದ ಪಾತಿರನ್ನು ಎಂಕಲೊಟ್ಟುಗಿನಿ ಪತ್ತೊಂದು ನೂದನೆ ಈ ಸರಣಿ ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರಿಯಾರು ದಯಾನಂದ ಸರ್ ಇರ್ನ ಪಾತಿರಗು ತರತಗ್ಗ ಒಂದು ಲೇಸದ ಆ ಕೇರಿಗ್ ಎಂಕಲು ಸೊಲ್ಮೆ ಸಂದೇತದಂಚಿ ಬರೊಂದುಲ್ಲ ಈ ಲೇಸ್ ಈತ್ ಪೊರ್ಲುಡು ನಡ್ತೊಂದು ಬರ್ರೆ ಎಂಕ್ಲೆಗ್ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇರ್ನ ಬೆರಿಬಲ ಮಾಮಲ್ಲ ಆಯ್ನವು ಆರು ಈ ಪೊರ್ತುಡು ನಮ್ಮೊಟ್ಟು ಗುಲ್ಲೇರು ಆರು ಬತ್ತಿನ ಮಾತ ಬಿನ್ನೆರೆನ ಪಾತಿರೋಗು ಸೊಲ್ಮೆ ಸಂದಾವಡು ಪಂದು ಕೇಳೊಂದುಲ್ಲ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಬಯ್ಯದ ಕಾಲೇಜು ಈ ಸಂಸ್ಥೆಲಿನ ಸೇರಿಗೆಡು ತುಳುತ ಇನಿತ ಗೇನತ ಗೆಜ್ಜೆ ನೂದನೆ ಪಜ್ಜೆ ತುಳುತ ಪಸರ್ಮೆ ಲೋಕ ದೊರ್ಮೆ ಈ ಸೇರಿಗೆಡು ಪರಮ ಪೂಜ್ಯ ರಾಜರ್ಷಿ ಪದ್ಮವಿಭೂಷಣ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ ಧರ್ಮಾಧಿಕಾರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮೇರ್ ಬತ್ತದ ಆಶೀರ್ವಚನ ಕೊರಿಯರು ಗುರ್ಕಾರ್ಮೇರಾದ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿರಾಯಿನ ಶ್ರೀ ಪಿ ಸುಬ್ರಹ್ಮಣ್ಯ ಎಡಪಡಿತಾಯರ್ ಬತ್ತದ ಗುರ್ಕಾರ್ಮೆದ ಮಂಚಡ್ ಬಾರಿ ನಂಗೆ ಪ್ರೇರಣೆ ಕೊರಿಯರು ವಿಶೇಷ ಉಪನ್ಯಾಸ ಕೊರೊಂದು ಡಾಕ್ಟರ್ ವಿವೇಕ ರೈ ಆರ್ ತುಳು ಕನ್ನಡ ವಿದ್ವಾಂಸರು ಬೊಕ್ಕ ವಿಶ್ರಾಂತಿ ಕುಲಪತಿಲು ಆರು ಬತ್ತಿದೇರು ಮಲ್ಲ ಬಿನ್ನೆರಾದ ದಯಾನಂದ ಜಿ ಕತ್ತಲ್ ಸಾರ್ ಬತ್ತಿದೇರು ಗೌರವ ಉಪಸ್ಥಿತಿ ಕಿಶೋರ್ ಕುಮಾರ್ ಬತ್ತೇರು ಪಾತೆರ್ನಾಗ ವೀರೇಂದ್ರ ಹೆಗ್ಡೆ ಪಂಡೇರು ಒಂಜಿ ನಮ್ಮ ಮಾತ ಒಂಜಿ ಅಪ್ಪೆನ ಜೋಕ್ಲಾದ ಪುಟ್ಟುದ ಸತ್ಯ ದೇವತೆದ ಜೋಕ್ಲು ಸತ್ಯಡ ನಡಪುಗ ಧರ್ಮಡ ನಡಪುಗ ತುಳು ವೈದ್ಯಕೀಯ ತುಳು ಕೃಷಿ ತುಳು ಗ್ರಂಥಲು ಇಂಚ ಪಾತೆರೊಂದು ಬತ್ತೇರು ವಿವೇಕ ರೈಕಲು ಪಾತೆರ್ನಾಗ ಆರೆನ ಪಾತೆರ ಕೇನ್ನಾಗ ಒಂಜಿ ತುಳು ಜ್ಞಾನ ತುಳು ಅಧ್ಯಯನ ತುಳು ಅರ್ಥಕೋಶ ತುಳು ಶಬ್ದಕೋಶ ಒಂಜಿ ತುಳು ಎನ್ಸೈಕ್ಲೋಪೀಡಿಯಾ ಲೆಕ್ಕ ಅಂತಾರಾಷ್ಟ್ರೀಯ ಅಧ್ಯಯನದ ಬಗೆಗಳ ಬಾರಿ ಆಲ ಬಾರಿ ಗುಂಡಿಗೆ ಜತ್ತದೆ ಬಾರಿ ಒಂಜಿ ಅಲ್ದ ಗುಂಡಿದ ತೀರ್ಥ ದೇತದ ನಮಕ್ ಕೊಡ್ತೇರು ಒಂದು ಗೇನದ ಗೆಜ್ಜೆ ಪಜ್ಜೆ ಒಂಜಿ ನರಮಾನಿಗೆ ಸಮೇತ ಷೋಡಶ ಸಂಸ್ಕಾರ ಅಂದುಂಡುಗೆ 14 ಸಂಸ್ಕಾರ 50ನೇ ಪಜ್ಜೆ ಬಂಗಾರದ ಕುರಮತ್ತ ಅವು ನಮ್ಮ ಬಾಲೆಗ್ ನಾಮಕರಣ ಮತ್ತಿ ಲೆಕ್ಕ ಅಮೃತ ಐಸರಿ ಬಂದಾಗ ನಮ್ಮ ಬರ್ತ್ಡೇ ಮಲ್ತನೆ ಲೆಕ್ಕ ಬಾರಿ ಸಂಭ್ರಮ ಪಟ್ಟಿಯ ಇನ್ನಿಕ್ಕಲ ನೆನಪಾಕೊಂಡು ನಮ್ಮ ಮಾತ ಸೇರ್ನ ಇನ್ನು 100ನೇ ಪಜ್ಜೆಗ್ ನಮ್ಮ ಬಾಲೆಗ್ ಒಂಜಿ ಉಪನಯನ ಮಲ್ತೊಂದುಲ್ಲ ಅಂದ್ ಎಂಕ ಅಂಚ ತೋಜುಂಡು ಇನ್ನಿತ್ತ ದಿನಕ್ ಈ ಉಪನಯನ ಮಲ್ತಿ ಬುಕ್ಕ ಜವಾಬ್ದಾರಿ ಜಾಸ್ತಿ ಹಾಕೊಂಡಿಗೆ ಇನ್ನಿತ್ತ ದಿನಟ್ಟು ಎಂಚ ಪಂಡ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನೀಕುತ ಗೆಜ್ಜೆಯ ಕಾಲ್ಗಳ ದನಿಯನು ಮಾಡುತ್ತ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಪನ್ಪೇರ್ ನಮ್ಮನ ಪಜ್ಜೆಗ್ ಎಂಚ ಪಂಡ ನಡತಂಡ ನಮ್ಮನ ಪಜ್ಜೆಟ ಅವು ಸೌಂಡ್ ಮಲ್ಪೇರೆ ಬಲ್ಲಿಗೆ ಐಕೋಸ್ಕರ ಈಗ ಗೆಜ್ಜೆ ಪಾಡುವರಿಗೆ ಮಾತ್ರ ಒಂಜೇ ಕಾರ್ಯಕ್ರಮ ಮಲ್ತನಾಂಡ ಆ ನಮನೆ 4 ಜನ ಸೇರಂಡ ಅವು ಒಂಜಿ ಮೋಜುದ ಮೇಜು ಮಾತ್ರ ಹಾಕೊಂಡಿಗೆ ಅಂಚ ಮಲ್ಪೆರೆ ಬಲ್ಲಿ ಅಂಚಾದ್ ಇನಿತ್ತ ನಮ್ಮ ಗೇನಡ್ ಸಜ್ಜನ ಸಾಧು ಮಾತ ಸೇರದೇರು ಅಗಲ್ನ ನಡತನ ಚರ್ಚೆಡ್ ಮಜ್ಜಿಗೆಯೊಳಗಿನ ಬೆಣ್ಣೆ ಲೆಕ್ಕ ತಿರುಳು ಪಿದೆಯಿ ಬತ್ತದುಂಡು ಅಂಚನೆ ಇನಿತ್ತ ಗೇನೋಡು ಈ ಕಾವಂದೆರ್ನ ಒಂಜಿ ತಾತ್ವಿಕ ದರ್ಶನ ವಿವೇಕ ರೈಕುಲ್ನ
ತುಳುತ ಏನಿತ್ತ ಒಂಜಿ ಪರಂಪರೆದ ವಿಶೇಷಣ, ಕುಲಪತಿಲ್ನ ಮಾರ್ಗದರ್ಶನ ಪ್ರೇರಣೆದ ಪಾತೆರ, ಕುಲ ಸಚಿವರ್ನ ಶುಭ ಆಶೀರ್ವಾದ ಈ ಕೊರ್ನ ಬೆಣ್ಣೆನ ನನ ಪಟ್ಟುನ ಕೆಲಸ ಆವಡು ನಮಕ್. ಕಾರ್ಯಕ್ರಮ ಒಂದೇ ಉಂತೆರೆ ಬಲ್ಲಿ ಐಕೋಸ್ಕರನೆ ಬುಕ್ಕ ಬಕ್ಕ ಪನ್ಪೆರು. ಅತ್ತಿತ್ತಗಲದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ, ಸತ್ಯಕ್ಕೆ ತೋರುವ ಸಾಧು ಸಜ್ಜನರಿಗೆ ಚಿತ್ತದೆ ಹೊಳೆಯುವ ಪುತ್ತಳಿ ಗೊಂಬೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ನಮ್ಮ ಈ ಕಾರ್ಯಕ್ರಮ ನಿತ್ಯ ಮಹೋತ್ಸವ ಆವಡು ದಯಾನಂದ ಕತ್ತಲ್ ಸಾರ್ ಪನ್ನಗ ಪಂಡೇರ್ ನನ್ನಲ ಪ್ರಿಂಟ್ ಆವಡು, ನನ್ನಲ ಸಂಶೋಧನೆ ಆವಡು, ನನ್ನಲ ಫೆಲೋಶಿಪ್ ಬರೋಡು. ನಮ್ಮ ಲೆಕ್ಕ ಏರು ಮಾತ ಸಮಾನ ಮನಸ್ಕರು ಉಳ್ಳೇರು, ಆ ಸಮಾನ ಶೀಲೆರು ಮಾತ ಅದಲ ಮಾತ ಸೇರಿಸಿಡು ಸಜ್ಜನರ ಮನಸ್ಸಿಗ ಚಿತ್ತಗ ತೋಜನ ಪುತ್ತಳಿ ಗೊಂಬೆ ಲೆಕ್ಕ ನಮ್ಮನ ಜ್ಞಾನ ನನ್ನಲ ಪಜ್ಜೆಗಳ ದುಂಬುಲ ನಡಪಡು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ. ಇನಿತ್ತ ಮಾತ ಹಿರಿಯರ್ನ ಜ್ಞಾನ ಹಿತವಚನ ಆಶೀರ್ವಚನ ಅಕ್ಕರೆ ಪ್ರೀತಿ ಒಂದು ಮಾತ ಒಂದು ಇನಿ ಬತ್ತನ ಮಾತೆಗಲ ಉಡಲ ದಿಂಗಿ ಪ್ರೀತಿಡ್ ಗೌರವ ಪೂರ್ವಕಾತ ಸೊಲ್ಮೆ ಸಂದಾವೆ. ಅಪ್ಪೆ ಸಿರಿ ಲಕ್ಷ್ಮಿ ದೇವಿನು ಪಾತೆರಡು ಲೆತ್ತೊಂದು ಇಂಗಲ ತುಳು ಬೀಟಗು ನನಾತ್ ಲಕ್ಷ್ಮಿ ಬರೋಡು ಪನ್ಪಿನ ಒಂಜಿ ಅಂಗಲಪ್ಪದ ಪಾತೆರ ದೊಟ್ಟಗು ಬಾರಿ ಪೊರ್ಲುಡು ಬತ್ತಿ ಬಿನ್ನೆರೇನು ಇತ್ತಿ ಇಷ್ಟೆರೇನು ತನ್ನ ಪಾತೆರಡು ಸೊಲ್ಮೆ ಸಂದಾಯ್ತ ಮಲ್ತೊಂಡೇರು ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇಡಂ, ಪ್ರಾಂಶುಪಾಲರು, ಬಯ್ಯದ ಕಾಲೇಜು, ಮಂಗಳೂರು ವಿಶ್ವವಿದ್ಯಾನಿಲಯ. ಇರೆಗ್ಲ ಈ ಪೊರ್ತುಡು ಎಂಕುಲು ಈ ಒಂಜಿ ವೆಬಿನಾರ್ ಈತ್ ಪೊರ್ರುಡು ನೂದನೆ ಪಜ್ಜೆಗು ಬರೋಡಾಂಡ ಈರ್ನ ಬೆರಿಸಾಯ ಖಂಡಿತ ಇತ್ತುಂಡು ಐಕ್ ಎಂಕುಲು ನೆನೆವರಿಕೆ ಮಲ್ತೊಂದು ಇರೆಗ್ ಈ ಪೊರ್ತುಡು ಸೊಲ್ಮೆ ಸಂದ ಒಂದುಲ್ಲ. ಅಂಚೆನೆ ಈ ಪೊರ್ತು ಕೆಲವೇರೆ ಎಂಕುಲು ಮುಲ್ಪ ನೆನಪು ಮಲ್ಪೊಡಾಪು ಇನಿ ನೂದನೆ ಪಜ್ಜೆ ಈತ್ ಪೊರ್ಲು ರೂಪಡು ಮುಗಿತಲ ಆವಡು ನಾಂಡ ನೆಕ್ ಪಿರಾವುಡು ಬೆಂದಿನಾರು ನಿಚ್ಚ ಪ್ರತಿ ವಾರ ಇನಿ ಏರು ಬಿನ್ನೇರು ಇನಿ ಏರ್ನ ಪಾತೆರ್ಪಾವನು ಇನಿ ಏರ್ನ ಗೇನೋನು ಪಟ್ಟೊನ್ನು ಪನ್ಪಿನ ಯೋಚನೆ ಮಲ್ತೊಂದು ರಾತ್ರಿ ಪಗೆಲು ನೆತ್ತ ಪಿರಾವುಡು ಪೊನೆಯೊಂದಿತ್ತಿನಾರು ಡಾಕ್ಟರ್ ಮಾಧವ ಎಂಕೆ, ಸಂಯೋಜಕರು, ತುಳು ಸ್ನಾತಕೋತ್ತರ ವಿಭಾಗ. ಪ್ರತಿ ವಾರ ಏರು ಬಿನ್ನೇರುಲ್ಲೇರು ತುಳುನಾಡದ ಪೊಲಬುನು ಕೊರ್ಪಿನ ಏರು ಮಾನಾದಿಗೆದ ಜನಕೊಲ್ಲುಲ್ಲೇರು ಉನೇನು ಪ್ರತಿ ಸಲ ಅರೆ ಬಿನ್ನೇರು ನಾಡುಲನೆ ಬೇಲೆ ಇತ್ತಂಡು ಅವೇನು ಪೊರ್ಲುಡು ನೂದು ಅದೇ ಮುಟ್ಟ ಕಲ್ತದು ಇನ್ನು ಪೊರ್ಲುಡು ಅವೇನು ಒಂದು ಸಮಾಪ್ತಿ ಮಲ್ತು ಕೊರಿಯರು. ಮಾಧವ ಸರ್ ಮೇರೇನು ಎಂಕುಲು ಕುಡೋರ ಮುಲ್ಪ ಈ ಪೊರ್ತು ನೆನೆ ತಂದು ಮೇರೆಗಲ ಸೊಲ್ಮೆ ಸಂದ ಒಂದುಲ್ಲ. ಅಂಚೆನೆ ಇನಿತ ವೆಬಿನಾರ್ದ ಸಂಯೋಜಕರಾದ ಪುನಕುಲು ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ ಗೀತಾ ಜೈನ್ ಮೊಕುಲು ಈ ನೂದುನೆ ಒಂಜಿ ಪಜ್ಜೆ ಪೊರ್ಲು ಪೊಲಿಕೆಡು ಜನಕ್ಲೆಗ್ ಮುಟ್ಟೋಡು ಜನಕ್ಲೆನ ಉಡಲು ತಟ್ಟೋಡು ಪನ್ಪಿನ ಪೊರುಂಬಾಟೋಡು ನೆತ್ತ ಪಿರಾವುಡು ಒಂಜಾತು ಬೇಲೆ ಮಲ್ತೊಂದಿತ್ತೆನಕಲು ಅಕಲೆಲ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದ ಒಂದು ನೆನವರಿಕೆ ಮಲ್ತೊಂದುಲ್ಲ. ಅಂಚನೆ ನೆರ್ದುಂಬು ಒಂಜೆರ್ದು ನೂದು ಮುಟ್ಟ ವೆಬಿನಾರನು ಸಂಯೋಜನೆ ಮಲ್ದಿನಕಲು ಶ್ರುತಿ ಅಮೀನ್, ಕೀರ್ತನ, ಶ್ಯಾಮ್ ಪ್ರಸಾದ್ ಸರ್, ಪ್ರಶಾಂತಿ ಇರುವೈಲ್, ಡಾಕ್ಟರ್ ವಿನೋದ ಮೊಕ್ಲೆನ ಆ ಪೊರ್ತುದ ಒಂಜಿ ಬೇಲೆನ್ಲ ಎಂಕುಲು ಈ ಪೊರ್ತುಡು ನೆನೆತೊಂದು ಅಕ್ಲೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ. ಅಂಚೆನೆ ತಾಂತ್ರಿಕ ಸಹಾಯ ಕೊರೊಂದು ಬೈದಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ತಾಂತ್ರಿಕ ವಿಭಾಗ. ಅಂಚೆನೆ ಹರೀಶ್, ಶ್ರೀ ರಾಘವೇಂದ್ರ, ಅಂಚೆನೆ ಸಾತ್ವಿಕ್ ಜೈನ್ ಮೊಕಲೆನ ಈ ಪಿರಾವುಡು ಮಲ್ಪುನ ಈ ಒಂಜಿ ತಾಂತ್ರಿಕ ಬೇಲೆನು ಖಂಡಿತ ಎಂಕುಲು ಈ ಪೊರ್ತುಡು ನೆನೆಪೊಡಾಪುಡು ಅಕ್ಲಿಗ್ಲ ಎಂಕುಲು ಈ ಪೊರ್ತುಡು ಸೊಲ್ಮೆ ಸಂದ ಒಂದುಲ್ಲ. ಅಂಚೆನೆ ಪೊರ್ಲ ಕಂಟದ ಪ್ರತಿ ವಾರ ಲೆಪ್ಪೋಲೆನು ಪೊರ್ಲ ಕಂಟಡು ಅವೇನು ಐತ ಮಲ್ತು ಕೊರ್ದು ಜನಕ್ಲೆಗ್ ಲೆಪ್ಪು ಕೊರ್ರೆ ಹನು ಮಲ್ತು ಕೊರ್ನ್ಯಾರು ನಮಿತಾ ಶ್ಯಾಮ್. ಅಂಚೆನೆ ನಿರ್ದುಂಬು ಶ್ರುತಿ ಮೇಡಂ ಬಕ ನಮಿತಾ ಶ್ಯಾಮ್ ನಕಲು ತಯಾರು ಮಲ್ತಿನ ಆ ಪೊರ್ಲು ಲೆಪ್ಪೋಲೆದ ಒಂಜಿ ಪೊರ್ಲುಗು ಎಂಕುಲು ಇನಿ ಅಕ್ಲೇನು ಮುಲ್ಪ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ಪಿರ ಮಗ್ಗಿಲ್ಡ್ ಬೆಂಕಿ ನಕಲು ಚಂದ್ರಾಸ ಕಣಂತೂರು ಮೇರು ಒಂಜಿ ಅತಿಥಿಲೇನು ಈ ಒಂಜಿ ನೆಟ್ ಲೇಸುಡು ಪಾಲ ಪಡೆಪಿಲೆಕ ಮಲ್ಪರೆ ಒಂಜಾತು ಪುನೆ ಒಂದು ಬೈದಿನಾರು. ಅಂಚೆನೆ ಈ ಒಂಜಿ ಲೇಸಿಲೇನು ಸಾಮಾಜಿಕ ಜಾಲತಾಣದ ಮುಖೇನ ಅತುಂಡ ಬೇತೆ ಬೇತೆ ಮಾಧ್ಯಮದ ಮೂಲಕ ಪ್ರಚಾರ ಮಲ್ತೊಂದು ಬತ್ತಿನಾರು. ಪ್ರತಿ ಒಂಜಿ ವಿಚಾರನು ಪ್ರತಿ ಒಂಜಿ ಬರವುಲೇನು ತೂದು ಸರಿ ಮಲ್ತೊಂದು ಈ ಒಂಜಿ ಲೇಸು ಪೊರ್ಲು ಆವಡು ನಾಂಡ ಕಾರಣಕರ್ತರಾದಿತ್ತಿನಾರು ಪಿರವುಡು ಬೆಂತಿನಾರು ಶ್ರೀ ಪ್ರವೀಣ್ ಅಮ್ಮೆಂಬಳ ಮೇರೇನು ಎಂಕುಲು ಮುಲ್ಪ 100 ಸರ್ತಿ ನೆನೆವರಿಕೆ ಮಲ್ತೊಂದು ಈ ಒಂಜು ಲೇಸದ ಪರವಾದು ಅರೆಗು ಪೊರ್ಲುದ ಸೊಲ್ಮೆನು ಸಣ್ಣ ಒಂದುಲ್ಲ ಶ್ರೀ ಪ್ರವೀಣ್ ಅಮ್ಮೆಂಬಳ ಮೇರೆಗು. ಅಂಚನೆ ಈ ಒಂಜಿ ಒಂಜೆರ್ದು ನೂದು ಮುಟ್ಟ ಈ ಲೇಸದ ನಿರೂಪಣೆ ಮಲ್ದಿ ನಕಳು ತುಳು ಸ್ನಾತಕೋತ್ತರ ವಿಭಾಗದ ಕರಿದು ಬೋಯಿನ ಜೋಕುಲು ಇತ್ತಿನ ಜೋಕುಲು ಮಾತ ತುಳು ವಿಭಾಗದ ಜೋಕುಲು
ಅಕಲ್ ಒಂಜಾತು ಪೊರ್ತುಗು ನೆತ್ತ ಪಿರವಡು ತಯಾರಿ ಮಲ್ತದು ಈ ಪೊರ್ಲು ಲೇಸಲು ನಿರೂಪಣೆ ಮಲ್ತು ಕೊಡ್ತೇವೆ. ಅಂಚೆನೆ ಯಾನು ವಿಜಯಲಕ್ಷ್ಮಿ ಕಟೀಲು ಐವನೇ ಲೇಸನ್ಲ ಎಂಕ್ ಸುಧಾರ್ಥ ಕೊರ್ಪಿನ ಭಾಗ್ಯ ಅವಕಾಶ ಮಾಧವ್ ಸರ್ ಮಲ್ತು ಕೊಡ್ತೇವೆ. ಅಂಚೆನೆ ನೂದನೆತ್ತ ನಿರೂಪಣೆ ಮಲ್ಪುನಲ್ಲ ಒಂಜಿ ಪೊರ್ಲು ಸೌಭಾಗ್ಯನು ಎಂಕ್ ತಿಕ್ಕದನು. ಅಂಚೆನೆ ಒಂಜಿ ಆತು ಬೇತೆ ಬೇತೆ ಎಗ್ಗೆಲೇನೆ ಯಾನು ಮುಲ್ಪ ನಿರೂಪಣೆ ಮಲ್ತು ಕೊಡ್ತೆ ಆ ಒಂಜಿ ಭಾಗ್ಯನ್ಲ ಎಂಕ್ ಕೊಡ್ತೇವೆ. ಅಂಚ ಮಾತಿರೆಗಲ ಅಂಚೆನೆ ಪ್ರತಿ ವೆಬಿನಾರ್ ತಪ್ಪಂದೆ ಪೊರ್ತುಗು ಸರಿಯಾದ ಬತ್ತದು ಈ ಲೇಸದ ಪೊರ್ಲುದ ಗೇನದ ಪೊಲಬನು ಕೇಂಜಿನಕಲು ಅವೇತು ಸಾಹಿತ್ಯ ಬಂದುಲು ಅವೇತು ತುಳುನಾಡದ ಮಾನಾದಿಗದ ಜನಕಲು ಅಕ್ಲೆನ್ನು ಮಾತಿರೆನ್ಲ ಈ ಪೊರ್ತು ಎಂಕುಲು ಸೋಲೈತದ ಅಕ್ಲೆಗ್ ಮಾತಿರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲ. ವಿಜಯಲಕ್ಷ್ಮಿ ಕಟೀಲ್ ನಮ್ಮ ಒಂದು ವಿಭಾಗದ ಆಸ್ತಿ ಆರ್ ಕನ್ನಡ ಬೊಕ್ಕ ತುಳು ರಡ್ಡು ಸಾಹಿತ್ಯೋಡ್ಲ ಬಾರಿ ಎಡ್ಡೆ ಒಂಜಿ ಪಾತೆರ್ನ ಜಿತ್ನ ಕಾರ್ಯಕ್ರಮ ನಿರೂಪಕರ್ಲ ಅಂದ್ ಕವಿಲ ಅಂದ್ ಕವಯಿತ್ರಿಲ ಅಂದ್ ಅರೆಗಲ ವಂದನೆ ಸಲ್ಲಿಸ ಒಂದು ಈ ಒಂಜಿ ಕಾರ್ಯಕ್ರಮ ಪ್ರಾರಂಭ ಅವರನ್ನ ಪ್ರಾರಂಭದ ಒಂಜನೇ ಎಗ್ಗೇಡ್ ಪಾತೆರ್ನಾರ್ ಶ್ರೀಯುತ ಎಂ.ಕೆ. ಸೂರತ್ ಕುಮಾರ್ ಆರ್ಲ ಈ ಲೇಸರ್ ಸೇರೊಂದೇರು ಅರೆಗಲ ಸೊಲ್ಮೆ ಸಂದ ಒಂದು ಪ್ರತಿಯೊರಿಯಗಲ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಸಹಕರಿಸಿನ ಪ್ರತಿಯೊರಿಯಗಲ ವಂದನೆ ಮಲ್ತೊಂದು ಈ ಒಂಜಿ ನೂತನೆ ಎಗ್ಗೆ ಗೇನದ ಗೆಜ್ಜೆ ನೂತನೆ ಪಜ್ಜೆ ಉನ್ನೆಕ್ ಎಂಕ್ಲ ಸಮಾಪ್ತಿ ಮಲ್ತೊಂದುಲ್ಲ ಮಾಂತರೆಗಲ ಸೊಲ್ಮೇಲು ನಮಸ್ಕಾರ. ಬಾರಿ ಪೊರ್ಲಾತ ಮಾಧವಣ್ಣ.